ಇತ್ತಿನ ಯುಗ ಪುರುಷೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಆಶೀರ್ವಾದನ ಪದನೊಂದು ಕೆಲವೇ ಕೆಲವು ವರ್ಷದ ದುಂಬು ಉಂಡೈನ ಚಿತ್ತಿನ ಒಂಜಿ ಕೂಟ ಬಿರುಬೇರು ಕುಡ್ಲ ಪುದರ್ ಬಿರುಬೇರು ಕುಡ್ಲ ಎಂದಾಂಡಲ ಮಾತ ಜಾತಿ ಮತ ಧರ್ಮದ ಕರೆಯನ್ನು ಒಟ್ಟು ಸೇರಾದು ಒಂಜಿ ಕುಬಲಾಡಿಟ್ಟು ಒಂಜಪ್ಪ ಜೋಕುಲ್ ಲೆಕ್ಕ ಒಟ್ಟು ಪಾಡೊಂದು ಸಮಾಜದ ಎಡ್ಡೆ ಬೋಡಾದ ಬೋಡ್ತಿನಾತ್ ಕೊನೆಯೊಂದುಪ್ಪುನ ಪೊರ್ಮೊಂದುಪ್ಪುನ ಚಿತ್ತಿನ ಪೊಡೆರೊಂದುಪ್ಪುನ ಚಿತ್ತಿನ ಕೂಟ ಬಿರುವೆರು ಕುಡ್ಲ ಬದಲೆ ಇಂಚಿತಿನ ಬಿರುವೆರು ಕುಡ್ಲ ಇಂಚಪ್ಪ ಕರಿನ ಕೆಲವು ವಾರೊಡ್ದಿಂಚಿ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಒಂದು ವಿಶೇಷವಾದ ಲೇಸಿನ ನಮ್ಮ ಟಿವಿಡ್ ನಿಕಲ ದುಂಬದಿ ಕಡ್ದಿ ಒಂದುಂಡು ಮನದ ಮಾತು ವಿತ್ ಬಿರುವೆರು ಕುಡ್ಲ ಸಂಗತಿ ದಾದ ಬಣ್ಣ ನಮ್ಮ ತುಳುನಾಡ್ದ ಮಲಮಲ್ಲ ಸಾಧಕಿಯರ್ನ ಕಲಿನ ಈ ಒಂದು ವಿಶೇಷವಾಯಿನ ಚಾವಡಿಗೆ ಲೆಪಡಾದು ಅಕಲ್ಲ ಉಡಲ ಗಂತದ ಆ ಧ್ವನಿಪುನು ನಿಕಲೆಗೆ ಕೇನವನ ಚಿತ್ತಿನ ಅಕಲು ಬುಲೆದು ವತ್ತಿನ ನಡತ್ತಿನ ಆ ನಡಕೆದ ಒಂಜಾತ ಸಂಗತಿಯಲ್ಲಿ ನಿಕಲೆಗೆ ಪೊಲಬ್ ಮಲ್ಪನ ಚಿತ್ತಿನ ಒಂಜಿ ಲೇಸೆ ಮನದ ಮಾತು ವಿದ್ ಬಿರುವರು ಕುಡ್ಲ ಬಂದಲೆ ಇನಿತ್ತ ಈ ಲೇಸೆಗ್ಲ ನಿಕಲೆನ ಮಾತಿನೆಲ್ಲ ಮೋಕೆದ ಉಡಲ್ಡ್ ಎದುಕೊನೊಂದುಲೆ ಉದಯ್ ಪೂಜಾರಿ ಬಳ್ಳಾಲ್ ಬಾಗ್ ಮೇರ ಮುತಾಲಿಕದ ಈ ಕೂಟದ ಇನಿತ ಮನದ ಮಾತುದ ಚಾವಡಿಡುಲ್ಲೇರು ಒಂಜಿ ವಿಶೇಷವಾಯಿನ ಸಾಧಕೆ ಆರ್ನ ಬಗೆಟ್ ಪನ್ಪುಣುಂದಾಂಡ ಒಂಜಿ ಪಾತ್ರೆ ಅನ್ನ ಸುರುಟು ಪಂದ ಇದ್ವ ಕಾರಣ ಪೊಲಬ್ ಮಲ್ತನವೆ ಬಂಧುಲೆ ಒಂಜಿ ಪಾತ್ರೆಯನ್ನು ನಮ್ಮ ನಡುಟು ಒರಿ ರಾಜಗ್ ಆಯನ ಅರಸ್ಥಾನದ ಅತ್ತಂದಣ್ಣ ಆಯನ ರಾಜ್ಯೋಡು ಮಾತ್ರ ವಿಶೇಷವಾಯಿನ ಮಾನಾದಿಗೆ ತಿಕ್ಕೊಂಡಿಗೆ ಅಂಡ ಒರಿ ಎಡ್ಡೆ ಪಾಂಡಿತ್ಯ ಇತ್ತಿನಾಗ ಅತ್ತಂದಣ್ಣ ಒರಿ ಎಡ್ಡೆ ಕಲಾವಿದಾಗ ಲೋಕದ ಹೂವೇ ಒಂಜಿ ಕೋಂಟು ಮೂಲೆಗೆ ಪೋಂಡಲ ಅಲ್ಪ ವಿಶೇಷವಾಯಿನ ಮಾನಾದಿಗೆ ತಿಕ್ಕುಣು ಪಂಪಿನವು ತೆರಿದಿನಕುಲು ಪಂತಿನ ಪಾತ್ರ ಈ ಪಾತ್ರ ದಾಯ ಪಂಡೆ ಅಂತ ಪಂಡ ಇನಿ ನಮ್ಮೊಟ್ಟಿಗೂ ಅಂಚಿತನೊಂಜಿ ವಿಶೇಷವಾಯಿನ ಸಾಧಕ ಕಲಾವಿದರು ಆರ್ ಬೇತೆರ್ಲತ್ತು ಎನ್ನ ಕಡೆ ಅರಸುನ ಸುದ್ದಿ ಬಂಡ ಆರ್ನ ಪುದರ್ಲ ಒಂಜಿ ಅರಸು ಪಂಡ ರಾಜನ ಪುದರ್ಲ ಬರ್ಪುಂಡು ಭೋಜರಾಜ ವಾಮಂಜೂರ್ ಭೋಜರಾಜ್ ವಾಮಂಜೂರ್ ಪನ್ನಗ ಕುಡಂಜಿ ಸಂಗತಿ ನೆನ್ಪುಂಡು ಒಂಜಿ ಚರ್ತ ಇನಿಕ್ಲ ಉಂಡು ಪುದರ್ದ ಎದುರುಡು ಊರ್ದ ಪುದರ್ ಪಾಡೋಡ ಅಥವಾ ಸುರುಟು ಊರ್ದ ಪುದರ್ ವಾರ್ದು ಐದು ಪಕ್ಕ ನಮ್ಮ ಪುದರ್ ಪಾಡೋಡ ದಾಪಂಡ ಕೆಲವರನ ವಾದ ಎಂಚಂಡ ಊರುದು ನಂಗೆ ಪುದರ್ ದಿಕ್ಕುಣುಂದು ಅಂಡ ಕೆಲವು ಸಾಧಕಿಯರ್ನ ಬದುಕಡೆ ಎಂಚಂಡು ಪಂಡ ಅಕಲ್ನ ಪುದರ್ ಪನ್ನಾನೆ ಐತ ಒಟ್ಟುಗು ನಮಕ್ ಊರ್ದ ಪುದರ್ಲ ಬರ್ಪಣ ಅತ್ತಂದ ಒಂಜಿ ಊರ್ದ ಪುದರ್ ಪನ್ನಾಗ ಆ ಸಾಧಕಿಯರ್ನ ಪುದರ್ ನಂಚಿನೆಟ್ಟು ಒಂಜಿ ಕಲಾವಿದೆ ಭೋಜರಾಜ್ ವಾಮಂಜೂರು ವಾಮಂಜೂರು ಪನಿಬೆಟ್ಟಿಗೆ ನಂಗೆ ಭೋಜರಾಜರನ್ನ ನೆನಪಾಪಣ ಅತ್ತನ ಭೋಜರಾಜ್ ಪನಿಬೆಟ್ಟಿಗೆ ನಂಗೆ ವಾಮಂಜೂರು ಪಂಪಿನ ಆ ಊರ್ದ ನೆನಪಾಪಣ ಅಂಚಿತನ ಮಲ್ಲ ಸಾಧಕ ನಿಕಲ್ನ ದುಂಬದಿ ಕಡೆ ಪೊಲ ಮಲ್ತಂದ್ರ ಬಂದಲೆ ಇನಿತ್ತ ಈ ಲೇಸಿಗೆ ಬೈದಿನ ಅಂಚಿತನ ಭೋಜರಾಜ್ ವಾಮಂಜೂರು ಅರ್ನ ಒಂಜಾತಿ ಬಿರ್ದಾಲ್ದ ಬಗೆಟ್ ಪನ್ಪುಂಡಾಂಡ ನವರಸ ರಾಜೆ ಹಾಸ್ಯ ಚಕ್ರವರ್ತಿ ಚಾಪರ್ಕದ ಚಾರ್ಲಿ ಚಾಪ್ಲಿನ್ ಕುಡ್ಲದ ಬೆಡಿವೇರು ಈ ಮಾತ ಬಿರ್ದಾಲಿನ ಅಭಿಮಾನಿ ಲಡಿದ ನಿಶ್ಚಿತನ ಭೋಜರಾಜರ ನಿಕಲ ಮಾತಿನ ಪರವಾದ ಮೋಕೆದ ಓಡಾಲ್ಡ್ ಎದುಕೊನೊಂದಲೆ. ನಮಸ್ಕಾರ. ಬಂದಲೆ ಒಂಜಿ ಲೇಸಡ್ ನಿಕುಲ ಪಾಲ್ದೆ ತೊಂಡ್ಲಿ ಈ ಒಂಜಿ ಲೇಸನ್ ಒಂಜಿ ಕಡೆಟ್ ನಮ್ಮ ಟಿವಿ ತೂವರ ಅವಕಾಶ ಮಲ್ತು ಕೊರೊಂದಲ್ಲ ಏಡೆ ಮಲ್ತು ಕೊರೊಂದಲ್ಲ ಅಂಚನೆ ಅಂತರ್ಜಾಲ ಪಂಡ ಫೇಸ್ಬುಕ್ ಯೂಟ್ಯೂಬ್ ಈ ಒಂಜಿ ಕಾರ್ಯಕ್ರಮ ಸೀದ ಪ್ರಸಾರ ಒಂದು ನಡೆದತ್ರ ಲೋಕದ ಉವ್ವೇ ಒಂಜಿ ಮೂಲೆಡು ಕುಲೊಂದಲ ಭೋಜರಾಜರಡ ಪಾತೆರಲ ಅರೆಗೆ ನಿಕಲ್ನ ಸಂಗತಿಲೇನು ತೆರಿಪಾರೆ ಪಂಡ ಸಂದೇಶವನ್ನು ಕಡಪುಡ್ರಲ್ಲ ಅವಕಾಶ ಮಲ್ತು ಕೊರೊಂದಲ್ಲ ನಿಕಲ ಸಂದೇಶಲೇನು ಆ ಲೆಪ್ಪುನು ಕಾತೊಂದು ಈ ಲೇಸನ್ ಶುರು ಮಲ್ತೊಂದಲೆ ಭೋಜರಾಜರನ್ನ ಎಂಕ್ ತೆರಿದಿನ ಮಟ್ಟಿಗೆ ಇರ್ನ ತುಳು ಸಿನಿಮಾ ರಂಗಪ್ಪರೆ ಅತನ ಐದು ದುಂಬು ಇರ್ನ ರಂಗಭೂಮಿ ಐದುಲಾ ದುಂಬು ಅನ್ಪುಣಂದಾಂಡ ಯಕ್ಷಗಾನ ಈ ಬದುಕಿಗೆ 30 ವರ್ಷದಲ್ಲ ಹೆಚ್ಚಾಣಂದು ನನ್ನ ಒಂಜಿ ವಿಚಾರ. ಏತ್ ವರ್ಷ ಬಹುಶಃ ಎಲ್ಲಿರ್ದು ಶುರು ಮಲ್ದಾರ್ ಒಂಜಿ 32 ವರ್ಷ ಮುಟ್ಟಾಂಡ್ ರಂಗಭೂಮಿ ಸುರುತ ಯಕ್ಷಗಾನದ ಮೂಲಕ ರಂಗ ಪ್ರವೇಶ, ಐದು ಬೊಕ್ಕ ನಾಟಕ, ಐದು ಬೊಕ್ಕ ಗಾಯನ, ಐದು ಬೊಕ್ಕ ಚಿತ್ರರಂಗ, ಒಂಜೊಂಜಿ ಕ್ಷೇತ್ರೋಡು ಆಯ್ನಾತ್ ಅಪ್ಪನ ಆಶೀರ್ವಾದ ಉಂಡು. ಮತ್ತೆಂತೆ ಎಂಗ್ಲು ಕೆಲಸ ಮಲ್ತೊಂದಲ್ಲ ಅದನ್ನ ಶಾರದೆನ ಕಲಾವಿದೆಯಾದ ಪುಟ್ಟೋಡು ಪೂರ್ವಜನ್ಮದ ಪುಣ್ಯ ಮೂಡುವ ಅನ್ಪೇರು ಮಾತೆಗಳೇ ಕಲಾವಿದೆಯ ರಾಪುಜಿ ಅಂಚೆ ಐತೊಟ್ಟಿಗೆ ನಂಗೆ ಕಲಾ ಅಪ್ಪೆ ಮಾತೆರೆಲ್ಲ ಮಟ್ಟಿಲ್ಡು ಪಾಡ್ದು ಮಾನವ ಜೇರಿಗೆ ಲೆಪ್ಪೇರು ಪೋಪಿನಕುಲು ಪೋವಲಿ ಐತೊಟ್ಟಿಗೆ ನಂಗೆ ಅಭಿಮಾನ ಪ್ರೀತಿ ಅವಲ ನಮ್ಮ ಮೋಕೆ ಮಲ್ಪನಕಲು ಸರ್ವಧರ್ಮದ ಅಭಿಮಾನಿ ದೇವರನಕಲು ಮಾತೇ ಇರಲ್ಲ ಮೋಕೆ ಮಲ್ಪ ಆ ಪ್ರೀತಿ ತಿಕ್ಕೇರೆ ಪೂರ್ವಜನ್ಮದ ಪುಣ್ಯ ಓಡು ಅಂತೀರಿ ಐತೊಟ್ಟಿಗೆ ಆ ಪ್ರೀತಿ ಮಾತ ಅನುಗ್ರಹ ಪ್ರೀತಿ ದೇವರನ ಆಶೀರ್ವಾದ ಮಾತ ಉಂಡು. ಐತೊಟ್ಟಿಗೆ ಕಲಾ ಸೇವೆ ನಡತೊಂದುಂಡು ಪ್ರೇಕ್ಷಕ ಮಾತ ಅಭಿಮಾನಿ ದೇವರನಕಲ ಪ್ರೀತಿ ಆಶೀರ್ವಾದ. ಇರ್ನ ಊರುಡ್ದೆ ಶುರು ಮಲ್ತಂದಿಲ್ಲ ವಾಮಂಜೂರುಡು ಪುಟ್ಟಿಯರ್ ಹೆಂಗೆ ಗೊತ್ತಿದ್ದಿಲ್ಲ ಕೊಡು ವಾಮಂಜೂರುಡು ಪುಟ್ಟಿನ ಭೋಜರು ಇತ್ತ ಈತ ಮಲ್ಲ ಇಡೀ ಲೋಕಡು ಎರೇಕೆಂಡಲ್ಲ ಭೋಜರಾಜರನ್ನು ಗುರ್ತಂಡು ಒಂಜಿ ಇಡೀ ತುಳು ರಂಗಭೂಮಿನ ತುಳು ಸಿನಿಮಾ ರಂಗದ 4 ದಿನ ಒಂಜಿ ಮಲ್ಲ ರಾಜರ್ನ 4 ರಾಜರ್ನ ಕಲೆಟ್ ಇರ್ಲ ಒಂಜಿಂದ ಪನೊಲಿ ಬಹುಶಃ ತಪ್ಪ ಒಂದು ಜಿನ್ನ ತುಳು ರಂಗಭೂಮಿ ಈತ ಮತ್ ಎತ್ತರಗು ಬುಲೆಪದಿನ ಮಂಟಪದ 4 ಕಮ್ಮಲೊಡಿ ಇರ್ಲ ಒಂಜಿ ಒಂದು ಎಂಚ ಸಾಧ್ಯ ಅಲ್ಲ ಸರಿ ಕಲಾವಿದೆ ಪನ್ನಂಗ ಒಂಜಿ ಏಪಲ ಒಂಜಿ ಕಲಾವಿದೆ ಇಂಕ್ ಎನ್ನ ಎನ್ನ ಗುರುಕುಲು ಎನ್ನ ಅಪ್ಪೆ ಅಮ್ಮೆ ತೆರಿಪಾದಿನ ಪಾತ್ರ ಒಂದು ಹಿರಿಯಾಕುಲು ಹಿಂಗೆ ಪಂತಿನ ಪಾತ್ರ ಕಲಾವಿದಾಗ ಏಪಲ ಕಲ್ತು ದಾಣಂದಿಜ್ಜಿಗೆ ಆ ಏಪಲ ಕಲಾವಿದೆ ವಿದ್ಯಾರ್ಥಿಯಾದೇ ಪೋಡು ಪನ್ನ ಕ್ಷೇತ್ರೋಡು ಮಾತಾ ಕ್ಷೇತ್ರೋಡು ಆ ಕಲ್ತೊಂದೇ ಪೋಡು ಕಲಾರಂಗ ಪನ್ನಗ ಒಂಜಿ ಕಡಲ್ ಇತ್ತಿಲೆಕ ಆ ಕಡಲ್ ನೀಂದು ದಂಚಿ ಪೋಯರೆ ಸಾಧ್ಯನೇ ಇಜ್ಜಿ ಓ ಕಡಲ್ ನೀಂದೊಂದೇ ಪೋಡು ಅಂಚಾದ ಉಪ್ಪುನಗ ಕಲಾವಿದೆ ಏಪಲ ವಿದ್ಯಾರ್ಥಿ ಆದ ಉಪ್ಪೋಡು ಯಾನು ಕಲ್ತದಾಂಡು ಯಾನು ಕಲಾವಿದೆ ಆಯೆ ಪನ್ಪಿನ ಭಾವನೆ ಬರಿಯರ ಬಲ್ಲಿ ಕಲ್ತದಾಣಂದು ಬನ್ನಗ ದೇವಿಯರ್ ನಂಗೆ ಬ್ಲೆಸ್ಸಿಂಗ್ ಮಲ್ಪನ ಉಂತವರಿಗೆ ಎಂಚ ಉಂತವರು ಬನ್ನಗ ಕಲ್ತದಾಣತ್ತ ಮಗ ನೀನು ಮಲ್ಲೆ ನನ್ನ ಯಾವ ಬಂದು ನಮ್ಮ ದೇವಿಯರಡ ನಲ್ಲಾತ ದೇವರೇ ನಲ್ಲ ಕಲ್ದುಜಿ ನಲ್ಲ ಕಲ್ದುಜಿ ನಲ್ಲ ಕಲ್ತೊಂದುಲ್ಲೆ ಯಾನು ವಿದ್ಯಾರ್ಥಿ ಬಂದಿತ್ತಂಡ ದೇವಿಯರ ಪಗ ಬ್ಲೆಸ್ ಬಂದೊಂದು ಖಂಡಿತ ಅವು ಖಂಡಿತ ಯಾನ್ ಎನ್ನ ಪ್ರಶ್ನೆ ಒರಿ ರಂಗಭೂಮಿಗ ಸಿನಿಮಾ ರಂಗೋಗ ಬರುಡುಂದಂಡ ರಡುಮುಜಿ ಕಾರಣ ಒಪ್ಪುಂಡು ಒಂಜಿ ಅವಿನ ವೃತ್ತಿಯಾದದ್ದೇ ತೊನ್ಗ ಬರ್ಕ ಐಟೆದಾದಂಡಲ ಬದುಕನ್ನು ಮೊಡೆಗ ಕೆಲವರಿಗೆ ಆಸೆ ಉಂಡು ಯಾನಂಜಿ ಮಲ್ಲ ಅಭಿನಗಾರೆ ಅವಡು ಆ್ಯಕ್ಟರ್ ಅವಡು ನಾಲ್ ಜನತ ಎದುರುಡು ಯಾನಂಜಿ ತೋಜಿ ಲೆಕ್ಕ ಅವಡು ಈರ್ನ ಬದುಕಿಡು ಈರ ರಂಗಭೂಮಿ ಪಜದಿಯೋಡ ಕಾರಣದ ಯಾನು ಆಕಸ್ಮಿಕ ಆಸೆಟ್ರೆ ಒಂದೊಂಜಿ ಆಕಸ್ಮಿಕ ಅದು ದೇಪನ್ನಾಗ ಯಾನು ನಮ್ಮ ಬುರುಡು ಅಮಂಜೂರುಡು ಅಮೃತೇಶ್ವರ ದೇವರನ ಸಾನ್ನಿಧ್ಯೋಡು ವರ್ಷಗರ ಯಕ್ಷಗಾನ ಬಯಲಾಟ ಆಪುಂಡು ಆ ಯಕ್ಷಗಾನ ಹವ್ಯಾಸಿ ಕಲಾವಿದರು ಮಾತಾಡ್ತೀರಿ ಅಕಲ್ನ ಮುತ್ತಾಳಿಕೆಡೆ ಯಕ್ಷಗಾನ ನಡಪುಂಡು ಮಸ್ತ್ ಜನ ಕಲಾವಿದರು ಮಲಮಲ್ಲ ಕಲಾವಿದರು ಅಪ್ಪಗೆ ಹಿಂಗೆ ಯಕ್ಷಗಾನ ತೂಪಿನಂಚಿನ ಹವ್ಯಾಸ ಇತ್ತು ಈ ಯಕ್ಷ ದಾದನ ಒಂಜಿ ಕಲಾವಿದ ಒಂಜಿ ದಾದನ ಒಂಜಿ ಸೆಳೆತ ಅವಲ ಯಕ್ಷಗಾನ ಬಂದಾಗ ನಮ್ಮ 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 ಕರಾವಳಿದ ಒಂಜಿ ಅವು ಗಂಡು ಕಲೆ ಬಂದ್ಪೇರು ಗಂಡು ಕಲೆ ಹೆಣ್ಣು ಕಲೆ ಎಲ್ಲ ನಮ್ಮನ್ನು ಪೂಜೆ ಮಲ್ಪ ಯಕ್ಷಗಾನನು ಅಂಚಿನ ಯಕ್ಷಗಾನದ ಚೆಂಡದ ಪೆಟ್ಟಿಗೆ ದಾದನ ಮೈ ರಿಮ್ಮನ ಉಂಟು ಯಾನು ಕಲ್ಪನೆ ಪಿರೈತೆ ಅಂಡ ಯಕ್ಷಗಾನದ ಬಗ್ಗೆ ಹಿಂಗೆ ತೆರಿವೊಡೊಂದಂಡ ಐತ ಬಗ್ಗೆ ಆ ಚೆಂಡದ ಪೆಟ್ಟಿಗೆ ಅನ್ನಾಗ ಯಕ್ಷಗಾನ ತೂಪಿನ ಯಕ್ಷಗಾನ ಆಟ ಆಟ ಆಟದ ವೇಷ ಮಲ್ಪುನ ಆ ಕಲಾವಿದರಿನ ತೂಪಿನ ಮಸ್ತ್ ಅಭಿರುಚಿ ಇತ್ತು ಅಂಚೆ ತುಪ್ಪಿನ ಇಂಗ್ಲ ಊರ್ದ ದೇವಸ್ಥಾನದ ಪ್ರಾಕ್ಟೀಸ್ ಅನ್ನಾಗ ಅಡಿ ಪ್ರಾಕ್ಟೀಸ್ ತೀರ ಪೋವಂತೆ ಅಲ್ಪ ಪ್ರಾಕ್ಟೀಸ್ ಇನ್ನು ಅಲ್ಪ ನಾನು ಪ್ರಾಕ್ಟೀಸ್ ತೂವಂತಿಲೆಕ್ಕನೆ ನಾನು ತೂದು ಎಂಕ್ಲ ಜಯರಾಮ ಶೆಟ್ರು ಬೊಕ್ಕ ಸದೋಷ ಶೆಟ್ರು ಬೊಕ್ಕ ಕೃಷ್ಣಮೂರ್ತಿ ರೈ ಅಣ್ಣ ಶ್ರೀಕಾರ್ ಭಟ್ರು ಬಣ್ಣದು ಎನ್ನ ನಾಟ್ಯ ಗುರುಕುಲು ಅಣ್ಣಿ ಮಾಸ್ಟರ್ ಗುರುಪುರ ಅಂಚ ಆರು ಅಲ್ಪರ್ದ ಅಕುಲ್ ಎತ್ತೊಂದು ಬರ್ತದೆ ನಾನು ಯಕ್ಷಗಾನ ಒಂಜಿ ಪಾತ್ರ ಬರೆಯರು ಅವು ಆ ಬೊಡ್ಚಿ ಯಾನು ತೀರ ಬೈದಿನಿ ಬುಡ್ಚಿ ಬುಡ್ಚಿ ಬಂದಾಗಲ್ಲ ನಿಗ್ ಬಲ ಆಪುಂಡು ಆಪುಂಡು ಅದು ನನ್ನ ಯೋಗವು ಅಂಚೆ ಲೆತ್ತೊಂದು ಬೋದು ಯಕ್ಷಗಾನದ ನಾಟ್ಯವನ್ನು ಮಾತ್ರ ಒಂದಂತೆ ಕಲ್ಪಯರು ಮತ್ತೆ ಬಂದ ಯಾನು ಕಲ್ದಿನೇ ಆತೆ ಆರು ಮಲ್ಲ ವಿದ್ವಾನ್ ಆರು ನನ್ನ ಗುರುಕುಲು ಅಂಚೆ ಕಲ್ಪಯರು ಅಂತ ಕಲ್ತೆ ಯಕ್ಷಗಾನ ಪ್ರಾರಂಭ ಆಗುತ್ತೆ ಶ್ವೇತಕುಮಾರ ಚರಿತ್ರ ಪ್ರಸಂಗಡು ರಂಭೆನ ಪಾತ್ರಕ ಮೂಲಕ ಪ್ರಾರಂಭ ಪೊನ್ನೇಶ್ವರ ಇನಿಕ್ಲತೆ ಒಂಜಿ ಪೊಣ್ಣು ವೇಷ ಪಾಡ್ಯರಡ ಭೋಜರಾಜರ ಅಂದ ಹತ್ತಂದು ಮುಜಿ ಮುಸರೆ ತರೆ ತರೆ ಕಿರುಂಬುಡಾಪುಂಡು ಆತು ಶೋಕದಂಜಿ ಪೊಣ್ಣು ವೇಷ ಹಾಸ್ಯದ ಬಗ್ಗೆ ನಾವು ಪನೋಡುಂದೆ ಜಾಂಬಂಡ ತಪ್ಪಾದು ಪೋಯ್ದರು ಅದನ್ನು ಈತ ಐದು ಬೊಕ್ಕ ತಲಕಳ ಮೇಲೆ ಪೋಯಾರು ಬಪನಾಡು ಪೋಯಾರು ಈ ಹಾಸ್ಯ ಅಂದು ಪ್ರಾರಂಭ ಮಲ್ತೀನಿ ನಾನು ತಲಕಳ ಮೇಲೆ ನೋಡು ತಲಕಳ ಕಾಶಿ ದೇಶ್ವನ ಬಜಿಪೆ ಕೊಳಂಬೆ ಅವಲಿಯನ್ನ ಹಾಸ್ಯದ ಒಂದು ಪ್ರಾರಂಭ ಮಾಡಿ ಆತನ ಹಾಸ್ಯ ಮಲ್ತಂತು ಯಾನು ಏನು ಕೆಲವು ಕಿರೀಟ ವೇಷ ಮಲ್ತಂತೆ ಪಕಡಿ ವೇಷ ಮಲ್ತಂತೆ ಸುರಿ ವೇಷ ಮಲ್ತಂತೆ ಅಲ್ಪರ್ದ ಬಕ್ಕ ಎನ್ನ ಹಾಸ್ಯ ಪ್ರಸಂಗ ಹಾಸ್ಯದ ಪಾತ್ರ ಸ್ಟಾರ್ಟ್ ಆಂಡ್ ಅವು ಅವುಲ ಆಕಸ್ಮಿಕವಾದ ತಿಕ್ಕದು ನಿಂಗೆ ಒಂಜಿ ಪ್ರಸಿದ್ಧ ಕಲಾವಿದರು ಬರಂದಿನ ಹಿಡ್ದವರು ಹಾಸ್ಯಕಾರರು ಅವು ಎಂಕ ತಿಕ್ಕಣ ಅವಕಾಶ ಆ ಶೇಕ್ಸ್ಪಿಯರ್ ಒಂಜಿ ಕಡೆ ಬರೆಪೇರು ಅವಕಾಶ ಕೆಲವು ಸಾರಿ ಎನ್ನಂತೆ ತಿಕ್ಕೊಂಡು ಅಪಗ ಬುಡ್ರೆ ಬಲಿಗೆ ರಡ್ಡು ಕೈಟ ಬರಂಬುದು ಅಂಚ ಬರಂಬಿಯಾರ್ ಖಂಡಿತವಾದ್ಲ ಇರ್ನ ಈ ಒಂದು ಕಾರ್ಯಕ್ರಮ ಬಿರುವೇರು ಕುಡ್ಲದ ಈ ಮನದ ಮಾತು ಕಾರ್ಯಕ್ರಮ ಲೋಕಡೊರ್ಬಡಿ ಪಟ್ಟು ಭಾಷೆ ನಡೆದಾತ್ರ ಬೇತೆ ಬೇತೆ ಕಟ್ಟಿರೋ ಜನಕ್ಕೂ ಇರ್ನ ಅಭಿಮಾನಿಗಳು ಒಂಜ ಸಂಗತಿಲಿ ಏನು ಬಂದಿರಿ ಕೆಲವನ್ನು ಹೋದರೆ ಪ್ರಯತ್ನ ಅಲ್ಪ ನಿತೇಶ್ ಪೂಜಾರ್ಲು ಮರೆಡ್ಡಂಜಿ ಕಾರ್ಯಕ್ರಮ ಅಂದಂಜಿ ತಾಟಿದ ಒಟ್ಟುಗಾರ ತೋಜೊಂದುಲ್ಲೇರು ಅನಸೂಯ ಶೆಟ್ಟಿ ಮನ್ಪೇರು ವಾಮಂಜೂರು ಹ್ಯಾಂಡ್ಸಮ್ ಬಾಯಿಗೆ ಬಹುಶಂಜಿರಿಗೆ ಬಿರುದಲ್ಲಿ ಕೊಡೊಂಜಿ ಕೊರಡಾಪಣ ಅಂದು ತುಳು ರಂಗಭೂಮಿದ ದೇವನಂದಂದು ಹ್ಯಾಂಡ್ಸಮ್ ಒಂದು ಆರೆ ಬನ್ನೊಂದಿಲ್ಲ ಇನಿಕ್ಲ ಅಭಿಮಾನ ಖಂಡಿತವಲ್ಲ ಭೋಜರಾಜರಿಗೆ ಪ್ರಯಾಣ ಅಂದು ಎಲ್ಲ ಪಂಡ್ರೆ ಸಾಧ್ಯನೇ ಅಜ್ಜಿ ಆರು 10 ವರ್ಷದ ಎಂಚ 20 ವರ್ಷದ ಎಂಚ ತುಂಬಿತ್ತಾರೆ ಇನಿಕ್ಲ ಅಂಜೆ ಆಯ್ತ ನಡುಟು ಸಂತೋಷ್ ಪೂಜಾರಿ ಪಾಂಗಳ ಅರ್ಲ ಎಡ್ಡಪ್ಪನ ಬೈಕೊಂದಲ್ಲೇರು ಜೈ ಬಿರೋರು ಕುಡ್ಲ ಬಂದು ಸುನಿಲ್ ಕುಮಾರ್ ಬನ್ನೊಂದಲ್ಲೇರು ಅಂಚಿನ ಸಂತೋಷ್ ಕುಮಾರ್ ಪಾಂಗಳ ಪ್ರಮೋದ್ ಕೋಟ್ಯಾನ್ ಜೈ ಬನ್ನೊಂದಲ್ಲೇರು ಜೈ ಬಿರೋರು ಕುಡ್ಲ ಜೈ ಭೋಜಣ್ಣ ಅಂದು ಪ್ರಮೋದ್ ಪೂಜಾರ್ಲು ಬನ್ನೊಂದಲ್ಲೇರು ಜೈ ವಾಮಂಜೂರ್ಗೆ ನೆಕಡ್ಮಂಡೆ ಊರು ಗೊಂಜಿ ಪುದರ್ ಆರು ಸುಕೇಶ್ ಅಮೀನ್ ರಂಚ ಬನ್ನೊಂದಲ್ಲೇರು ಅಜಿತ್ ಕುಮಾರ್ ಪೂಜಾರಿ ಜೈ ಬಿ ಕೆ ಎಂದು ಬನ್ನೊಂದಲ್ಲೇರು ಬೀರೋರು ಕುಡ್ಲ ಅಂಚನೆ ನೀತು ಕೊಂಚಾಡಿ ಅರ್ಲ ಎಡ್ಡಪ್ಪನ ಬೈಕೊಂದಲ್ಲ ಇಂಜಿ ಲೆಪ್ಪು ಕಾತೊಂದು. ಹಲೋ ನಮಸ್ಕಾರ. ಭೋಜರ ಒಲ್ಲೇರು ಪಾತಿರ್ಲ ಏರಮ್ಮ ಅಂದು. ಹಲೋ ನಮಸ್ಕಾರಮ್ಮ ಏರಂದು. ಹಲೋ ಹಲೋ ಕೇಳಮ್ಮ ಕೇನುಂಡು ಏರ್ ಪಾತಿರ್ನ ಪಲ್ಲೆ ಕೇನುನ್ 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 ಅಲ್ಲೇ ಭೋಜರಾಜರ್ಲೇರು ಪಾತಿರ್ಲೆ. ಹಾ but call connect ಆವೊಂದಿಜ್ಜಿ. Connect ಆತಂದೆ ಅಲ್ಲೇ ಕನೆಕ್ಟ್ ಆದೆ. ಪಲ್ಲೆ ನಮಸ್ಕಾರ ಏರ್ ಪಾತಿರ್ನು. ಓಕೆ ಹಲೋ ನಮಸ್ಕಾರ. ಹಾ ನಮಸ್ತೆ ನಮಸ್ತೆ. ಹಲೋ ನಮಸ್ತೆ ಕೇಂಡು ಕೇಂಡು ಪಲ್ಲೆ ಪಲ್ಲೆ ಕೇಂಡು ಕೇಂಡು ಅನುಶ್ರೀ ಶೆಟ್ಟಿ ಬಂದು ಬರ್ತೇನೆ. ನಮಸ್ತೆ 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 ಪಲ್ಲೆ ಎಂಚಲ್ಲಾರು. ಹಲೋ ಸೌಖ್ಯ ಸೌಖ್ಯ ಈರೇನ್ ಚೊಲ್ಲರ್ ಸೌಖ್ಯಮ್ಮ ಸೌಖ್ಯ ಸೌಖ್ಯ ಅರ್ನ ನಾಟಕ ಬಗ ಸಿನಿಮಾ ಏನ್ ತೂತಾರ ಹಾ ಹಾ ತೂಪ ತೂಪ ಅರ್ನ ತೋ ಪೂರಲ ತೂಪ ಯೂಟ್ಯೂಬ್ ತೂಪ ಈ ರೋಲ್ ಉಪ್ಪುನು ಊರುಡೆಪ್ಪನೆ ತಿಪ್ಪಿದೆ ಯಾನ ಲೋನಾವಲ ಉಪ್ಪುನು ಲೋನಾವಾಲ ಸರಿ ಸರಿ ಅಲ್ಪಗುಲೊಂದು ನಾಟಕ ಬರ ತೂಪರ ಅರ್ನ ಹಾ ಪೂರ ತೂಪೆ ಅಂದೆ ಅರ್ನ ಹೂ ಪಾತ್ರ ಖುಷಿ ಅವನಿರಿಗೆ ಅಲ್ಲೇ ಪಾತಿರ್ಲೆ ಎರಡನೇ ಪಾತಿರ್ಲೆ ಹಲೋ ನಮಸ್ತೆ ನಮಸ್ತೆ ಪಲ್ಲೆ ಫಿಲ್ಮ್ ನಮಸ್ಕಾರ ಫಿಲ್ಮ್ ಮಾತ್ರ ತಗೊಂಡಿಲ್ಲ ರತಿ ಎಂಚಾಪುಂಡು ಫಿಲ್ಮ್ ಮಾತ ಇದು ಬಾರಿ ಹ್ಯಾಂಡ್ಸಮ್ ಉಲ್ಲ ನೆತ್ತದಲ್ಲ ರಹಸ್ಯ ಉಂಡೆ thank you thank you thank you thank you thank you ಅಲ್ಲ ರಹಸ್ಯ ರಹಸ್ಯನ್ ಬಂದ್ಪೂಜಾರಿಗೆ ದಾದ ಬಂಡಾರು ದಾದ ಬಂಡಾರು ರಹಸ್ಯ ಉಂಡೆಗೆ ಈತ ಹ್ಯಾಂಡ್ಸಮ್ ಆನ್ ಪನ್ನಿ ಆರ್ ಮಸ್ತ್ ಪನ್ನ ಎವರ್ ಗ್ರೀನ್ ಅತೆ ದಯಾನಂದ್ ಲಕ ದೇವಾನಂದ್ ಲಕ ದೇವಾನಂದ್ ಸಾರಿ ದೇವಾನಂದ್ ಲಕ ಅಂಚೆ ದಾದೆ ಅರ್ನ ಸೀಕ್ರೆಟ್ ದಾದೆ ಸೀಕ್ರೆಟ್ ದಾಲಾಜಿ ನಿಕಲ ಬ್ಲೆಸ್ಸಿಂಗ್ ನಿಕಲ ಪ್ರೀತಿ ಆಶೀರ್ವಾದ ಆತಿ okay okay thank you so much sir thank you ಒಂದಿಲ್ಲ ಈ ಕಾರ್ಯಕ್ರಮ ಮುಗಿನಿರ್ದು ಬೊಕ್ಕಂಡಲ್ಲ ಸೊಲ್ಮೆಲಮ್ಮ ಲೆಪ್ಪುಕೊರ ನೆಕ್ಸ್ಟ್ ಒಂದಲು ಬಂದ ಲೆಪ್ಪುಕೊರಲ್ಲಿ 4 1 1 1 7 2 7 ಅಚ್ಚನೆ ಪ್ರಮೋದ್ ಕೋಟ್ಯಾನ್ ಗೌತಮ್ ರಾಜ್ ಕರ್ಕೇರ ಮುಕುಲ್ಪುರ ಜೈ ಬಿರೂರು ಕೊಡ್ಲಾ ಪನ್ಪಿನಂಜಿ ವಿಚಾರ ಬಂದೊಂದಿಲ್ಲ ಜೈ ಭೋಜಣ್ಣ ಪ್ರಶಾಂತ್ ಕುಮಾರ್ ಅಂಚನೆ ಸತೀಶ್ ಪೂಜಾರಿ ಆರ್ಲಾ ಜೈ ಬಿರೂರು ಕೊಡ್ಲಾ ಪನೊಂದಿಲ್ಲ ಕೂಡ ಸಂಗತಿ ಮಾತೆಲ್ಲ ಹೋದರೆ ಒಂದು ಗಂಟೆ ಬೋಡ ಮಾತಿರಲ್ಲ ಪ್ರೀತಿ ಅಭಿಮಾನಕ್ಕೂ ಸೊಲ್ಮೇಲು ಅಂಚೆ ಇರು ಯಕ್ಷಗಾನವ್ರದ್ದು ರಂಗಭೂಮಿಗೆ ಬತ್ತಿನ ಆ ನಡಿಕೇನು ಆಯ್ತು ನೋಡಿ ಲೆಪ್ಪು. ಹಲೋ ನಮಸ್ಕಾರ. ನಮಸ್ಕಾರ. ಏನಣ್ಣಂದು ಸಂಪತ್? ಯಾನು ಸಂಪತ್ ಶೆಟ್ಟಿ ದುಬೈರ್ದು. ದುಬೈರ್ದು ಸಂಪತ್ ಶೆಟ್ಟಿ ಪಾತಿರ್ಲಣ್ಣ ನಮಸ್ತೆ. ಎಂಕೊಂಜಿ ಮಲ್ಲ ಖುಷಿತ ವಿಷಯ ದಯಪಂಡ ಎನ್ನ ಒಂಜಿ ರಡ್ಡು ಗುರುಕುಲು ಒಂಜೇ ವೇದಿಕೆಡು ಉಲ್ಲೇರು. ಸೊಲ್ಮೇಲಣ್ಣ ಸೊಲ್ಮೇಲೆ ಪಲ್ಲೆ. ಒಂಜಿ ಎನ್ನ ಒಂದು ಎಂ ಸಿ ಮಲ್ಪುನೆತ ಗುರುಕುಲು ನವೀನ್ ಶೆಟ್ಟಿ ಅಂಚನೆ ನಾಟಕದ ಗುರು ಎಂದು ಎನ್ನುನಾರು ಭೋಜನ್ನೆ. ನಮಸ್ತೆ ಪಲ್ಲೆ. ನಾಟಕದ ಗುರುಕುಲ್ಡ ಪಾತಿರ್ಲಣ್ಣ ನಮಸ್ತೆ ಪಲ್ಲೆ. ನಾಟಕದ ಗುರುಕುಲ ಆನಿಲ್ಲವರ ಪಾತಿರ್ದೆ ಎಂಕ್ ಪಂಡ ನಿಕ್ಕಲ್ಲ ಇರುವೆರ್ನೇ ಬಗ್ಗೆ ಒಂಜಿ ಮಲ್ಲ ವಿಶೇಷ ಪಂಡ ಇರುವೆರ್ಲ ಉಂಡತೆ ಒಂಜಿ ನಾಣ್ಯದ ರಡ್ಡು ಒಂದು ಮೋನದ ದಯ ಪಂಪೆ ಪಂಡ ಇನಿ ದಿನೊಟ್ಟು ಒರಿ ಮಲ್ಲ ಸ್ಟಾರ್ ಆಯಿನ ಪೆಟ್ಟಿಗೆ ಅಗಲ ಅಗಲ ರೀತಿ ನೀತಿ ಪೂರ್ವ ರೀತಿ ಇಲ್ಲ ಬದಲಾವಣೆ ಆಪುಂಡು. ಆಂಡ ನಿಕ್ಕುಲು ಇರುವೆರು ಮಾತೆರೆಗ್ಲ ಒಂಜಿ ಮಾದರಿ ಪಂಡ್ರೆ ಮಸ್ತ್ ಖುಷಿ ಆಪುಂಡು. ದಯ ಪಂಡ ಉಂದು ಯಾನು ಬೇತೆಗಳಿಗೆಲ್ಲ ಪಂಪೆ ಏಪಲ್ಲ ದಯ ಪಂಡ ನಮ್ಮ ಏತೆ ಮಲ್ಲ ಜನ ಅಂಡಲ್ಲ ನಮ್ಮ ಅಗಲ ನೀರುವೆ ತೂದು ಕಲ್ಪೋಡು. ದಯಪಂಡ ಯಾಕಡೆ ಭೋಜರಾಜರ ಪಾತೆರ ಬಂಡೇರು ಕಲ್ತದ ಮುಗಿಯರ ನಮ್ಮ ಪ್ರತಿದಿನಲ ವಿದ್ಯಾರ್ಥಿ ಕಲ್ಪರನೇ ಉಪ್ಪುನು ಹೊಸ ಹೊಸ ಸಂಗತಿ ಲಂಚಾತ್ರ ಕಲ್ತದ ಆತ ನಂದಲ್ಲ ಜಂಚತ್ರ ಮಲ್ಲ ಜನ ಜೊತೆ ದಾದಾನ್ ಪರಿ ಪಾತ್ರ ಸಂಪತಣ್ಣ ಮಸ್ತ್ ಖುಷಿ ಆಣೀರ್ ಫೋನ್ ಮಲ್ತಿನ ನಿಕಲ ಮಾತ ಆ ಬ್ಲೆಸ್ಸಿಂಗ್ ನಿಕಲ ಪಾತೆರ ಕೇನ್ನಗನೆ ಮಸ್ತ್ ಖುಷಿ ಆಪುಂಡು. ನಿಕಲ ಪ್ರೀತಿ ಆಶೀರ್ವಾದ ಏಪಲೊಪ್ಪಾಡು ಇರ್ನ ಲೈಫೆಲ್ಲ ಮಸ್ತ್ ಎಡ್ಡೆ ಆವಡು ಇರ್ನ ರಂಗಭೂಮಿಡ್ಲ ಇರೆಗ್ಲ ಮಸ್ತ್ ದೇವರಿ ಎಡ್ಡೆ ಮಲ್ಪಾಡು. ಆಲ್ the best ನಿಕಲ್ ದೀತಿನ ಪ್ರೀತಿಗೆ ಏಪರ್ಲ ಇಂಗ್ಲ ಋಣಿ ಆದುಲ್ಲ. Thank you thank you. ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಸತ್ಯ. ಯಾನು ಇತ್ತ ತೂಯಿನಿ ತೂದು ಯಾನು ಟ್ರೈ ಮಲ್ತೊಂದೇ ಇಲ್ಲ ನಿಕಲ್ ಇರುವೆರ್ ಒಂಜೇ ಒಂದೆಟ್ಟು ತೂನಕ ಮಸ್ತ್ ಖುಷಿ. ದಯಪಂಡ ಎನ್ನ ರಡ್ಡು ಜಂತಲ ಗುರು ಅತೆ ನಿಕಲ್ ಇರುವೆರ್ಲ ಅಂಚದಪ್ಪನಕ ಅವ ಇತ್ತ ಒಂಜಿ ವರ್ಣನೆ ಮಲ್ಪರೆ ಸಾಧ್ಯ ಜಾತ್ ಖುಷಿ ಆವೊಂದುಂಡು. ಸೊಲ್ಮೇಲಣ್ಣ ಓಕೆ ಅಂಚನೆ ಪಡಿ ಸೊಲ್ಮೇಲೆ ಬಂದ್ರೆ ನಿಕುಲ ಲೆಪ್ಪಕೊರಲ್ಲಿ 4 1 1 1 7 2 7 ಅಂಚನೆ ಒಂಜಿ ವಿಚಾರ ಕಡಪುಡ್ದೇರು ವಿಘ್ನೇಶ್ ಆರ್ ಬೀರು ಈರು ಒಂಜಿ ಯಕ್ಷಗಾನದ ಪದ್ಯ ಪನ್ಲೆ ಭೋಜಣ್ಣ ಅಂತ ಬಂದ್ರೆ ಯಕ್ಷಗಾನದ ಮಲ್ಲ ಅಭಿಮಾನಿ ಮಲ್ಲ ಸಂಖ್ಯೆಡುಲ್ಲೇರು. ಸರಿ ಯಕ್ಷಗಾನದ ಪದ ನೆಕ್ಸ್ಟ್ ಪನ್ಕ ನೆಕ್ಸ್ಟ್ ಒನ್ ಸರಿ ಸರಿ ಈ ರೀತಿ ನೆಕಡೆ ಬಂದು ಯಕ್ಷಗಾನದ್ದು ತುಳು ರಂಗಭೂಮಿ ಬರ್ಪಿನೇಡು ದುಂಬು ಭೋಜರಾಜರ್ನಂಚಿತ್ತಿನ ಒಂಜಿ ಮಲ್ಲ ಪ್ರತಿಭೆನ್ ಕೊರ್ನೆಂಚಿತ್ತಿನ ಇರ್ನ ಅಪ್ಪೆ ಮನಪುದರ್ ಮಲ್ಲ ಸಲಾಮ್ ದಯನ್ ಪನ್ನಗ ಎನ್ನ ಈ ಬೆಳವಣಿಗೆಗೆ ಕಾರಣ ಎನ್ನ ಪಪ್ಪಲ ಅಮ್ಮಲ. ಎನ್ನ ಅಮ್ಮ ಮಸ್ತ್ ಕಷ್ಟ ತಿನ್ನಲ್ಲ ದೇವ್ರ ದೇಟು ಇಂಕ್ ಮಸ್ತ್ ಇಂಕ್ ಸಪೋರ್ಟ್ ಮಲ್ತೊಂತೀರು. ದಯ ಪನ್ನಗ ಏನು ಕಲ್ಪನೆಟ್ಟು ಸತ್ಯ ಪನ್ಪೆ ಸಿಟ್ರೆ ಬಾರಿ ಫಿರತ್ತೇನು ಅವಾಗ ಹೆಚ್ಚಿನ ಇಂಟರ್ವ್ಯೂ ಪನ್ಪೇನು ಕಲ್ಪಂದೆ ಪುಂಡ ಏತು ಬಂಗಾಪುಂಡ ಇತ್ತೆ ಗೊತ್ತಾವನು ನಿಂಗೆ ಕಲ್ಪಂದೆ ಕೊಳ್ಳುಂದಂಡ ಒಂದು ವ್ಯಕ್ತಿ ಏತು ಬಂಗಂಡು ಮನುಷ್ಯಗೆ ಶಾಶ್ವತವಾದ ಉರಿವುನಂಚಿನ ಆಸ್ತಿ ಬನ್ನಗ ಅವು ಕಲ್ತಿನಂಚಿನ ವಿದ್ಯೆ ಅವು ಏಪಲ ಅಂಚದು ಪನ್ನ ಕಲ್ಪಂದೆ ಏತು ಬಂಗಂಡು ಒಂದು ತೆರಿಯುಂಡು ಅಂಡ್ ಐತ ಒಟ್ಟಿಗೆ ಎಂಕ್ ಎಂಕ್ ಕೆಲವು ಸರಿ ನೀರು ಕಲ್ತದೊರಡ ಒಂಜಿ ಮಲ್ಲ ಡಾಕ್ಟರ್ ಇಂಜಿನಿಯರ್ ಕುಡೊಂಜಿ ಇಂಜಿನಿಯರ್ ಆತವರ ರಂಗಭೂಮಿ ಬೈದ ಸಿನಿಮಾಗೆ ತಿಗದಾರ ದಾದನ ಅಂಚೆ ಪಂಡದು ಎಂಕ್ ಯಾನ್ ಕಲ್ಪಂದೆ ಇತ್ತಿಂಡಲ ಎನ್ನ ಅಮ್ಮ ಎಂಕ್ ದೇವಡ ದೇವಟು ಯಾನ್ ಯಾ ಬನ್ನಗ ಕೆಲವು ಪನ್ಪೆರ್ದು ಕೆಲವು ನಮ್ಮ ಪೊಯ್ನಂಚಿ ಪನ್ಪೆರ್ದು ಏರು ಪೊಯ್ನಂಚಿ ದೇರ್ನಂಜಿ ಪೋಯಿಗಿಂದ ಪೋಯಿನಂಜಿ ದೇರು ಅಂಚ ಎನ್ನ ಅಮ್ಮ ಎನ್ನ ಕಲಾವಿದನೋಡು ಎಂಕ್ ಅಭಿರುಚಿ ಇತ್ತಿನದವರ ಎಂಕ್ ಐಕ್ ಸಪೋರ್ಟ್ ಮಲ್ತೀರು. ನಾನು ಪ್ರಾಕ್ಟೀಸ್ ಆದು ರಾತ್ರಿ ಬನ್ನೆಟ್ಟೆಲ್ಲ ಮುಟ್ಟುಡುಕುಲು ಒಂದು ಕಾತುಕುಲು ಅಂತೀರು ಎಂಕ್ ಮಸ್ತ್ ವಿಷಯ ಸಪೋರ್ಟ್ ಮಲ್ತೀರು. ಎನ್ನ ಪದ್ಯ ಬನ್ನಗಲ್ಲ ಮಾತೇಕಲ ಎನ್ನ ಐತೊಟ್ಟಿಗೆ ಎನ್ನ ಫ್ಯಾಮಿಲಿ ಎನ್ನ ಮೇನ ಮೆಗ್ದಿ ಅವಡು ಎನ್ನ ಬಾವಜಿ ಅವಡು ಎನ್ನ ಮಿಸ್ಸಸ್ ಅವಡು ಎನ್ನ ಜೋಕುಲು ಅವಡು ಇತ್ತೆ ಮಸ್ತ್ ಎನ್ನ ಇಡೀ ಊರ್ದಕುಲು ಅವಡು ಎನ್ನ ಸರ್ವಧರ್ಮದ ಅಭಿಮಾನಿ ದೇವರನಕುಲು ನಿಕುಲು ಮಾತೇನಲ್ಲ ಸಪೋರ್ಟ್ ಎನ್ನ ಗುರುಕುಲ್ ನಕಲ ಖಂಡಿತ ಕುಡುಂಜಲ್ಪ ಎರಡ ಪಾತ್ರ ಕಾತಂದುಲ್ಲೇರು. ಹಲೋ, ನಮಸ್ತೆ. ನಮಸ್ಕಾರ ಅಣ್ಣ, ಏರುಂದು? ಸಂತೋಷ್ ಶಕ್ತಿನಗರ. ಸಂತೋಷ್ ಶಕ್ತಿನಗರ ಪಾತಿರ್ಲಣ್ಣ ಭೋಜನ ಪಾತಿರ. ನಮಸ್ತೆ ನಮಸ್ತೆ ಸಂತೋಷ್ ಅಣ್ಣ ಪಲ್ಲೆ ನಮಸ್ತೆ. ತುಳುನಾಡದ ರಡ್ಡು ಬೊಳ್ಳಿಯುಲ್ಲಾರು ಬಾರಿ ಖುಷಿ ಅಂడి. ಸಂತೋಷ ಖುಷಿ ಅಣ್ಣ. ಭೋಜನ ನಮ್ಮ ನಾಟಕದಲ್ಲ ಮಲ್ಪನ ಉಂಡ ನನ ದುಂಬು ಪಂಡ ಇತ್ತ ಕೊರೋನಾದ ಟೈಮ್ ಇತ್ತವಲ್ಲ ನಾಟಕ ಮಲ್ಪರ ಆ ಒಂದು ಜೊತೆ ಇತ್ತ ಆಯ್ನ ತನ ಒಂಜಿ ಒಂಜಿ ರಡ್ಡು ಮೂಜಿ ತಿಂಗಳು ಬುಡ್ನ ಬಕ್ಕ ದೇವ್ರದಟ್ಟು ಸ್ಟಾರ್ಟ್ ಆವು ಅಂದೆ ಅಂದ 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 ಬಾರಿ ಮಲ್ಲ ಅಭಿಮಾನಿ ಓಲ್ ತಿಕ್ಕನಲ್ಲ ಎಂಕ್ಲ ಅಭಿಮಾನಿ ಬಾರಿ ಮೋಕೆಡ್ ದೋಪಾರು. Thank you ಮಸ್ತ್ ಖುಷಿ ಆಪ್ನಿ ಮಾತಾಡ್ರಿ. Thank you. ಕಲಾವಿದರಿಗೆ ಪ್ರತ್ಯಕ್ಷ ಕಣ್ಣು ತೋಜಿನಂಚಿನ ದೇವಿಯರ್ ಪನ್ನಕ ಸರ್ವಧರ್ಮದ ಅಭಿಮಾನಿ ದೇವಿಯರ್ ನಕಲು ನಿಕ್ಲಿನ ಎಂಕ್ಲು ಪ್ರೀತಿ ಮಲ್ಪಡದೆ ನಿಕ್ಲು ನಿಕ್ಲು ಈತ ಮೋಕೆ ಮಲ್ಪೋರು ಆ ತೋರ್ತ ನಿಕ್ಲಿನ ಎಂಕ್ಲು ಪ್ರೀತಿ ಮಲ್ಪೋಡು ಅವು ಎಂಕ್ಲ ಧರ್ಮ ಕರ್ತವ್ಯ ಅದೇ ಅಂದ್ ಸ್ವಲ್ಪ ನನಾತ್ ದಿನಡು ಎಡ್ಡೆ ಅಚೀವ್ಮೆಂಟ್ ಮನ್ಪ್ಲೆ ಒಂದ್ ಎಂಕ್ಲ ಹಾರೈಸು. Thank you ಅಣ್ಣ, thank you thank you. ಬಂದ ನಿಕ್ಲ ಲೆಪ್ಪು ಕೊರಲಿ ಅತ್ತಂದಂಡ ಯೂಟ್ಯೂಬ್ ಫೇಸ್ಬುಕ್ ಒಂಜಿ ಕಾರ್ಯಕ್ರಮ ಬರೋದುಂಡು ಅಲ್ಪಲ ನಿಕಲ್ನ ವಿಚಾರ ಪಂಡ ಸಂದೇಶಲೇನು ಮೆಸೇಜ್ ಕೊರ ಅವಕಾಶ ಮಲ್ತು ಕೊರೊಂದಲ್ಲ ಸಾಧ್ಯ ಆಯ್ನಾತು ಓದುವ ಆಯ್ತಾ. ನಡುಟು ಲಕ್ಷ್ಮೀಶ್ ಸುವರ್ಣರ್, ವಸಂತ್ ಪೂಜಾರಿ, ಅಂಚನೆ ಚರಣ್ ಕುಮಾರ್ ಅಮೀನ್, ಶ್ರೀಧರ್ ಕೋಟ್ಯಾನ್, ಹುಗೋ ಲೀವಿ, ಅಂಚನೆ ವಿಘ್ನೇಶ್ ಬಂಗೇರ, ದೀಕ್ಷಿತ್ ಸುವರ್ಣ, ಮಧು ಪೂಜಾರಿ ನಾಡೆಲ್, ಉಮಾನಾಥ್ ಮೂಲ್ಯ, ಅಂಚನೆ ಸುಮಾರು ಜನ ಎಡ್ಡೆಪ್ಪನ ಬೇಕು ಜಗದೀಶ್ ಅಮೀನ್, ಸುಕೇಶ್ ಅಮೀನ್, ಚಿರಾಗ್ ಪೂಜಾರಿ, ಅಂಚನೆ ಬೆಳುವಾಯಿ ಪ್ರಭಾಕರ್, ಜೈ ಉದಯಣ್ಣ, ಜೈ ಬಿರುವೇರು ಕುಟ್ಲ ಅಂದ ವಿಚಾರಂಡು, ಯೋಗೀಶ್ ಪೂಜಾರಿ, ವಾಮಂಜೂರ್ ಸರ್ ಬಾರಿ ಪುರ್ಲು ಒಂದು ಬೆಳುವಾಯಿ ಪ್ರಭಾಕರ್ ಒಂದು ಸರಿ ಬರ್ತೇನೆ ಯಾಕಡೆ ಅನಸೂಯ ಬಂದ ಆರು ಕಡೆ ಬಿಡಿರು ಬಾರಿ ಹ್ಯಾಂಡ್ಸಮ್ ಖಂಡಿತ ಇರ್ನ ಪೊರ್ಲವು ಮಸ್ಕು ನೋವತ್ತು ಅವು ನನ್ನಲಾತ್ ಏಪಲ ಅಂಚನೆ ಉಪ್ಪು ನಾವು ಇರ ಕಡೆ ಬಂಡರು ರಂಗಭೂಮಿಗೆ ಇಂಚ ಯಕ್ಷಗಾನ ಸುರುತ್ತ ಇರೋ ನಾಟಕವು ನಾಟಕ ಗಾಳಿಗೆ ತೆಕ್ಕಿನ ತೋಡಾರು ಗಾಳಿಗೆ ತೆಕ್ಕಿನ ತೋಡಾರು ಐಟ್ಲಿ ಏನೊಂಜಿ next next step ಏನ ನಾಟಕ ಐಟ್ ಏನೊಂಜಿ comedy character comedy ಪೊಣ್ಣು ಕಾಮಿಡಿ ಮತ್ತು ಈ ಸೈಕಲ್ ಒಂದು ಸ್ಟೇಜ್ ವರೆಗಿನ ಕಾಮಿಡಿ ಇದೆ ಅಂಚ ಅಂಚ ಅವು ಕಾಮಿಡಿ ಅಲ್ಪರ್ದು ಸ್ಟಾರ್ಟ್ ಆಂಡ್ ಪೊಣ್ಣನ ಪಾತ್ರ ಅಲ್ಪರ್ದು ಬೊಕ್ಕ ವೆರಿ ನೆಕ್ಸ್ಟ್ಗೆ ಐದು ಬೊಕ್ಕ ಅಲ್ತ ಬೊಕ್ಕ ನಾಟಕ ರಂಗ ಸ್ಟಾರ್ಟ್ ಆಂಡ್. ಸರ್ವಧರ್ಮದ ಅಭಿಮಾನಿಲೊಂದು ಕೊಡೊಂಜಿ ಒಂಜಿ ನಮ್ಮನೆ ಬೇತೆ ಧರ್ಮ ಪಂಡ್ರೆ ಹೋಗಿ ತುಳ್ತಾರೆ. ರೆಹಮಾನ್ ಖಾನ್ ಕುಂಜತ್ಬೇಲ್ ಸೂಪರ್ ಕುಡ್ಲದ ಕುಸಲ್ದ Manikya Bhojanna. Thank you thank you. Hello thank you. Hello ನಮಸ್ಕಾರ. ನಮಸ್ತೆ ಸರ್. ಏನಣ್ಣಂದು? ಯಾನು ಧನುಷ್ ಕುಂಜತ್ಬೈಲು. ಪಾತಿರ್ಲಣ್ಣ ಪಾತಿರ್ಲ. ಹಲೋ ಭೋಜನಡ ಪಾತಿರ್ಲೆ. ಹಲೋ ನಮಸ್ಕಾರ ಸರ್. ನಮಸ್ತೆ ಸರ್. ನಮಸ್ತೆ ಪನಸ್ತೆ ಪಲ್ಲೆ ಧನುಷ್ ಅಣ್ಣ ಪಲ್ಲೆ. ಮಲ್ಲ ಅಭಿಮಾನಿ sir. Thank you thank you thank you thank you sir. ಈಡ ರಡ್ಡು ಕ್ವೆಶನ್ ಉಂಡು. ಪಲ್ಲೆ ಪಲ್ಲೆ ಸರ್. ಒಂಜಿ ಏನ ಹೆಲ್ತ್ ಸೀಕ್ರೆಟ್ ಬಗ್ಗೆ ಬ್ಯೂಟಿ ಸೀಕ್ರೆಟ್ ಅದು ಈ ರಂಚನೆ ಅಲ್ಲ ರೀ ನಾನು ಪುಟ್ಟನಾಗ ದಿಂಚಿ ತೋನಿಲ್ಲ ಈ ರಂಚನೆ ಅಲ್ಲ ಇರೆಗೆ ನನ್ನ I watch person ಅಲ್ಲ ರಂಜನೆ ಪೇರು ಪಲ್ಲೆ ನಿಖಲ ಅಂದು ಸರ್ ಕರೆಕ್ಟ್. ಅವು ನಿಖಲ ನಿಖಲ ಪ್ರೀತಿ ಯಾರ ಪಂಡೆ ಐಕ ಕಾರಣ ನಿಖುಲವು ನಿಖುಲು ದಯಪಂದಾಗ ನಿಖಲ ನಿಖಲ ಪ್ರೀತಿ ಉಂಡದು ನಿಖಲ ಮಲ್ಪನ ಮೋಕೆ ಪ್ರೀತಿನಿ ಎಂಗ್ಲೆ ನಿಂಚೇನೆ ಅಂಚೆನೆ ದೀಪುಂಡು ಅಂಚ ನಿಖಲು ತೆರಿಕ್ಲೇನು ತೆಲಿಪ ಒಂದಿಲ್ಲ ತೆಂಕುಲು ನಿಖಲೇನು ತೆಲಿಪ ಒಂದು ತಿನ್ನಡ್ದವರ ಆ ಬ್ಲೆ ನಿಖಲ್ನ ಆ ಬ್ಲೆಸ್ಸಿಂಗ್ ನಿಖುಲ್ ತೇಲ್ತದ್ದು ಖುಷಿ ಪಡೆ ಏನಂಚಿನ ಆ ಬ್ಲೆಸ್ಸಿಂಗ್ ಉಂಡದೆ ಅವು ಇಂಕ್ಲೆಗೆ ಏಪಲ ನಿಖುಲ್ ದೇವರ ಪ್ರೇಯರ್ ಮಲ್ಪೋರು ಅಕುಲು ಎಡ್ಡೆಡು ಪೋಡು ಅಕುಲು ಖುಷಿ ಉಪ್ಪೋಡು ಆ ಪ್ರೇಯರ್ ಎಂಕ್ಲೇನು ಏಪಲ ಪೊರ್ಲುಡು ದೀಪೋಡು ಪೊರ್ಲುಡು ದೇವರು ಎಂಕ್ಲೇನು ಬ್ಲೆಸ್ಸಿಂಗ್ ಉಡುಪೇರು ಅಂಚಾದ ಪುನಗ ನಿಖಲೇರ್ದ ಹತ್ರ ಅಂಚ. Thank you ಅಣ್ಣ. ಒಂಜಿ ನಿಮಿಷ ಬೊಕೊಂಜಿ ಸರ್ ನಾಟಕ ಕಂಟಿನ್ಯೂ ಅನ್ಪ್ಲೆ ಸರ್ ದಯಮಾತ ಉಂಟವರ್ತಿ. ನಾ ಏನು ಪನ್ನಾಗಿತ್ತೆ ಆರ್ ಮಾಸ್ಟರ್ ಒಟ್ಟಿಗೆ ಉಲ್ಲೆ ಕಾಪಿಕೇಟ್ ಸರ್ ನೊಟ್ಟಿಗೆ ಉಲ್ಲೆ ಅನ್ನ ಗುರುಕುಲ್ ನಟ್ಟಿನ ಉಲ್ಲೆ ಅಂತ ಇತ್ತ ಇತ್ತ ಫಿಲ್ಮ್ ಮಾತ ಮಲ್ತೊಂದುಲ್ಲ ಒಟ್ಟಿಗೆ. ನಾಟಕಗಳು ತೂಪೆ ಅನ್ ಟ್ರೈ ಮಲ್ಪೆ ಪ್ರಯತ್ನ ಅವೇ ಟೀಮ್ ಉಲ್ಲೆ ಫಿಲ್ಮ್ ಮಾಡ್ಲ ಮುನ್ಪುಲೆ ಜನಕ್ಲೇನ್ ತೆಲಿಪಾಪುಲೆ ಅಂಡ ಇರೆ ಜನಕ್ಲು ಮಸ್ತ್ ಮೋಕೆ ಮನ್ಪುನು ನಾಟಕದ ಅಂದ್ ನಾಟಕ ಅಂದ್ ನಾಟಕನು ಎಂಕುಲು ಮದಪೆರಜಿ ದಾಯಪನಗ ಕಲಾವಿದರಾದ ಎಂಕಲಿಗೆ ಎಂಕಲ್ನ ಪಾಠಶಾಲೆ ನಾಟಕ ಅನ್ಪನ್ನಗ ಕಲಾವಿದ ಗುಂಜಿ ಪಾಠಶಾಲೆ ಇತ್ತಿಲೆಕ ಅವು ಎಂಕಲ್ನ ಅಪ್ಪೆ ಐನ್ ಏಪಲ್ ಮದಪೆರಜಿ ಎಂಕುಲು ಅವು ಸತ್ಯ ಅಂತೂ ಅಪರೂಪೋಡು ಕೆಲವು ನಾಟಕಗಳು ಮಲ್ತೊಂದುಲ್ಲ ಮಾಸ್ಟ್ನೊಟ್ಟಿಗೆ ಚಾಪರ್ಕ ತಂಡೋಡೆ ಬೊಕ್ಕ ಹೆಚ್ಚಾದ ಫಿಲ್ಮ್ ಇತ್ತಿನಿರ್ದವರ ದೇಡ್ದೇಟು ಅಂಚಂಚೂರು ಅಂಚಂತ ಫಿರೋಲ್ಲ ಆತಿ ತೂಕ ನನ್ನ ನಿಖಲ್ನ ಪ್ರೀತಿ ಆಶೀರ್ವಾದ ಒಪ್ಪಾಡು. ಎಸ್ ಅವಣ್ಣ ಖುಷಿ ಅನ್ಮಸ್ತು. Thank you thank you. ಸರಿ ಅಣ್ಣ ಲೆಪ್ಪಕೊರ್ನೆಕ್ ಸೊನ್ಮೇಲೆ ಬಂದ ನಿಖಲ ಲೆಪ್ಪಕೊರಲ್ಲಿ 4 1 1 1 7 2 7 ಇರು ರಂಗಭೂಮಿ ಪೊಣ್ಣನ ಪಾತ್ರ ಅಲ್ಪ ಮಲ್ಲ ಪುದರ್ ಕೊರ್ನಿ ಚಾಪರ್ಕ ಕೂಟ ಅಸಲು ಅಲ್ಪ ಐದು ಬೊಕ್ಕ ಎಂಗ್ಲ ಕ್ಲಬ್ ನಾಟಕ ಅಂಡ್ ಕ್ಲಬ್ ನಾಟಕ ಇನಿ ಎನ್ನ ಕುಡ್ಲಗ್ ಟೌನ್ ಆಲ್ಡ್ ಒಂಜಿ ಪುರ್ಸೋತುಜ್ಜಿ ಪಂದ ನಾಟಕ ಪುರ್ಸೋತುಜ್ಜಿ ಪುರ್ಸೋತುಜ್ಜಿ ಸುಧೀರ್ ರಾಜ್ ಇವರು ಆರು ನಿರ್ದೇಶನ ಮಲ್ತಿನ ಅಂಚಿನ ನಾಟಕ ಪುರ್ಸೋತುಜ್ಜಿ ಅವಳು ಎನ್ನ ಎನ್ನ ಫ್ರೆಂಡ್ ಅವಳು ಹಳೆ ವಿದ್ಯಾರ್ಥಿ ಸಂಘ ನಾಟಕ ಬಂತು ವಾಮಂಜೂರು ತಿರುವಲ್ಲಿ ಅವಳು ನಾಟಕ ಆಕ್ಟ್ ಮಲ್ತಂತೆ ವರ್ಷ ಸುಮಾರು ಸುಮಾರು ವರ್ಷ ಸರಿ ಅಲ್ಪ ಎನ್ನ ನಿರ್ದೇಶನ ಮಲ್ತೊಂತಿನಾರು ಎಂಕ್ಲ ಮೋಹನ್ ಮೋಹನ್ ಭಟ್ರು ಪಂಡದು ಆರು ಇತ್ತ ಇಜ್ಜೇರಿ ಪರಲೋಕ ಸಂದದೇರಿ ಅಂಚ ಅಲ್ಪರ್ದ ಬೊಕ್ಕ ಏನನ್ನು ಎನ್ನ ಫ್ರೆಂಡ್ ಇತ್ತೀರಿ ಉಮೇಶ್ ಆಚಾರ್ ಪಂಡದು ಆರು ಏನನ್ನು ಇಂಟ್ರೊಡ್ಯೂಸ್ ಮಲ್ತ್ ಕೊರಿಯದು ಒಡೆಗೆ ಟೌನ್ ಹಾಲ್ಗೆ ಸುಧೀರ್ ರಾಜ್ ಇವರು ಆರು ಫಸ್ಟ್ ಹಿಂಗೆ ಡಬಲ್ ರೋಲ್ ಕೊರ್ನಿ ಒಂಜಿ ಮಗೆ ಫಸ್ಟ್ ಅಮ್ಮೆ ಐದು ಬೊಕ್ಕ ಮಗೆ ಡಬಲ್ ರೋಲ್ ಅಂಚ ಅಡೆಗೆ ಎನ್ನ ಗುರುಕುಲ್ ಬತ್ತಿತ್ತೀರಿ ಐದಕ್ಕ ಕಾಪಿಗೇಟ್ ಸರ್ ಶಮ್ಯಾಕ ಬತ್ತಿತ್ತೀರಿ ತೀಯರೆ ಬೊಕ್ಕ ನವೀನ್ ಬತ್ತಿತ್ತೀರಿ ಅಂಚ ಹತ್ತು ಬತ್ತಿನಾರು ನನ್ನ ಮಾಸ್ಟರ್ ತೂದು ಅಲ್ತಿರದ ಬೊಕ್ಕ ಚಾಪರ್ಕ ತಂಡಗು ಲೆತ್ತೇರಿ ಹಿಂಗೆ ಮಸ್ತ್ ಖುಷಿ ಅನಿಸ್ ಭಾರಿ ಸರ್ಪ್ರೈಸ್ ಅಣ್ಣ ಅಲ್ತಿರ್ಬೇಕ ಮಾಮು ನಾಟಕದ ಮೂಲಕ ಪ್ರಾರಂಭ ಇತ್ತೆ ಸಾಧಾರಣ 52 53 ನಾಟಕ ಅಂಡು ಕಂಟಿನ್ಯೂ ಸುಮಾರು ವರ್ಷ ಹೊಡ್ತುಂಚ ಅರ್ನೊಟ್ಟಿಗೆ ಉಲ್ಲೆ ಇತ್ತೆಲ್ಲ ಉಲ್ಲೆ ಸುಮಾರು ಜನ ಅರಡಂಜಿ ಪದ ಪನ್ಪಾಲೆ ಪದ್ಯ ಅನ್ಪಾಲೆ ಪಿಕ್ಚರ್ದ ಪದ ಪದ್ಯಲ ಪೋಷಕ ಒಂದುಲ್ಲೇರು ಸುಮಾರು ಜನ ಇರ್ನ ಪದಕ್ಕಲು ವೈರಲ ಒಂದುಂಡು ಇತ್ತದ ಭಾಷೆ ಹಿಡ್ಕೊಂಡು ಅಂಚತ್ರ ವಾ ಪದ್ಯ ಶುರು ಪನ್ಪರು ನಿಜವಾದಲ ಮ್ಯೂಸಿಕ್ ದೊಟ್ಟಿ ಪದ್ಯ ಬಂದಾಗ ಖುಷಿ ಆಪುಂಡು ಮ್ಯೂಸಿಕ್ ದೊಟ್ಟಿಗೆ ಈ ಒಂಜಿ ಕಾರ್ಯಕ್ರಮ ಕೆಲವು ಒಂಚೂರು ತಾಂತ್ರಿಕವಾದ ಸಮಸ್ಯೆ ಸಮಸ್ಯೆ ಉಂಟು ಅಂಚ ಹತ್ರ ಸಿನಿಮಾದ ಪದವನ್ನು ಇರ್ನ ಟ್ರ್ಯಾಕ್ ಉಪ್ಪಂದೆ ಖಾಲಿ ಪನ್ನಡ ಪರಂದಂಡ. ಆಕಾಶವೇ ಬೀಳಲಿ ಮೇಲೆ ನಾನೆಂದು ನಿನ್ನವನು ಭೂಮಿಯ ಬಾಯಿ ಬಿಡಲಿ ಇಲ್ಲೇ ನಾನಿನ್ನ ಕೈ ಬಿಡೆನು ನೀನಿರುವುದೇ ನನಗಾಗಿ ಈ ಜೀವ ನಿನಗಾಗಿ ಆಕಾಶವೇ ಬೀಳಲಿ ಮೇಲೆ ನಾನೆಂದು ನಿನ್ನವನು ಎದರಿಕೆಯ ನೋಟಬೇಕೆ ಒಡನಾಡಿ ನಾನಿರುವೆ ಹೊಸ ಬಾಳಿನ ಹಾದಿಯಲ್ಲಿ ಜೊತೆ ಕೂಡಿ ನಾ ಬರುವೆ ಕಲ್ಲಿರಲಿ ಮುಳ್ಳೇ ಇರಲಿ ನಾವು ಮೊದಲು ಮುನ್ನಡೆವೆ ನಿನ್ನಡೆಯ ಹಿಡುವೆಡೆಯಲ್ಲಿ ಒಲವಿನ ಹೂವಾಸುವೆ ಈ ಮಾತಿಗೆ ಮನವೇ ಸಾಕ್ಷಿ ಈ ಭಾಷೆಗೆ ದೇವರೇ ಸಾಕ್ಷಿ ಇನ್ನಾದರೂ ನನ್ನ ನಂಬಿ ನಗೆಯ ಚೆಲ್ಲು ಚೆಲುವೆ ಆಕಾಶವೇ ಬೀಳಲಿ ಮೇಲೆ ನಾನೆಂದು ನಿನ್ನವನು ಭೂಮಿಯ ಬಾಯಿ ಬಿಡಲಿ ಇಲ್ಲೇ ನಾನಿನ್ನ ಕೈ ಬಿಡೆನು ಆ ಪಿ ಬಿ ಶ್ರೀನಿವಾಸ್ ಪಂತಿನ ಪದ ನ್ಯಾಯವೇ ದೇವರು ಸಾರಥ ವರ್ಮನತ್ತ 71ನೇ ಇಸ್ವಿಡ್ ಬೈತಿನ ಚಿತ್ರ ಒಂಜಿ ಸಿನಿಮಾದ ಅದ್ಭುತವೈನ ಪದ ಇದನ್ನ ಪದತ ಬಗ್ಗೆ ಬೋಡ್ತಿನಾಥ ಪಾತ್ರೆ ಉಂಡು ಅಂಚನೆ ಕೂಡ ಎಂಕ್ ಭಾರಿ ಇಷ್ಟದ ಒಂಜಿ ನಮ್ಮ ಕನ್ನಡ ಹಾಡುಗಾರೆ ಗಾನ ಗಂಧರ್ವ ನಟ ಸಾರ್ವಭೌಮ ಡಾಕ್ಟರ್ ರಾಜ್ಕುಮಾರ್ ಬಂತಿನ ಒಂಜಿ ಪದ್ಯ ಭಾರಿ ಬಣ್ಣ ಭಾರಿ ಜನ ಖುಷಿ ಆದಿನ ಪದ್ಯ ಐತ ಒಂಜಿ 2 ಸಾಲ ಬಂದು ಬಕ್ಕ ನೆನಪಾತಿರ. ಓಂ ಬ್ರಹ್ಮಾನಂದ ಓಂಕಾರ ಆತ್ಮಾನಂದ ಸಾಕಾರ ಓಂ ವೇದಾಂತವ್ಯ ಚೇಂಕಾರ ಆತ್ಮಾತ್ಮಾವಿ ಅನುಸಾರ ಹೇ ದಿನಕರ ಶುಭಕರ ದರೆಗೆ ಬಾ ಈ ದರಡಿಯ ದೇಗುಲ ಬೆಳಗು ಬಾ ನೇಗಿಸು ಬಾಳಿನ ಹಂ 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 ಮಾನಸ ಮಂದಿರ ತುಂಬು ಓಂಕಾರನಾದವು ಓಂ ಬ್ರಹ್ಮಾನಂದ ಓಂಕಾರ ಆತ್ಮಾನಂದ ಸಾಕಾರ ಓಂ ವೇದಾಂತವ್ಯ ಚೇಂಕಾರ ಆಧ್ಯಾತ್ಮಾಭಿ ಮಧುಸಾರ. ಸಚಿನ್ ಬಿರುವ ಬಂದಾರು ಮೆಸೇಜ್ ಪಾಡ್ದೇರು ಓಂ ಮೂವಿದ ಸಾಂಗ್ ಪಾಡ್ ಪನ್ಲೇನ್ ಇತ್ತೆ ಪಂಡಾರ ಅರೆ ಬಾರಿ ಖುಷಿ ಅವರಿಗೆ ಮಾತಾಡತ್ತು ಸುಮಾರು ಜನ ಬಾರಿ ಖುಷಿ ಅವು. ಸುರೇಶ್ ಪೂಜಾರ್ ಬಂದ್ಬೇರಿ ಕಾಲ್ ಮಲ್ತೊಂದುಲ್ಲೆ ತಾಗೊಂದುಜ್ಜಿ ಖಂಡಿತ ಇರ್ಲಕನೆ ಸಾರ ಗಟ್ಲೆ ಜನ ಒಂಜಿ ಲೇಸಿಡ್ ಪಾರಡ ಪಾತೆರ ಕಾಲ್ ಮಲ್ತೊಂದುಲ್ಲೆರು ಲೆಪ್ಪು ಕೊರೊಂದುಲ್ಲೆ ರಂಚಾತ್ರ ತಿಕ್ಕರೆ ಒಂಚೂರು ಬಂಗಾವಂಡ ಪ್ರಯತ್ನ ಮಲ್ಪಲೆ ಖಂಡಿತವಲ್ಲ ತಿಕ್ಕರೆ ಯಾವು. ಅಂಚನೆ ದೀಕ್ಷಿತ್ ಸುವರ್ಣ, ಸುಧಾಕರ್ ಎಸ್ ಪೂಜಾರಿ, ಸಂತೋಷ್ ಪೂಜಾರಿ ಪಾಂಗಳ, ಸುರೇಶ್ ಪೂಜಾರಿ, ದಿನೇಶ್ ಅಂಚನ್, ಅಂಚನೆ ಲತೀಶ್ ಪೂಜಾರಿ, ವಿನೋದ್ ಪೂಜಾರಿ, ಪ್ರಶಾಂತ್ ಸಾಲಿಯಾನ್, ಅನಿಲ್ ಕುಮಾರ್ ಮಲ್ಪೆ, ನಿತೇಶ್ ಪೂಜಾರಿ ಮಕ್ಕಳು ಮಾತಿರಲ್ಲ ಈ ಒಂಜಿ ಲೇಸಂತು ಒಂದು ಬಿರೋರು ಕುಡ್ಲ ಉಡುಪಿ ಅಲ್ತಿರ್ದ ಒಂಜಿ ಒಂದು ಕೊರೊಂದುಲ್ಲೆರ್. ಅಂಚನೆ ಸುಭಾಷ್ ಕೋಟ್ಯಾನ್, ರಾಜೇಶ್ ಅಮೀನ್, ನಿತೇಶ್, ಪ್ರಶಾಂತ್ ಸಾಲಿಯಾನ್, ವಿಜಯ್ ಶಾನು, ಶ್ರೇಯಸ್ ಪೂಜಾರಿ, ರಾಜೇಶ್ ಅಮೀನ್, ಸತೀಶ್ ಬಿರ್ವಾ, ಪ್ರಶಾಂತ್ ಸಾಲಿಯಾನ್, ಸುಭಾಷ್ ಕೋಟ್ಯಾನ್, ಸೌವ್ಯ ಪೂಜಾರಿ ಪೂಜಾ ಇರ್ಸ್ ಪರಂದುಲ್ಲೆರ್. Thank you. ಅಕಲವರ ಅಕಲ ಎಡ್ಡೆಪ್ಪನ ಬಯಕೊಂದುಲ್ಲೆರ್ ಕುಡಿಂಜಿ ಲೆಪ್ಪುಂಡು. Hello hello hello, ಹಾ ನಮಸ್ಕಾರ, ಯಾನ್ ಸಚಿನ್ ಪೂಜಾರಿ ಬಂದು ಬಾಂಬೆ ಹಿಡ್ದು ಪಾತಿರ್ಲೆ ಸಚಿನ್ ರೇ. ಹಾ, ಯಾನ್ಲ ಒಂಜಿ ಎಲ್ಯ ಮಟ್ಟದ ನಾಟಕ ಯಕ್ಷಗಾನ ಕಲಾವಿದೆ ಬೊಕ್ಕ ಒಂಜಿ ನಿರೂಪಕೆ ಅಂಚ ನೆಕ್ಲೆನ್ ತೂದು ಇವನ್ ಭೋಜರಾಜ್ ಸರ್ ಅವಾರ್ಡ್ ಅಂಚನೆ ನವೀನ್ ಅಣ್ಣ ಅವಾರ್ಡ್ ಇರ್ನ ಪೊರ್ಲು ತಿರ್ಲುದ ತುಳು ಭಾಷೆನ ತೂದ ಅವಾರ್ಡ್ ಅತ್ತಂಡ ಆರ್ನ ಅಭಿನಯ ನಾಟಕೋಡ ಅವಾರ್ಡ್ ಯಕ್ಷಗಾನ ರಂಗೋಡ ಅವಾರ್ಡ್ ಇಂಕುಲು ಉಂದೆನ್ ತೂದು ಕಲ್ತೊಂದುಲ್ಲ. ಬೊಕ್ಕಲೊಂಜಿ ವಿಷಯ ಪಂಡ ನಿಕಲ್ನ ಇರುವೆರ್ನಲ್ಲ ಸರಳ ಸಜ್ಜನತೆ ಜೀವನ ಈತ್ ಎತ್ತರದ ಮಟ್ಟಡ್ ಪುಗರ್ತೆ ಪಡೆದು ಉಲ್ಲರಿಂದಾಂಡಲ ಎಂಚ ಒಂಜಿ ಸರಳ ಸ್ವಭಾವಡ್ ನಿಕುಲು ಉಪ್ಪರ್ ಅವೆನ್ ತೂದು ಎಂಕ್ಲೆಗ್ ಬೊಕ್ಕಲಾತ್ ಕಲ್ಪರೆಂಡು ಅಂಚ ಮಸ್ತ್ ಖುಷಿ ಇಂಚಿನ ಇಂಟರ್ವ್ಯೂಗು ಅಂಡ್ ಬಿಸಿ ಇತ್ತಿನವರೆ ಕನೆಕ್ಟ್ ಆಪು ಜಾಂಡ ಇನಿ ಏತ್ ಕನೆಕ್ಟ್ ಆಯ್ತಿಲ್ಲ ಯಾನು ಟ್ರೈ ಮಲ್ತೊಂದಿತ್ತೆ ಕಂಟಿನ್ಯೂಸ್ಲಿ. ಬೋಜರ್ ಬೋಜರ್ ಉಲ್ಲೇರ್ ನಮ್ಮ ತೆಲಿಕೆದ ಚಕ್ರವರ್ತಿ. ನಮಸ್ತೆ ಸರ್, ಎಂಚೊಲ್ಲಾರು? ನಮಸ್ತೆ, ಸೌಖ್ಯ ಸೌಖ್ಯ, ಇರೆಂಚೊಲ್ಲಾರು? ಹಾ, ಯಾನ್ಲ ಸೌಖ್ಯ ಸರ್, ಸೌಖ್ಯ. ಇರ್ನ ಇರೆಡ್ದು ಮಸ್ತ್ ಕಲ್ಪರೆಂಡು ಅಂಚ ಇರ್ನ ಆಶೀರ್ವಾದ ಎಂಕಲಂಚಿನ ಕಲಾವಿದರ ಮಿತ್ತು ಏಪಲ ಒಪ್ಪಾಡೆಂದು ಯಾನಂಜಿ ಕೇನನ್ವೆ. ನಿಕುಲ್ ದೀತಿನ ಪ್ರೀತಿ ಉಂಡತೆ ಭಕ್ತಿ ಅವು ಮಾತ ನಿಜವಾಗ್ಲ ಹಿರಿಯಕ್ಕಲ ಮಿತ್ತು ದೀತಿನ ಭಕ್ತಿ ಪ್ರೀತಿ ಅವೇ ದೇವರನ ಅವೇ ನಿಕ್ಲೆ ಬ್ಲೆಸ್ಸಿಂಗ್ ಆದ್ ಬರ್ಪುಂಡು. ಆ ಕಲಾವಿದಾಗ ಬೋರ್ತಿನ ಆತೆ ಏಪಲ ನಮ್ಮ ತರೆ ತಗ್ಗಾದು ಬೆರಿ ಬಗ್ಗಾದು ನಮ್ಮ ಇತ್ತಂದಾಂಡ ದೇವರು ನನ್ನಾತ ನಂಗೆ ಬ್ಲೆಸ್ಸಿಂಗ್ ಮಲ್ಪರಿಗೆ ಆಶೀರ್ವಾದ ಮಲ್ಪರಿಗೆ ಐನೀರು ಮಲ್ತೊಂದುಲ್ಲಾರು ದೇವರು ನನ್ನಾತ ಎಡ್ಡೆ ಮಲ್ಪಡಿರ್ಲ. ಕಲಾರಂಗ ಮಸ್ತ್ ಖುಷಿ ಆಗ್ತದೆ, ಕಲಾರಂಗ ಮಸ್ತ್ ಎಡ್ಡೆ ಹೊಡಿರ್ನ. ಸೊಲ್ಮೇಲೆ ಅಣ್ಣ, ಸೊಲ್ಮೇಲೆ ಸೊಲ್ಮೇಲೆ ನಮಸ್ಕಾರ. ಅಂಚನೆ ಶರತ್ ಪೂಜಾರ್ಲ ಪನ್ಪೆರ್ ಯಾನೆ ಕಡೆ ಕೇನೋಡು ಒಂದಿತ್ತೆ ಅತ್ರ ಕೇಂದ್ರ ಉಂಡು ಬಲಿಪ ಶೈಲಿದ ಪದ್ಯ ಪಲ್ನೆ ಶರತ್ ದುಬೈ ಇರ್ದು ಅರ್ಕೇನೊಂದುಲ್ಲೇರು. ಪ್ರಶಾಂತ್ ಸಾಲ್ಯನ್ ಅಂಚನೆ ಸುರೇಶ್ ಪೂಜಾರ್ಲು ಕಾಲ್ ಮಲ್ತೆ ತಾಗುಜಿ ಇಂದ ಅರ್ಪಣೊಂದುಲ್ಲೇರು. ನಮ್ಮ ಪೆರ್ಮೆದ ನವರ ಸರಾಜರು ಅರೆಗೆ ದೇವ ರೆಡ್ಡೆ ಮಲ್ಪಾಡ್ ಬಂದು ರಂಜು ತುಳು ರಂಗಭೂಮಿದ ಅರ್ಪಣೊಂದುಲ್ಲೇರು. ವಿಜಯ್ ಸುವರ್ಣ ನಮಸ್ಕಾರ ಭೋಜಣ್ಣ ಅಂತ ಅಭಿಲಾಷ್ ಅಂಚನೆ ಆಸ್ಟಿನ್ ಸಂತೋಷ್ ಬ್ಯಾರಿನ್ ಇರ್ದು ಆರ್ ಒಂದು ತೂವೊಂದುಲ್ಲೇರು ಎಡ್ಡೆಪ್ಪನ ಬಯಕೊಂದುಲ್ಲೇರು. ಅಂಚನೆ ಅಕ್ಷಯ್ ಕುಮಾರ್ ಭೋಜಣ್ಣ ಬೇಜಾರ್ಡ್ ಇಪ್ಪುನಗ ಈರ್ನ ಕಾಮಿಡಿ ಹೆಲ್ಪ್ ಆಪುಂಡು. ಖಂಡಿತ ಒಂಜಿ ಮಲ್ಲ ಕಲೆ ಅಕಲಿಗೆ ದೇವರು ಕೊಡ್ತೀನ ಬಾಕಿದಕಲ್ನ ಬೇಜಾರ್ನ ಕಲಿಪಿನಂಚಿನ ದೆಪ್ಪುನಂಚಿನ ಅಕಲು ಏತೇ ಬೇಜಾರು ಉಪ್ಪಾಡು ಕೊಡೋರಿಯಾಗ ಬೇಜಾರು ಆ ಒಂಜಿ ಲೆಕ್ಕ ತೂಪಿನ ಅವು ಮಲ್ಲ ಒಂಜಿ ವರದನ್ ದೇವರು ಕೊಡ್ತೀನ ವರವು ಲೆಪ್ಪುಡ್ತು. ಹಲೋ ಹಲೋ ನಮಸ್ಕಾರ ಅಮ್ಮ, ಪಲ್ಲೆ ಏರೊಂದು? ನಮಸ್ತೆ, ಯಾನ್ ಪಡುಬಿದ್ರಿರ್ದು ಹೇಮ ಪಂದು. ಪಾತಿರ್ಲಮ್ಮ ಪಾತಿರ್ಲೆ. ನಮಸ್ತೆ ಭೋಜಣ್ಣ. ನಮಸ್ತೆ ನಮಸ್ತೆ ಹೇಮ ಪಲ್ಲೆ. ಓಕೆ, ಎಂಚ ಸೌಖ್ಯನೇ? ಸೌಖ್ಯ ಸೌಖ್ಯ, ಎಂಚೊಲ್ಲಾರು? ಮಸ್ತ್ ಖುಷಿ ಆವೊಂದುಂಡು ತೂನಗ. Thank you thank you. ಅಂಚನೆ ನವೀನರನ್ನ ಒಂಜಿ ತುಳು ಭಾಷೆ ಒಂಜಿ ಬಾರಿ ಶೋಕುಡು ಎಂಕಲಿಗೆ ಒಂಜಿ ಪರಿಚಯ ಮಲ್ತು ಕೊರೊಂದುಲ್ಲೇರು ನನ್ನದ ಪೀಳಿಗೆಗೆ ಮಸ್ತ್ ಖುಷಿ ಆವೊಂದುಂಡು ನವೀನರ ಎಂಕಲಿಗೆ. ಸೊಲ್ಮೇಲಮ್ಮ. ಬೊಕ್ಕ ನಾಟಕ ನಾನು ಮಸ್ತ್ ತೂತೆ ಸರ್. ಸರಿ, thank you. ಪಡುಬಿದ್ರಿಗ್ಲ ಮಸ್ತ್ ಸರಿ ನಿಕುಲು ವಿಸಿಟ್ ಕೊಡ್ತಾರೆ ನಾಟಕ ಮಂದರ ಪಡುಬಿದ್ರಿ ಎಂಕಲಿಗೆ ತೆಲ್ತು ತೆಲ್ತು ತಿಗಲವೇನೆ ಒಂದಿತ್ತು ಆತು ಖುಷಿ ಆವೊಂದಿತ್ತು. ಇತ್ತೆಲ ಎಂಕುಲು ಇರೆನ್ ತೂನ ಮಸ್ತ್ ಒಂಜಿ ಇರಡ ಎಂಕಲಿಗೆ ಒಂಜಿ ಅಭಿಮಾನ ಅಂಚನೆ ಒಂಜಿ ಆತು ಖುಷಿಟ್ಟೊಂಜಿ ಎಂಕಲ್ ಈರೊಂಜಿ ನಾಟಕನು ಉನ್ಮಲ್ತು ಕೊರ್ಪಾರ್ ಪನ್ನಾಗ ಮಸ್ತ್ ಖುಷಿ ಆಪುಂಡು ಸರ್ ಇರ್ದ. Thank you. ಬೊಕ್ಕ ನನಲ ಈರು ನನಾತ ನಾಟಕಲೇನು ಮಲ್ಪೊಡು ಎಂಕಲೇನು ಖುಷಿ. Thank you thank you. ದೇವರು ಪಂದ್ ಇರಗ ದೇವರು ಇರ್ನ ಫ್ಯಾಮಿಲಿಗ್ಲ ಆರೋಗ್ಯ ಆಯುಷ್ಯ ಕೊರಡು ಪಂದ್ ದೇವರ ನಟೊಂದುಲ್ಲ ಅವತ್ತೆ ನನ್ನ ಜಾತಿದಾರಿ ಇದು ಮಸ್ತ್ ಖುಷಿ ಆವೊಂದುಂಡು ಸರ್ ಇರ್ ಎಂಕೆ ಈನ ಪಾತೆರೊಡುಂದೇ ಗೊತ್ತಾವೊಂದಿಜ್ಜಿ. ಸಂತೋಷ ಸಂತೋಷ, ನಿಕ್ಲ ಪ್ರೀತಿ ಆಶೀರ್ವಾದ ಏಪಲ ಉಪ್ಪಡು. ಮಸ್ತ್ ಖುಷಿ ಆಗುತ್ತೆ. Thank you ಅಮ್ಮ, thank you. ಸೊಲ್ಮೆಲ್ ಅಂಜನೆ Balu Acharya, Avish Suvarna, wish all the best from Birber Kudla ಬ್ಯಾಂಗ್ಳೂರ್ದ ಕಡಪಡಂದಲ್ಲಿ ಸರೋಜಿನಿ ಶೆಟ್ಟಿ, ನಿಕುಲ್ ರಡ್ಜನ್ಲ ಸೂಪರ್ ಅರವಂದಲ್ಲಿ ರಾಕೇಶ್ ಕಟ್ಪಾಡಿ, ಜೈ ಬಿರ್ಬೇರು ಕುಡ್ಲ, ನವರಸ ಪಂಡ, ಭೋಜನೆ ಭೋಜನೆ ಮಲ್ಲ ಸಮುದ್ರಗೆ ಸರಿ ಏನ ಪಾತ್ರ ಅಂದ್ ಎನ್ನುವೇನ್ ಅನುಸೂಯ ಶೆಟ್ಟಿ, ರಡ್ಡು ಜನಲ ಬಾರಿ ಸಿಂಪಲ್ ಉಲ್ಲರ್ ಪ್ರೌಡ್ ಆಪುಂಡು ನಮ್ಮ ಊರು ಡಿಂಚಿನಕುಲು ಉಲ್ಲರ್ ಖಂಡಿತ ಧ್ಯಾನತ್ ಆರು ಮಲ್ಲ ಸಾಧಕೆ ಅಂಡಲ ಬಾರಿ ಸರಳ ವ್ಯಕ್ತಿತ್ವ ಉಂಡು ದೇವಿಪ್ರಸಾದ್ ಆಡು ಅವಿನೇ ಪಾತ್ರೆ ಪಂಡ ಐಕೆ ಒಂಜಿ ಗಂಟೆ ಬೋಡ ಅಪ್ಪನೆ ಯಾವಂದು ಇತ್ತ ಇರು ರಂಗಭೂಮಿದ ಪೇಟ ಪಂಡರ್ ವಿಶೇಷವಾದ ಕಾಪಿ ಕಾಡನ್ನ ಆರ್ನ ಒಂಜಿ ಗರಡಿಗೆ ಬತ್ತಿನಕುಲು ಸಾಧಾರಣ ಬೊಕ್ಕ ಒಂಜಿ ಅದ್ಭುತ ಕಲಾವಿದರ ಆಪಿನಾಗ ದಾಲ ಒಂದು ಸಂಶಯ ಐತ ಬಗ್ಗೆ ಮಾಸ್ಟರ್ ಎಂದು ಬಂದಾಗ ಇತ್ತಲ್ಲ ಇತ್ತ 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 ಬಿಟ್ಟಲ್ಲ 4 ಗಂಟೆ ಬಿಟ್ಟಲ್ಲ ಶೂಟಿಂಗ್ ಇತ್ತು ಒಟ್ಟಿಗೆ ಇತ್ತ ಆರು ಪನ್ನಾಗ ಕಲಾವಿದೆ ಪನ್ನಾಗ ಇಂಚ ಪನ್ನಾಗ ಆರಿಗೆ ಆರು ಪಾ ಮಲ್ಪನ ಪಾತ್ರ ಆರಿಗೆ ಆರು ದೀವನು ಜೇರು ಆರಿಗೆ ಆರ್ನ ಒಟ್ಟಿಗೆ ಒಪ್ಪನ ಕಲಾವಿದರೇರು ಆ ಕಲಾವಿದ ಅಕ್ಲೆಂಬುಳೆಪೋನಾರು ಅಕ್ಲೆಂಬುಳೆಪೋನು ಸ್ಕ್ರಿಪ್ಟ್ ಬರೆಯನಕಲ್ಲ ಅಂಚೇನೆ ಇತ್ತೆ ನವೀನ್ ಗಾವಡು ಎಂಕಾಡು ಅರವಿಂದರ ಗಾವಡು ಅಪ್ಪಗ ಎಂಕ್ಲೇನು ಎಂಕ್ಲ ಕ್ಯಾರೆಕ್ಟರ್ನ ಆರು ಬಿಲ್ಡಪ್ ಬಲ್ತು ಅಂತೇರಿ ಎಂಕ್ಲ ಕ್ಯಾರೆಕ್ಟರ್ ಜಾಸ್ತಿ ಬಲ್ತು ಅಂತೇರಿ ಅಂಚ ಕೆಲವರಿಗೂ ಪುಣ್ಯ ಎನ್ನ ನಾಟಕ ಒರೇ ರೈಸ್ ಬಾಕಿದಕುಲು ಸೈತನಲ್ಲ ಮಲ್ಲಿಜಿ ಅಂಚತ್ ಅರ್ನ ಮನಸ್ಸು ಅಂತೂ ಆರು ಒಂಜಿ ಕಲಾವಿದೆ ಆರು ಆರು ಪನ್ನೆಡ್ದು ಜಾಸ್ತಿ ಲಾಯಕ ಮಲ್ತಂದಂಡ ಅತ್ತ ಎಕ್ಸ್ಟ್ರಾ ಅಲ್ಲ ಪಾಡ್ತೀರಂಡ ಐತಾತ್ ಖುಷಿ ಆರು ಏಪ್ಪಲ ಪಡೆಯುಜರು ಅತ್ತೆ ಖುಷಿ ಪಡೆಪೇರು ಆ ಸಂತೋಷ ಪಡೆಪೇರು ಅವು ನಿಜವಾದವರಿಗೆ ಗುರು ಕುಪ್ಪುಡ ಗುರು ಕುಪ್ಪುಡ ಏನಂಚಿನ ಹಲೋ ನಮಸ್ಕಾರ. ಹಲೋ ನಮಸ್ಕಾರ ಅಮ್ಮ, ಪಲ್ಲೆ ಏರುಂದು ಯಾನ್ ರಕ್ಷಿತಾ ಪಂದು ಕುಂಪಲರ್ದು ಪಾತಿರ್ಲೆ ರಕ್ಷಿತಾ ಭೋಜಗಡ ಪಾತಿರ್ಲೆ. ಸರ್ ನಮಸ್ತೆ ಸರ್, ಭೋಜರಾಜ್ ಸರ್ ನಮಸ್ತೆ. ನಮಸ್ತೆ ರಕ್ಷಿತಾ ಪಲ್ಲೆ. ಸರ್ ಯಾನ್ ಇರ್ ನಮ್ಮಲ್ಲ ಅಭಿಮಾನಿ. Thank you ಅಮ್ಮ, thank you thank you. ಇರ್ನ ಅವಡು ಅರವಿಂದ್ ಸರ್ ನಾ ಮಾತ ಮೂವೀಸ್ ಅಂತೂತೆ ಅಂಚನೆ ಸರ್ ನನಂಜಿ ವಿಷಯ ಪಂದ್ರೆ ಇಷ್ಟ ಮಲ್ಪ ಯಾನ ರಂಗಭೂಮಿ ಆಕ್ಟ್ ಮಲ್ತೊಂದುಲ್ಲ ಇತ್ತೆ. ಓಕೆ ಅಮ್ಮ, ಅಂಚ ಮಸ್ತ್ ಖುಷಿ ಆವೊಂದುಂಡು. Thank you. Vijay Kumar Kodial bye sir ನ ಟೀಮ್ ಶಿವದೂತ ಗುಳಿಗ ಪನ್ಪಿನ ಡ್ರಾಮಾ ಆಕ್ಟ್ ಮಲ್ತೊಂದುಲ್ಲೆ. ಚಾಮುಂಡಿನ ರೋಲ್ ಮಲ್ತೊಂದುಲ್ಲೆ ಬೊಕ್ಕ ಲಕ್ಷ್ಮಿನ ರೋಲ್ ಮಲ್ತೊಂದುಲ್ಲೆ. ಖಂಡಿತ ಖಂಡಿತ ಎಡ್ಡೆ ಒಂಜಿ ನಾಟಕ, ಎಡ್ಡೆ ನಾಟಕ ಈ ಕೊರೋನಾದ ಹತ್ರ ಒಂಚೂರು ಗೊಬ್ಬರ ಎಡ್ಡೆ ನಾಟಕ ಅಂದು ಸರ್ ಅವೇ ಮಸ್ತ್ ಬೇಜಾರ್ ಆವೊಂದುಂಡು. ಇಜ್ಜಮ್ಮ ನಾಟಕ ಏಪ ಮುಟ್ಟಲ್ಲ ಎವರ್ಗ್ರೀನ್ ಅವು ವರ್ಷ ಮಂಡಲ ಖಂಡಿತ ಜನ ತೂಪೇರು ಏತ ವರ್ಷ ಮಂಡಲ ನಾಟಕ ನಾಟಕ ತೂಂದೆ ದೇವನ ಐತ ಆ ನಾಟಕ ಅಂಚ ಉಂಡು ಶಕ್ತಿ ಅಂಚ ಉಂಡು ಆವಡು ಮಸ್ತ್ ಖುಷಿ ಆವೊಂದುಂಡು. ಫಸ್ಟ್ ಟೈಮ್ ಫೋನ್ ಪಾತೆರುಂದುಲ್ಲೆ ಎರಡು ಅಂಚನೆ ಈಗ ಎಂಕಲ್ನ ಕಾಲೇಜಿಗೆ ಮಾತ ಗೆಸ್ಟ್ ಆದ್ ಬತ್ತಿತ್ತಾರೆ ಅಪಗ ಪಾತೆರಡು ಪಂದ್ ಮಸ್ತ್ ಟ್ರೈ ಮಲ್ತೊಂದಿತ್ತೆ ಬಟ್ ಆವೊಂದಿಜ್ಜಾಂಡ್ ಮಸ್ತ್ ಖುಷಿ ಆಪುಂಡು. ಎಂಕ್ಲೆಗ್ಲ ರಂಗಭೂಮಿಡ್ ನನಾತಲ ಅವಕಾಶ ಕೊರಡು ಎಂಕಲ್ ಅಂಚಿನ ಮಸ್ತ್ ಕಲಾವಿದೇರುಲ್ಲೇರು ಅಕ್ಲೆಗ್ಲ ಮಸ್ತ್ ಹೆಲ್ಪ್ ಮಲ್ಪೊಡು ಅಂಚನೆ ಅವಕಾಶ ಕೊರಡು ಪಂದ್ ಎರಡಕ್ಕೆ ಏನೊಂದುಲ್ಲೆ. ಸೊಲ್ಮೆಲಮ್ಮ ಸೊಲ್ಮೆಲ ಬಂದ್ರೆ ನಿಕುಲ ಲೆಪ್ಪು ಕೊರಲಿ ಅತ್ತಂದಣ್ಣ ನಿಕಲ ಸಂದೇಶವನ್ನು ಕಡಬಿಡ್ಲು ಐತನ ಟೇಕಡ್ ಸುಮಾರು ಜನ ಕೇಂದ್ರ ಎಂಕಲ್ ಖಂಡಿತವಲ್ಲ ಕೇನೋಡೆ ಕೂಡ ಸಂಗತಿ ಅರ್ನ ಪೊರ್ಲುದಂಜಿ ಭಾಗಾತಿಗೆ ಕೇನಗ ಯಕ್ಷಗಾನ ಯಕ್ಷಗಾನದ ಬಲಿ ಪೆರ್ಲೆಕನೆ ಸ್ವರದ ಬರ್ಪುಂಡು ಬೆತೆ ಬೆತೆ ಎನ್ನ ಸೊರಟೆ ಹಿಮ್ಮೇಳ ಸಮೇತ ಖಂಡಿತ ಮಲ್ದಾರ ನಾನು ಅರರೆ ಇನ್ನಿವಳೆಂತೆ ವಿಟೆಗಾರೆ ಅರರೆ ಇನ್ನಿವಳೆಂತ ವಿಟೆಗಾರೆ ಆ ವಿಟೆಗಾರಿ ನೋಡೆ ಸ್ವರಣ ಕುರ್ಗಣೆಯಂತಿ ಹೇಳು ನೀರೇ ನೋಡೆ ಸ್ವರಣ ಕುರ್ಗಣೆಯಂತಿ ಹೇಳು ನೀರೇ ಅರರೇ ಶರದಿಂದು ವದನೆ ಹರಿಣ ನೇತ್ರೆ ಶರದಿಂದು ವದನೆ ಹರಿ ಚೆಲುವ ತರುಣಿ ಮಣಿಯು ವಿಮಲ ಗಾತ್ರೆ. ಇನ್ನಿವಳೆಂತ ವಿಟಗಾರೆ ಅರರೆ ಇನ್ನಿವಳೆಂತ ವಿಟಗಾರೆ ನೋಡೆ ಸ್ವರ್ಣ ಕೂರ್ಗಣೆಯಂತಿಯಳು ನೀರೇ ನೋಡೆ ಸ್ವರ್ಣ ಕೂರ್ಗಣೆಯಂತಿಯಳು ನೀರೇ ಅರರೆ ಆ ಬಾರಿ ಸೋಕದ ಕೆಬಿ ಕೊಂಡೆ ಮಲ್ತಿ ಕೇಂಡ ಕೆಬಿ ರತ್ತದ ಕೇಂಡ ಸೆಟ್ರೆ ಇಮ್ಮೇಳ ಇಮ್ಮೇಳ ರೆಕಾರ್ಡ್ ಮಲ್ತದ್ದು ಐತ ಟ್ರ್ಯಾಕ್ ನಿತ್ತು ಬನ್ನಿ ಪನ್ನಗ ಅಭಿಮಾನಿ ದೇವರ ನಕ್ಲಿಗೆ ನಲ್ಲಾತು ಖುಷಿಯಾದ ಕೇನಾಡು ಇಂಪಾದ ಕೇನಾಡು ಉದ್ದೇಶಡು ನಿಜವಾದಲ ಯಕ್ಷಗಾನದ ಬಗ್ಗೆ ಇಂಕ ದಾಲ ಬಂಡ ದಾಲ ಗೊತ್ತುಜಿ ಶಾಸ್ತ್ರ ಈ ಭಾಗವತಿ ಅಂತ ದಾಲ ಗೊತ್ತೇಜಿ ಅಂಡ ಜನಕಲ್ನ ಪ್ರೀತಿ ಆಶೀರ್ವಾದ ಬಡದು ಒಂಚೂರು ಪದ್ಯವನ್ನು ಕಲ್ತದಿ ಅನ್ಪನೊಂದಿಲ್ಲ ಆತೆ ಹಿಂಗೆ ದಾಲ ಅನುಭವ ದಾಲ ತಪ್ಪಿತ್ತನ ಮಾತ್ರ ಮಾಪ್ ಮಲ್ಪ್ಲೆ ಪ್ಲೀಸ್. ಈರು ಬಲಿಪೆರ್ನ ಸೊರಟ್ಲ ಬಂತಾರೆ ರಂಗಸ್ಥಳೋಡು ಬಂತೀನಲ್ಲ ಯಾನ್ ಕೆಲವು ಪದ್ಯ ಒಂಚಪ್ಪ ನಂದು ಅವು ಹಿರಿಯ ಹಿರಿಯ ಅಜ್ಜೆಯರು ಬಲಿಪ ನಾರಾಯಣ ಭಾಗವತಿಯರ ಪನ್ನಾಗ ಒಂಜಿ ಮಲ್ಲ ಆಸ್ತಿ ಯಕ್ಷಗಾನದ ಮಲ್ಲ ಆಸ್ತಿ ಅರಿನ ಒಂಜಿ ಗುರುಸ್ಥಾನ ದೀತಿನಿ ನಾನು ಅರಿನ ಮಸ್ತ್ ಪೂಜೆ ಮಲ್ಪೆ ದೇವ ಪನ್ನಾಗ ಅಂಚಿನ ಕಲಾವಿದರಾರು ಏರು ದುಂಬೂರು ದಿಂಚ ಬೈದಿನಲ್ಲ ದೇವ್ರ ದೇಟು ಕಾಳಿಂಗನ ಉಡಿಯರ ಅವಡು ದುಂಬು ಕಡತೋಕ ಮಂಜುನಾಥ ಭಾಗವತರು ದಿನೇಶ್ ಅಣ್ಣಮ್ಮನವರು ಒಳ್ಳೇರು ಸತೀಶ್ ಅಣ್ಣೆ ಅವಡು ಅತ್ತಂದಂಡ ರವಿ ಅಣ್ಣೆ ಅವಡು ಕನ್ನಡಿಗಟ್ಟೆ ಅವಡು ಮಸ್ತ್ ಮಸ್ತ್ ಕಲಾವಿದರು ಪುಳಿಚಿತ್ತಾಯರು ಬೊಕ್ಕ ಕಕ್ಕೆಪದ ಅವಡು ಕಾವ್ಯಶ್ರೀ ಅವಡು ಮಸ್ತ್ ಜನ ಕಲಾ ಭಾಗವತಿಯರ್ನಕುಲು ಅದ್ಭುತ ಭಾಗವತಿಯರ್ನಕುಲು ನಮ್ಮ ಈ ತುಳುನಾಡುಲ್ಲೇರು ಮಸ್ತ್ ಸಂತೋಷ ಒಂದು ಮಸ್ತ್ ಖುಷಿಯ ಒಂದು ನಕಲ ಬಗ್ಗೆ ಪನಿಯರ್ಲ ಕೇನಿಯರ್ಲ. ಈರು ಕಾಳಿಂಗನವಡರ್ನ ವಿಷಯ ಬಂಡಾರ್ ಮೂಲೊಂದು ಜನ ಕೇಂಡಿರಿ ಇರ್ನ ಅಭಿಮಾನಿ ನೀಲ ಗಗನದೊಳು ಪನೊಡಿಗೆ ಕಾಳಿಂಗನೊಡೆ ಬೇತೆ ಬೇತೆ ಜನಕುಲು ಬಂತೇರಿ ಶಶಿಧರ ಕೋಟೆ ಎಲ್ಲ ಬಂತೇರ ಬೇತೆ ಬಂತೇರಿ ಯಕ್ಷಗಾನೋಡು ಯಾನು ನೆಟ್ ನಾಟಕೊಡು ಒಂಜಿ ನೀಲ ಗಗನದೊಳು ಒಂಜಿ ಇಲ್ಲಿ ಒಂಜಿ ಕ್ಲಿಪ್ಪಿಂಗ್ ಸಹಿತ ಪಂದಿತ್ತೆ ಆತೆ ಬಟ್ ಇತ್ತ ಇನಿ ಸ್ವರ ಶೂಟಿಂಗ್ ಇತ್ತು ಬಯ್ಯ ಮುಟ್ಟತ್ತೆ ಒಂಜಿ ಕಾಮಿಡಿ ಶೋತ ಅಂಚತ್ತೆ ಬತ್ತೀನಿ ಸ್ವರ ಸರಿ ಇಜ್ಜಿ ದಯಮಲ್ತದೆ ಇತ್ತ ನಿಕ್ಲೇಗೆ ಅಭಿಮಾನಿ ಬೋಡದು ಯಕ್ಷಗಾನದ ಒಂಜಿ ಪದ್ಯ ಪಂಡೆ ನೆಕ್ಸ್ಟ್ ಟೈಮ್ ಗ್ಯಾರಂಟಿ ನನ್ನ ಪದ್ಯ ಪನ್ಪ್ಯಾನ್ ಪ್ಲೀಸ್. ಹೇಳಕ್ಕೆ ದಾಲ ಜಿಲ್ಲೆ ಒಂಜಿ ಪದ್ಯ ಅಂತ ಕೇನೋ ಆಡಪಣ ಅವು ಮರೋಯ್ ಮಗದಿರೋದು ಅವು ಪಕ್ಕ ಒಂಚೂರು ತಡದಕ್ಕೇನವೆ ಇತ್ತ ಇರ್ನ ರಂಗಭೂಮಿದ ಬದುಕಿರ್ದು ಸಿನಿಮಾಗು ಸಿನಿಮಾ ಆ ಬಹುಶಃ ಕಾಪಿ ಗಾರ್ಡನ್ ಅಂದಿಟ್ಟು 50 ನಾಟಕದ 50 52 ನಾಟಕಗಳು ಮಲ್ದರ ಪ್ರತಿ ನಾಟಕಗಳು ಇರ್ತಾರೆ ಬೇತೆ ಬೇತೆ ಪಾತ್ರೋಡು ಒಂಜಿ ಕಲಾವಿದಾಗ ಒಂಜಿ ಎಡ್ಡೆ ನಿಜವಾಗ್ಲೂ ಸೆಟ್ರೆ ಅಂತ ಪನ್ನಾಗ ಒಂಜಿ ಖಾಲಿ ಕಲಾವಿದ ಇತ್ತಂಡೆ ಒಂಜಿ ಪನ್ನಾಗ ಆ ಕಲಾವಿದಾಗ ಎಡ್ಡೆ ಪಾತ್ರ ತಿಕ್ಕೋಡು ಎಡ್ಡೆ ಪಾತ್ರಕ್ಕೆ ಒಂಜಿ ಎಡ್ಡೆ ಕಲಾವಿದ ತಿಕ್ಕೋಡು ಅವ್ರ ಕಾಂಬಿನೇಷನ್ ಎಡ್ಡೆ ಪಾತ್ರ ತಿಕ್ಕಿದ ಎಡ್ಡೆ ಕಲಾವಿದ ತಿಕ್ಕಿನ ಪ್ರಯೋಜನ ಅಜ್ಜಿ ಎಡ್ಡೆ ಪಾತ್ರ ಕಲಾವಿದ ತಿಕ್ಕಿದ ಆ್ಯಕ್ಟಿಂಗ್ ತಿಕ್ಕಿನ ಪ್ರಯೋಜನ ಅಜ್ಜಿ ಅವರಡ್ಲ ಕಾಂಬಿನೇಷನ್ ನನಗೆ ಮಸ್ತ್ ಎಡ್ಡೆ ಆಪುಂಡು ಇಂಕ ಎನ್ನ ಗುರುಕುಲು ಕಾಪಿಗಾಡು ಸರ್ ಬೇತೆ ಬೇತೆ ನಾಟಕ ಬೇತೆ ಬೇತೆ ಒಂದು ಭಿನ್ನವಾಯಿನಂಚಿನ ಪಾತ್ರನು ಕೊಡ್ದಿತ್ತೀರಿ ಬೇತೆ ಬೇತೆ ಇಂಕ ಕಲ್ಪೆರೆ ಆಂಡ್ ಅವಳು ಅಂಚಾದ ಫಿಲ್ಮಿಗೆ ಮಸ್ತ್ ಎಡ್ಡೆ ಆಂಡ್ ಎನ್ನ ಫಿಲ್ಮು ಫಸ್ಟ್ ಕಡಲ ಮಗೆ ಅವು ಇಂಕ ಅವಕಾಶ ಮಲ್ತು ಕೊಡ್ತಿನಾರು ವಿಜಯಕುಮಾರ್ ಕೊಡಿಯಲ್ ಬೇಲಿ ಅವು ಏಪಲ ಮದಪೆರೆಜ್ಜಿ ನಮ್ಮ ಎಂಚ ಬತ್ತನ ಇನ್ನು ಮದಪೆರೆ ಸಾಧ್ಯನೇ ಇಜ್ಜಿ ಖಂಡಿತ ಮದಪರ್ಲ ಬಲ್ಲಿ ಅವ್ರಿಗೆ ಕಲಾವಿದ ಏತೆ ಎತ್ತರ ಇಂದುಲಾಂಚೇನೆ ಸೆಟ್ರೆ ಇತ್ತೆ ಈ ಒಂದಂತೆ ಪದ್ಯ ಪನ್ಪುಂಡ ಆರ್ಕೆಸ್ಟ್ರಾ ಪದ್ಯ ಹಿಂಗೆ ಅವಕಾಶ ಮಲ್ತು ಕೊಡ್ತಿನಾರು ಶಾಂತರಾಮ್ ಕಲ್ಲಡ್ಕ ಇನ್ನು ಆಲೋ ಕೊಡುಲ್ಲೇರು ಅಂಚ ಗೊಂಬೆ ಬಳಗದ ಅಂದ ಅಂದ ಆರು ಹಿಂಗೆ ಫಸ್ಟ್ ಹಿಂಗೆ ಅವಕಾಶ ಕೊಡ್ತೀನಿ ಸ್ಟೇಜ್ ಪದ್ಯ ಬಂದ್ರೆ ರಾಜಕುಮಾರ್ ಅರ್ನ ಅರ್ನ ಪದ್ಯ ನೋಡ ಬಂದ್ರೆ ಆರು ಫಸ್ಟ್ ಹಿಂಗೆ ಪ್ರೇರಣೆ ಪಣೆ ಕೊರ್ನಿ ಅಂಚು ಅರ್ನ ಡಾಕ್ಟರ್ ರಾಜ್ಕುಮಾರ್ ಪದ್ಯ ಅಂದ್ರೆ ಮಸ್ತ್ ಇಷ್ಟ ಅವು ಪನ್ನೊಂದುಪ್ಪೆ ಆರ್ಲಂಚಿನ ಅಭಿ ಅರ್ನ ಏನೊಂದು ಅರೇನು ಅರೇಲ್ಲ ಎನ್ನ ದೇವರನ್ನ ಸ್ಥಾನ ದೀತಿನಿ. ಇತ್ತೆ ಇರು ಎಕಡೆ ಬಂಡಾರು ಸುರು ಸುರುಕು ರಂಗಭೂಮಿ ಬರ್ಪುನಂಚಿನ ಪಡ್ತರು ಅಪ್ಪೆ ಕಾತುಕುಲು ಒಂದಿತ್ತೇರು ಮಗೆ ಏತ್ ಬಡ್ತು ಬರ್ಪೆ ಐಡ್ದೊಕ್ಕ ಇರು ಇತ್ತೆ ಕರಿನ 30 32 ವರ್ಷದಿಂಚಿ ರಂಗಭೂಮಿ ಸಿನಿಮಾ ಡೊಲ್ಲಾರ್ ಸರಿ ಇತ್ತೆ ಇರ್ನ ಯಜಮಾಂತಿ ಧರ್ಮದ ಧರ್ಮಪತ್ನಿ ಧರ್ಮದತ್ತು ಧರ್ಮಪತ್ನಿ ಆರ್ನ ಸಹಕಾರ ಇರ್ನ ಜೋಕುಲ್ನ ಸಹಕಾರ ಸಪೋರ್ಟ್ ಉಂಡು ಸಪೋರ್ಟ್ ಉಂಡು ದಯಪನ್ನಾಗ ಅಕ್ಲ ಏನ ಶ್ರೀಮತಿನ ಹಿಂಗೆ ಸಪೋರ್ಟ್ ಇತ್ತಿ ಹಿಡ್ದವರ ದಯಪನ್ನಾಗ ಎಂಕುಲು ಪೋನಾಗ ನಾಟಕ ಆದ ಕೆಲಸ ಸರಿ ನಾಟಕ ಅದು ಶೂಟಿಂಗ್ ಆದ ಪೋನಾಗ ಗಡಿಬಿಡಿ ಗಡಿಬಿಡಿ ಪೋಪುನಿ ರಾತ್ರಿ ಲಂಚನೆ ಪಾಪ 2 ಗಂಟೆ 1 ಗಂಟೆ ಪೋನಾಗ ಅಕುಲು ಬಾಕಲ್ ದಿತ್ತು ನುಪ್ಪಲಸದು ಅಕ್ಲೆಲ್ಲ ನಿದ್ರೆ ನಿದ್ರೆ ವೇಸ್ಟ್ ಕಜರೋಡ ಇರೆಗೆ ಅನಿವಾರ್ಯ ಅಕ್ಲೆಗೆ ಎಂಕ್ಲೆಗೋಸ್ಕರ ಅಕ್ಲ ಲಂಚನೆ ಒಂದುಂಡು ಅಂಚ ಕೆಲವು ಅಕ್ಲೆಲ್ಲ ಸಪೋರ್ಟ್ ಇತ್ತಿನ ಹಿಡ್ದವರ ಈ ಮಟ್ಟೋಗಿ ಬೆಳೆಯರೆ ಕಾರಣ ಅಂಚ. ಇತ್ತೆ ಒಂಜಿ ಕಡೆಟ್ ಸಿನಿಮಾ, ಒಂಜಿ ಕಡೆಟ್ ನಾಟಕ, ಬೊಕ್ಕೊಂಜಿ ಕಡೆಟ್ ಬೇತೆ ಬೇತೆ ದೇಶಲೇ ಪೋಂದರು, ಸುಮಾರು ದೇಶಲೆಗ್ ಪೋತಾರೆ, ಪ್ರದರ್ಶನ ಕೊಡ್ತಾರೆ. ವಿದೇಶಂದತ್ತು ಬೊಂಬೈ ಅಲ್ಪ ಮುಲ್ಪ ಬಂಗಂದ ಇರಕ್ ಇರ್ನ ವೈಯಕ್ತಿಕವೇನ ಬದುಕು ಕುಟುಂಬದ ಒಟ್ಟಿಗೆ ಉಪ್ಪರೆ ಪೊರ್ತು ಕಮ್ಮಿ ಅಂಚ ಉಂಟುಂಡು. ಆಂಡ ದಾದೆ ಗೊತ್ತುಂಡು ದಾಯ ಈ ಜನ ನಮ್ಮ ಅಭಿಮಾನಿ ದೇವರನಕ್ಲಿನ್ ತಿಳಿಪಾವನ ಅಕ್ಲನ್ ತೆಲ್ತೊಂದು ಪುನಿಂಗ್ಲೆ ಖುಷಿ ಪಡೆಪಿನ ಅವಿತ್ತ ಐತ ಎದುರುಗು ಎಂಕ್ಲೆಗ್ ದಾಲ ಕಷ್ಟ ಅಂದೆ ಆಪುಜಿ. ಅಕುಲ ತೆಲ್ತದ ಅಕುಲ ಖುಷಿ ಪಡೆದ ಅಕುಲು ಎಂಕ್ಲೇನು ಪ್ರೀತಿ ಮಲ್ಪುನ ತೂನಗ ಎಂಕ್ಲೆಗ್ ಅವು ದಾಲ ಎಂಕ್ಲೆ ಪೂರ ಎಂಕ್ಲು ಕುಡ ಕುಡ ತಂತು ಅಂತ ಎನರ್ಜಿ ಬರ್ತದೆ. ಐತ ನಡುಟು ಒಂಜಿ ಅತೀಶ್ ಪೂಜಾರ್ಲ ಒಂಜಿ ಪದ್ಯ ಕೇಂಡು, ದಾನಿ ಪೊಣ್ಣೆ ನಿನ್ನ ಮನಸ್ಸು ಎಂಕ ತೆರೆಂದು, ಬಹುಶಃ ಬಳ್ಳಿ ತೋಟದ ಬಳ್ಳಿ ತೋಟ ಆ ಪದೊಂದು ಪನೋಡೆಗ್ಯಾರು ಒಂಜಿ ರಡ್ಡು ಸಾಲ ಅಂಡಲ್ಲ. ನೀ ವಾಯ್ಸ್ ಸರಿ ಕಟ್ಟು ಬೇಜಾರು ಅಂಡಲ್ಲ ವಾಯ್ಸ್ ಇಜ್ಜಿಲ್ಲ ಇರ್ನ ಬಾಡಿಕೆ ನಾವು ಪೊರ್ಲಕ್ಕೆ ಏನು ಬಳ್ಳಿ ತೋಟದ ಪದ್ಯ ತುಳುತ ಪದ್ನಾಜಿನೇ ಸಿನಿಮಾ. ದಾನೇ ಪೊಣ್ಣೆ ನಿನ್ನ ಮನಸ್ಸಿಂಕ್ ತೆರಿಯಂದೆ ಪೋವ, ಮನಸ್ಸಿಂಕ್ ತೆರಿಯಂದೆ ಪೋವ, ಆಸೇದಿರೆ ಈ ಕಾಪುನ ಪಿಂಗಾರ ಪೂವ, ಕಾಪುನ ಪಿಂಗಾರ ಪೂವ, ಬೊಲ್ಪಾದ ಸೂರಿ ಪಲುಕಾದ ಮೂಡಿ ಕೈದೈಕ್ಲೆಮೋ ಕೇಡುತೂಯನೆ, ಸಿಂಗಾರಿ ಪೊಣ್ಣೆ ಮದಿಮಾಲು ಮಣ್ಣೆ ಎನ್ನುಡಲ ಸಿರಿದೇವಿಯಾ, ಚಿಲಿಪಿಲಿ ಪಂಪಿನ ಪಕ್ಕಿಲು ಪಾರುನ, ಚಿಲಿಪಿಲಿ ಪಂಪಿನ ಪಕ್ಕಿಲು ಪಾರುನ, ಬದುಕೀಡು ಉಲ್ಲಾಸದಾನೆ. ದಾನೇ ಪೊಣ್ಣೆ ನಿನ್ನ ಮನಸ್ಸಿಂಕ್ ತೆರಿಯಂದೆ ಪೋವ, ಮನಸ್ಸಿಂಕ್ ತೆರಿಯಂದೆ ಪೋವ. ಎಕಡೆರ ಬಂಡೇರು ವಾಮಂಜೂರು ಎವರ್ ಗ್ರೀನ್ ಹೀರೋಗೆ ಈ ಪದಲ ಅಂಚೆ ನನಂಜಿ ನಲ್ಪ ಐದು ವರ್ಷದ ಬಹುಶಃ ಅದೇ ಪೊರ್ಲ ನಿಜ ನಿಜ ಮುಕ್ಕೋಸಿಟ್ಟದ ಬಂದಾಗ ನನಗೆ ಈ ಇನ್ಸ್ಟ್ರೂಮೆಂಟ್ ದೊಟ್ಟಿಗೆ ನಮ್ಮ ಮ್ಯೂಸಿಕ್ ದೊಟ್ಟಿಗೆ ಬಂದಾಗ ಸಿಸ್ಟಮ್ ದೊಟ್ಟಿಗೆ ಬಂದಾಗ ಆಯ್ತು ಒಂಜಿ ಖುಷಿಯೇ ಬೇತೆ. ಖಂಡಿತ ಖಂಡಿತ ಅಂಚ ಆಯ್ತಾ ತಾಳ ಶ್ರುತಿ ಆಯ್ತಾ ಒಟ್ಟುಗೆ ಬಂದಾಗ ಪದಕ್ಕೊಂಜಿ ಪೊರ್ಲೆ ಬೇತುಂಡು ದೇಕೆ ಬೇತುಂಡು. ಈರ ಕಡೆ ರಂಗಭೂಮಿದ ಬಗ್ಗೆ ಎಕಡೆ ಕುಡುಂಜಿ ಜನಕ್ಕೆ ಎಂಡೇರು ಓಮ್ದು ಓಮ್ದು ಎಕಡೆ ಪಂತಾರೆ ಬ್ರಹ್ಮಾನಂದ ಓಂಕಾರ ಅದು ಮತ್ತೆ ಯೂಟ್ಯೂಬ್ ಬರೋದುಂಡು. ಕೆಲವು ಕೆಲವು ಸಾಂಗ್ ಮತ್ತೆ ಯೂಟ್ಯೂಬ್ ಬರೋದುಂಡು. ತೈಚೆ ಈ ಪದ್ಯ ಯಕ್ಷಗಾನ ಪದ್ಯ ಅಲ್ಲ ಏನು ಲೈವ್ ಪಂತಿನ ನಾನು ಅಂತ ನೆಟ್ ಬರ್ ಯೂಟ್ಯೂಬ್ ಬರ್ಪುಂಡು ಸೆಟ್ರೆ ಹಿಮ್ಮೇಳ ಸಮೇತ ಯೂಟ್ಯೂಬ್ ಬರ್ಪುಂಡು ಅಂತೆ ಅಂತ ದಿನೊಟ್ಟೆ ಅಂದ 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 ದಯಚೆ ಚೈತನ್ಯ ಆರು ಹಿಮ್ಮೇಳ ಚೈತನ್ಯ ಅಲ್ಲ ಬೊಕ ಗುರು ಭಟ್ರಲ್ಲ ಹಿಮ್ಮೇಳ ಅಕುಲಿತ್ತೇರಿ ಅವಳು ಯೂಟ್ಯೂಬ್ ಬರ್ಪುಂಡು ಅಂತ ದಿನೊಟ್ಟು. ದೇವದಾಸ್ ಕಾಪಿಗಾಡ್ ಬೊಕ ಭೋಜಣ್ಣ ಬೆಸ್ಟ್ ಕಾಂಬಿನೇಷನ್ ಇನ್ ಡ್ರಾಮಾ ಅಂದು ಅನೀಶ್ ಆರ್ ಪನೊಂದುಲ್ಲೇರು. Thank you thank you. ಕುಡೊಂಜಿ ಆರ್ ಕೇಂದೇರಿ ಇರಡಂಗೆ ಕೇನು ಉತ್ತರ ಉಡುಪಿನ ಬುಡ್ಪಿನ ಇರೇ ಬಿಡ್ತಿನ ಪ್ರಶ್ನೆ ದಾದ ಬಂದು ಸರ್ ಈರ್ನ ಲವ್ ಮ್ಯಾರೇಜ್ ಆಗಿ ಸಚಿನ್ ಬಿರುವ ಹತ್ತಪ್ಪ ಎಂಕುಲು ಮದ್ಮೇರ್ ದುಂಬು ಲವ್ ಆತಿ ಮದ್ಮೆ ಆಯ್ಬೇಕ ಲವ್ ದೀಪಕ್ ರೈಬನ್ ಅಂತೀರಿ ಅರೇಂಜ್ ಇದು ಅರೇಂಜ್ ಇದು ಮದ್ಮೆ ದಿನ ಅಂಚದಲ್ಲ ಇಜ್ಜಿ ಯಾನು ಎಂಕಿ ಪೊಣ್ಣು ತೂದಿ ಮದ್ಮೆ ಆಯ್ತೀನಿ ಎಂಕೊಂಜಿ ಸೆಟ್ರೆ ಬಾರಿ ಆಸೆ ಎತ್ತೀನಿ ಒಂಜಿ ಇಲ್ಲಾಡು ಇಲ್ಲಾಡು ಒಂಜಿ ಖುಷಿ ಖುಷಿ ಉಡುಪೋಡು ಅಮ್ಮ ನಂಗೆ ಪೊರ್ಲುಡು ಎಂಗ್ಲ ಪೊರ್ಲು ತೂಡು ಪ್ರತಿ ಮಗನ ಒಂಜಿ ಆಸೆ ಅಪ್ಪಣ್ಣ ಸೆಟ್ರೆ ಬೊಕ್ಕ ಒಂಜಿ ಕುದಲ್ ಕುಜಲ್ ಒಂಜಿ ಉದ್ದ ಬೋಡು ಎಂಕ್ ಬಾರಿ ಆಸೆ ಇತ್ತೀನಿ ಕುಜಲ್ ಉದ್ದ ಪೊಣ್ಣು ಬೋಡು ಉದ್ದದ ಕುಜಲ್ ಅಂಚೆ ಕೇರಳ ಮಿನಿ ಕೇರಳ ಒತ್ತುಜಿ ಮೂಲೆ ತಿಕ್ಕೊಂಡತ್ತೀನಿ ಅಂಚ ಅವು ಉದ್ದ ಪುಚ್ಚದ ಪೊಣ್ಣು ಬೋಡು ಎಂಕ್ಲು ನಾಡೊಂದು ಪೊನ್ನ ಅದು ತೂವೊಂದು ಪೊನ್ನಾಗ ಒಂಜಿ ಜನ ಪೂದು ಪಾತೇರು ಎಂಕ್ಲಿಗೆ ಎಂಕ್ಲ ಲಿಂಗ ಪಂಡೆಂದು ಆರು ಪಂದೇರು ಇಂಚ ಇಂಚ ಒಂಜಿ ಪೊಣ್ಣುಂಡು ಜಾತಕ ಮತ್ತು ಹೊಂದಾಣಿಕೆ ಪಂಡ ತೂಲೇನು ಅಂಚೆ ಪೊಣ್ಣು ತೇನು ಪೊಣ್ಣುನಾಗ ತೀರ ಪೋಪಿನ ಕುಜಲ್ ಉದ್ದ ಬಾರಿ ಖುಷಿಯಾನೆ ಖುಷಿಯಾನೆ ಕುಜಲ್ ಉದ್ದಂಡು ಖುಷಿಯಾನು ಖುಷಿಯಾದ ಐದು ಬೊಕ್ಕ ಮದ್ಮೆ ಆಂಡ್ ಎಂಗೇಜ್ಮೆಂಟ್ ಆಂಡ್ ಮದ್ಮೆ ಆಂಡ್ ಮದ್ಮೆ ಅದು ಇಲ್ಲಡು ಫಸ್ಟ್ ಡಿನ್ನರ್ ದಾನಿ ರಾತ್ರಿ ಮತ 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 ದೆಪ್ಪ ಇರುತ್ತೆ ಮತ ತುತ್ತಾಯ್ತು ಮತ್ತೆ ದೆಪ್ಪನ ತುತ್ತಾಯ್ತು ತುತ್ತುನಾಗ ಎಂಚ ತುನಾಗ ಕುಜಲ್ ಇಜ್ಜಿ ಇದೇ ಮಲ್ಲ ಕುಜಲ್ ಪುಚ್ಚೆ ಬೋದು ಪುಚ್ಚೆದ ಕಿನ್ನಿ ಆತನ ಪುಚ್ಚೆ ಬಂದಾಗ ಉದುರಿನ ಮಾಡ್ತೀನಿ ಅಂಚೆ ಅಂಚೆ ಉದುರಿ ಮಾಡ್ತೀನಿ ಅಂಚೆ ನಾನು ಇತ್ತೆಲ್ಲ ಕಾಮಿಡಿ ಬಂದು తెలిపారు నేను ಬಡಿದಿರ ಐಕಾಲ ಮಕ್ಕ ಈ ಮಕ್ಕಳ ಮಕ್ಕಳ ನಾನು ಪನೊಚ್ಚು ಅಲ್ಲ ಅನ್ಪಲ್ಲ ಚಿತ್ತ ತೂವಲಿತ್ತೆ ಅಂಚ ಎಂಕ್ಲೆಗ್ ಅವು ಮುಖ್ಯ ಅತ್ತು ದಯಮನಗ ಖಂಡನೆ ಪಡೆದ ಅನ್ಯೋನ್ಯತೆ ಪ್ರೀತಿ ಖಂಡಿತ ಖಂಡಿತ ಮನುಷ್ಯಗ ನಿಜವಾದ ಒಪ್ಪುನ ಅವು ಆ ದಾಂಪತ್ಯ ಜೀವನಡು ಕಷ್ಟ ಸುಖ ಏಳು ಬೀಲು ಮತ್ತು ಬರ್ಪಿನನೆ ಆ ಹೊಂದಾಣಿಕೆ ಮತ್ತೊಂದು ಪೋಪಿನೇ ಜೀವನ ಒಂದೊಂದು ಕೊನಪಿನಂಚಿನ ಆ ಮನಸ್ಸು ಬೋಡು ಮಲ್ಲ ಮನಸ್ಸು ಮನಸ್ಸಿಗೆ ಮನುಷ್ಯಗೆ ಆಸೆ ಮಸ್ತ್ ಉಪ್ಪುನು ಕುದ್ದ ಗುಜಲ್ ಬಡ ಆಸೆ ಮಸ್ತ್ ಆಂಡ ನಂಗೆ ಜೀವನಡು ಉಪ್ಪುನು ಎಡ್ಡೆ ಮನಸ್ಸು ಎಡ್ಡೆ ವ್ಯಕ್ತಿತ್ವ ಖಂಡನೆ ಪಡೆದ ಹೊಂದಾಣಿಕೆ ಅವು ಇತ್ತಂದಂಡ ನಂಗೆ ಏಪ್ಪ ಮುಟ್ಟೋಗಲ ಎಡ್ಡೆ ಉಪ್ಪುಲಿ ಎಂಗಳ್ಡ ಸಂತೋಷ ಜೋಕುಲ್ ನಂಜೆ ಮೂಜಿ ಜೋಕುಲು ಎಂಕ್ ಕಲ್ತೊಂದುಲ್ಲೇರು ಒಟ್ಟಿ ನಡುವಂದಿ ಮಗಲು ಇದು ಭರತನಾಟ್ಯ ಸೀನಿಯರ್ ಜೂನಿಯರ್ ಅಂತ ಸೀನಿಯರ್ ಅಲ್ಲ ಪನ್ಪೆರತೆ ಪಿಲಿತ ಬಂಜಿಡಿ ಪಿಲಿತ ಕುರ್ಲೆನೇ ಪುಟ್ಟೋಡು ನಂಜೆ ಅಂಚ ಇಲ್ಲಿ ಮಗೆಲ್ಲ ಕೆಲವು ವೆಸ್ಟರ್ನ್ ಡ್ಯಾನ್ಸ್ ಮಲ್ಪಾಲು ಮಲ್ಲಾಲು ಅಂತ ಕಲ್ಪನೆಟ್ಟೆ ಇಲ್ಲಾಲು ಅಂಚ ದೇವ್ರ ದೇಟು ದೇವ್ರನ ಅನುಗ್ರಹ ಅಮ್ಮನ ಹಿರಿಯಾಕಲ್ನ ಗುರುಕುಲ್ನ ಮತ್ತು ಆಶೀರ್ವಾದ. ಬೊಕ್ಕೊಂಜಿ ಮಲ್ಲ ಪ್ರಶ್ನೆ ತೆಲಿಪವನ ಬಾರಿ ಮಲ್ಲ ಒಂಜಿ ಬಂಗದ ಒಂಜಿ ಕಲೆ ಸುಮಾರು ಸಾರಿ ಪಂತೆ ಐಟ್ಲ ಕೆಲರು ಪನ್ಪಿನಂಡು ಬಾಕಿದ ಎರೆನಾಂಡಲ ತೇಲ್ಪೋಲಿ ಕುಡ್ಲ ದಕಲೆ ಅಥವಾ ನಮ್ಮ ಹತ್ರ ನಮ್ಮ ಈ ತುಳುನಾಡು ದಕಲೇನೆ ಅವು ಕುತ್ತುಂಡಲ ತೇಲ್ಪು ಇರು ಅವಲ ಒಂಜಿ ರಡ್ಡು ನಾಟಕ ಕೊಡು ತೇಲ್ಪೋಲಿ ಮಲ್ಲ ಸಂಗತಿಯಿಂದ ಬಂದ್ರೆ 10 52 ನಾಟಕ ಇಚ್ಚಪ್ಪ ಬತ್ತಿನ ಮಾತಾ ಸಿನಿಮಾಡ್ಲ ಇರೋಲ್ಲಾರು ಪ್ರತಿ ಸರ್ಲ ಮಲ್ಲ ಮಲ್ಲ ಸವಾಲು ಉಂಡು ತೇಲ್ಪೋಡು ಒಂಚೂರು ಕಮ್ಮಿ ಉಂಡ ಭೋಜನ ಚಪ್ಪೆ ಹಣ್ಣು ಬರ್ಬೋದು ಒಂದೇತ ಬಗ್ಗೆ ದಯಬನ್ನಾಗ ಒಂಜಿ ಕಲಾವಿದಾಗ ಏನು ಪಂಡಿತ ಸೆಟ್ ಪಾತ್ರ ತಿಕ್ಕೋಡು ದಯಬನ್ನ ಕ್ಯಾರೆಕ್ಟರ್ ದಯ ತಿಕ್ಕೋಡು ಬಂದಾಗ ಒಂಜಿ ಕಲಾವಿದೆ ಸ್ಕ್ರೀನ್ ಬರ್ಪಿನಾಡು ಬೇದಿಕೆ ಬರ್ಪಿನಾಡು ಜನಕ್ಕಲ್ನಾಗ ಖುಷಿ ಕೊರಿಯರ್ ಪಡ ಬರ್ಪಿನಿ ಖುಷಿ ಕೊರ್ರೆ ಬಂದಾಗ ಆ ಪಿಕ್ಚರ್ಡ್ ಒಂಜಿ ಸೀಂಡು ರಡ್ಡು ಸೀಂಡು ಬತ್ತು ಪೋನಾಗ ತೂಪಿನ ಜನಕ್ಕಲು ಬರ್ಪೇರು ನಮ್ಮನ್ನ ಅಭಿಮಾನವಿತ್ತು ಜನಕ್ಕಲು ಬರ್ಪೇರು ತೀಯರಂದು ಅಕ್ಲು ಬತ್ತಿನಕಲು ತೂಪೇರು ಆರುಲೇರು ಮೇರುಲೇರು ಉಲೇ ಪೋನ ಇಂಕ್ಲಿ ದಾಲ ಪೂಜಿ ಇಂಕ್ಲಿ ಕಾಲಿ ಗೆಸ್ಟ್ ಅಪಿಯರೆನ್ಸ್ ಉಪ್ಪ ಅಪ್ಪಗ ತುಯಿನಾಯಗ ಮಸ್ತ್ ಬೇನೆ ಆಪುಂಡು ಬೇಜಾರಾಪುಂಡು ಖಂಡಿತ ಖಂಡಿತ ಅಂಚಾರ ಬಲ್ಲಿ ಬಂತೀನಿ ದಯಪನ್ನ ಇಂಗ್ಲೇನು ಪಾಡಿ ಬೊಕ್ಕ ಐಕೆ ತಕ್ಕಂಜನ ಪಾತ್ರವನ್ನು ಕೊಡ್ತು ಬೆನ್ಪಲೆ ಇಂಕ್ಲಿ ಇಂಕ್ಲಿ ಜನಕ್ಲೆಲ್ಲ ಖುಷಿ ಆಪುಂಡು ಇಂಕ್ಲೆಲ್ಲ ಖುಷಿ ಆಪುಂಡು ಫಿಲ್ಮುಲ ಒಂದು ಎಡ್ಡೆ ಆಪುಂಡು ಅಂಚ ಐತೊಟ್ಟಿಗೆ ಹೊಸ ಕಲಾವಿದರು ಬರೋಡು ಮೇನ್ ಹೊಸ ಕಲಾವಿದರಿಗೆ ಅವಕಾಶ ಕೊರಡು ಹಿರಿಯ ಕಲಾವಿದರು ಕಿರಿಯ ಕಲಾವಿದರೆಲ್ಲ ಬೊಳೆಯೊಂದು ಬರೋಡು ರೆಡ್ಡೆ ಕಲಾವಿದರು ಪ್ರತಿಭೆ ರೆಡ್ಡೆ ಬೇರು ಹೊಸ ಚಿಗುರು ಬರೋಡು ಮಾತ್ರ ಬರೋಡು ಬರೋಡು ದಯಮನ್ನ ಅಂಚೆ ಇತ್ತಂಡನೆ ಪೊರ್ಲು ಅವೇ ಏಪಲ ಎಡ್ಡೆ ದಯಮನ್ನಾಗ ಎತ್ತೋ ಕಲಾವಿದರು ಹೊಸ ಹೊಸ ಕಲಾವಿದರ ಕಡೆ ಪಾತ್ರೇರು ಹೊಸ ಹೊಸ ಕಲಾವಿದರಿಗೆ ಅವಕಾಶ ಇಜ್ಜಂದು ಉಲ್ಲೇರು ಅಕ್ಕಲು ಮಾತ್ರ ದುಂಬರೋಡು ಎಡ್ಡೆ ಕಲಾವಿದರು ಉಲ್ಲೇರು ಸೆಟ್ರೆ ಎಡ್ಡೆ ರೈಟರ್ನಕ್ಲು ಉಲ್ಲೇರು ಎಡ್ಡೆ ನಿರ್ದೇಶಕರನಕ್ಲು ಉಲ್ಲೇರು ಹೊಸ ಹೊಸ ನಿರ್ದೇಶಕರಂಗೆ ತೂನ ಖುಷಿ ಆಪುಣು ದಯಪನ್ನಾಗ ಕೆಲವು ಸರ್ತಿ ನಮ್ಮ ಇಂಜಿನ ಪುನನಾಗ ನಮ್ಮ ಪನ್ನಿನ ಸರಿಯೊಂದು ಪೂಜಿ ಅಕುಲು ಪನ್ನೆ ನಮಗೇನು ನಮ್ಮ ಪನ್ನೆ ಅಕುಲ್ಕೇನೋಡು ಖಂಡಿತ ಖಂಡಿತ ನಮ್ಮದ ಪ್ರಾಯದ ಇಲ್ಲಿ ಅಕುಲು ದೇಪನಗ ಶಾರದೆ ಆಲೋಚನೆ ಯೋಚನೆ ಬಂದ್ಬಿನ ಉತುದಿನ ನೀರತ್ತೆ ತುಳು ಸಿನಿಮಾ ರಂಗ ಪರೆ ರಂಗಭೂಮಿ ಪರೆ ಮಾತಿಡ ಎಡ್ಡೆ ಕಲಾವಿದರಿಡ ಎಡ್ಡೆ ಕಲೆ ಉಂಡು ಪ್ರತಿಭೆ ಉಂಡು ಅಕುಲೆಲ್ಲ ಟ್ಯಾಲೆಂಟ್ ಉಪ್ಪುಂಡು ಅಕುಲು ಪನ್ನೆ ನಮ್ಮ ದಿವಸ ನೋಡು ನಂಗೆ ಲಾಭ ಉಪ್ಪುಂಡು ನಮ್ಮ ಪನ್ನೆ ಅಕುಲ್ಕೆ ನೋಡು ಅವು ಹೊಂದಾಣಿಕೆ ಅಲ್ಪತ್ತಂದ ಪಿಕ್ಚರ್ ನಂಗೆ ನಾಟಕ ಉಂಟು ಪಿಕ್ಚರ್ ಸಕ್ಸಸ್. ಅಂಚನೆ ಬಿರೂರು ಗುಡ್ಡದ ಬೆಂಗಳೂರದ ಪದುಕೀರ್ ನಕುಲ್ಕೆ ಏನೊಂದು ಬೋಲೋ ಸುನಂದ ಅವು ಡೈಲಾಗ್ ನೋಡಿ ಏತು ಬೋಲುನು ಸುಮಾರು ಸರ್ತಿ ಬೋಲ್ದೆ ಅವು ಬೋಲ್ದೆ ಕುಲ್ದೆ ಬೋದ್ರಿ ನಮ್ಮ ಎಂಕಲ್ನ ಗುರುಕುಲನ ಫಿಲ್ಮು ತೆಲಿಕೆದ ಬಳ್ಳಿ ಆ ಫಿಲ್ಮ್ ಆ ಕ್ಯಾರೆಕ್ಟರ್ ಬುದರ್ಲ ತೆಲಿಕೆದ ಬಳ್ಳಿ ತೆಲಿಕೆದ ಬಳ್ಳಿ ಅಂತ ಅಂಚ ಈ ನೀವು ವಾಯ್ಸ್ ಸರಿ ಇಜ್ಜಿ ಅಂಚ ಅದು ಪುನಃ ಸುನಂದನ ಒಂಜಿ ಲೆಪ್ಪೊಲಿ ದಯಮಲ್ತ ನಿಕ್ಲ ಪ್ರೀತಿ ಆಶೀರ್ವಾದ ಪಾಡು ಅಂಚನೆ ರವಿಶಂಕರ್ ಶೆಟ್ಟಿ ಒಂದು ಕುವೈಟ್ರ್ದು ಈ ಒಂಜಿ ಲೇಸುಂತು ಒಂದುಲ್ಲೆರ್ ಇರೆಗ್ ಎಡ್ಡೆಪುನು ಬಯಕೊಂದುಲ್ಲೆರ್ ಸೂಪರ್ ಅಂದ ಪನೊಂದುಲ್ಲೆರ್ ಜಯಂತಿ ಬಿ ಸುವರ್ಣ ಅಂಚನೆ ಕಿರಣ್ ಓರ್ವ ರಾಜೇಶ್ ಕೋಟ್ಯಾನ್ ಚಂದ್ರಾಜ್ ಪೂಜಾರಿ ಅರುಣ್ ರಾಡ್ರಿಗಸ್ ಇತ್ತಲೆ ಬೇತೆ ಬೇತೆ ಜಾತಿ ಮತ್ತು ಧರ್ಮದ ಪೂರ ಈ ಒಂಜಿ ಲೇಸುಂತು ಒಂದುಲ್ಲೆರ್ ಇರ್ನ ಅಭಿಮಾನಿರು ಮಲ್ಲ ಸಂಖ್ಯೆಡುಲ್ಲೆರ್ ಐಕೆ ಬನ್ಯಾನ್ ಅಂಚನೆ ಆಶೀಶ್ ಸುವರ್ಣ ಸುಮಂತ್ ಸುವರ್ಣ ಯತೀಶ್ ಪೂಜಾರಿ ಚಂದ್ರರಾಜ್ ಪೂಜಾರಿ ಮಕ್ಕಳ ಮಾತಾಡ್ನಲ್ಲ ಪೂರ ಅಕಲ್ನ ಸಂದೇಶ ಓದರೆ ಪೋಣ ಐಕ್ ಮಸ್ತ್ ಕೊಡ್ತು ಒಬ್ಬ ನಂಚತ್ರ ಮಾತಾಡಿಲ್ಲ ಮಸ್ತ್ ಆ ಪ್ರೀತಿ ದೀತಿನೇಕ್ ಅಕಲಿಗೆ ಲೆಪ್ಪುಂಡು ಅಲ್ಪ. ಹಲೋ ಹಲೋ ನಮಸ್ಕಾರ ಅಮ್ಮ ಪಲ್ಲೆ ಏರುಂಡು ನಾನು ವೈಶಾಲಿ ದುಬೈ ಇರ್ದು ದುಬೈ ಇರ್ದು ವೈಶಾಲಿ ಪಾತಿರ್ಲಮ್ಮ ಬಾರಿ ಖುಷಿ ಅಂಡ್ ಪಾತಿರ್ಲಲ್ಲೇ ಬೋಜರ್ಲೇರು ವೈಶಾಲಿ ಮಸ್ತ್ ಅಭಿಮಾನಿ ನಮ್ಮ ಅಲುಂಜಿ ನಮ್ಮ ನಮ್ಮ ಪಾತಿರ್ಲೆ ಆ ಇನಿ ತಿಕಣತ ಕಾಲ್ ತಿಕಣತ ನಿಕ್. ಹಲೋ ವೈಶಾಲಿ ಇನಿ ಕಾಲ್ ತಿಕಣತೆ ಪನೋಡಾಂಡ ಪನರನೆ ಇಜ್ಜಿ ನೋ ವರ್ಡ್ಸ್. ಹಾ ಪಲ್ಲೆ ಜಾನ್ ಬರ ಮಾತರಿಗೆ ಗೊತ್ತುಪ್ಪು ನಾನೆ ಅದೇ ನಮ್ಮ ತುಳುನಾಡು ಡಾವಡು ಗಲ್ಫ್ ಕಂಟ್ರೀಸ್ ಡಾವಡು ಮಾಮಲ್ಲ ಪುದರ್ ಪಡೆಯಿನಂಚಿನ ಅದ್ಭುತ ಅದ್ಭುತ ಒಂಜಿ ಹಿರಿಯ ಕಲಾವಿದೆ ರಂಗನಟೆ ಇತ್ತಂತೂ ಸಂಗೀತ ಕ್ಷೇತ್ರ ಧೂಳ್ ರಟ್ಟ ಒಂದುಲ್ಲೇರಿ ಇಡೀ ಕುಡ್ಲಗಿ ಧೂಳ್ ರಟ್ಟ ಧೂಳ್ ರಟ್ಟ ಒಂಜಿ ಉಂಡ ತರೇನ್ ಪನೋಡೆ ಒಂಜಿ ಅವು ಒಂಜಿ ಪನೋಡೆ ಸಾಂಗ್. ಈರ್ನ ಒಟ್ಟು ಕೆಲವು ಜನ ಮೂಲ ಪರೇದು ಕಡಪಡ್ದೇರು ಅತಳ ವಿತಳ ಶೂರ ಮರುವಾಯಿ ಮಗದಿರ ಪನೋಡೆಗೆ ಆಯ್ತು ಬೇತೆದಲ್ಲ ಪಾತೆರೆಂಡಾರಡ ಪಾತೆರ್ಲೆ ವೈಶಾಲಿ ಎಂಕಲ್ನ ಎಂಕಲ್ ನಮ್ಮ ಡಲ್ ತೋಜೊಂದುಲ್ಲ ಆ ಆ ಪನ ವೈಶಾಲಿ ಪನಮ್ಮ ಡಲ್ ತೋಜೊಂದುಲ್ಲ ರೀ ಎಂಚ ಡಲ್ ತೋಜೊಂದುಲ್ಲ ಡಲ್ ಡಲ್ ತೋಜೊಂದುಲ್ಲ ಶೂಟಿಂಗ್ ಅದು ಬರ್ತೀನಿ ನಾನು ಬಯ್ಯ ಮುಟ್ಟ ಶೂಟಿಂಗ್ ಕಾಣೆ ಸ್ಟಾರ್ಟ್ ಆಯ್ತು ನಮಸ್ಕಾರ ನಮಸ್ಕಾರ ಪಾರ್ ಬರ್ತೀನಿ ಅಂಚೊಂಚು ಡಲ್ ಇಲ್ಲ. Thank you Vaishali phone ಮಾಡ್ತೀನಿ ಮಸ್ತ್ ಖುಷಿ ಆಗಿ ಬಾರಿ ಸಮಯ ಫೋನ್ ಬಂದು ನೇರ ದುಂಬುಲ ಮಿಂಟ್ರಿ ಫೋನ್ ಮಲ್ತಿತ್ತೆ ಮಲ್ತಲ್ಲ ಆ ತಿಕ್ಕದ ಜಲಿಗೆ ಮಸ್ತ್ ಅಭಿಮಾನಿ ನಮ್ಮ ಬೊಕ್ಕ ಎಂಗ್ಲ ಫ್ಯಾಮಿಲಿದ ನಂಜೆ ಪೊಣ್ಣು ಅಂದೆ ಅಂದ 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 ಅಂಚಾದ ಪುನಗ ಮಸ್ತ್ ಅಭಿಮಾನ ಭಯಂಕರ ಇಲ್ಲಿರ್ಜಲ ಅಭಿಮಾನಿ ಅನ್ನ ಈರ್ನ ಈರ್ನ ನಾಟಕದ ಶೈಲಿಡು ಪೊಣ್ಣನ ಪಾತ್ರೋಡು ಅರೆ ಕೊಂಚ ಪಲ್ಲೆ ಅದೇ ಅಮೆರಿಕಾ ಅನ್ಪರೆ ಮತ್ತೆ ದುಬೈದ ಪಲ್ಲೆ ಅಪ್ಪ ಅಮೆರಿಕಾ ಪಲ್ಲೆ ಇಲ್ಲಿ ವೇದಿಕೆ ಉಂಟತೆ ವೇದಿಕೆ ಪೋನಾಗ ಕ್ಯಾರೆಕ್ಟರ್ ಅದುಪ್ಪ ಇಂಚ ಸರಿಯಾಗಿ ಬುಜಿದಾರ ಇರೇ ಕಾಪುಂಡು ಮಾತೆರೆಲ್ಲ ಕಾಪುಂಡು ಅಮ್ಮನೆ ಬುಜಿಕಾರ ಆಪುಂಡು ಅಪ್ಪ ಎದ್ದದಿ ವೈಶಾಲಿ ಓಲದಿ ಕುದುರೆ ಏಸೆ ಮೇಡು ಫೋನ್ ಮಲ್ತೊಂದುಲ್ಲ ಆ ಓಲೆ ನಿನ್ನ ಹಸ್ಬೆಂಡ್ ಒಲ್ಲಿ ಆ ಕೇಂಡೆಪ್ಪ ನಮ್ಮ ಬಾಲೇನು. Thank you. ಒಂಜಿ ಕಡೆಟ್ ಹಾಸ್ಯ ಬೊಕೊಂಜಿ ಪೊಣ್ಣನ ಪಾತ್ರ ಒಂದು ಪೂರ ಎಕಡನ ಕೆಂಡ ಒಂದು ಪೂರ ಬಂಗ ಆಪುಜು ಸವಾಲು ಸಿಟ್ರೆ ಬಂಗ ಆಪುಂಡು ಜನಕ್ಕೆಲ್ಲ ಖುಷಿಗೆ ಬೋಡ ಬೊಕ್ಕ ಈ ಪೊಣ್ಣವೇ ಪಾತ್ರ ಮಲ್ಪುನು ಅನ್ನಾಗ ನಂಗೆ ಎಂಕ್ ಮಸ್ತ್ ಉದಾಸೀನ ಸತ್ಯ ಬರಡಿದ್ರೆ ಅದ ಪೂರ ಬೋರ್ಡ್ ಆಪುಂಡು ಅಂತ ಸೇಲೆ ಮರ್ಜಿ ಪೂರ ಕೆಲವು ಎಂಕ್ ಬಂದಾಗ ದಾದನ ಮತ್ತೆ ಮಸ್ತ್ ವರ್ಷ ಉಂಟ ಲೇಡಿ ಪಾಡೊಂದು ಎಪ್ಪು ಯಾವ ಯಾವ ಒಂದು ನೆನಪು ನಾನು ಆಂಡ ಆ ಪಾತ್ರ ಬಂದಾಗ ಮಲ್ಪದ ಉಪಾಯ ಐಕ್ ಮಲ್ಪಡ ಆಪುಂಡು ಆಂಡ ಆ ಪೊಂಜುಲಿಗೆ ಬಂಗೊಂಡು ನಿಂಕ್ಲೆ ಗೊತ್ತಾಪುನು ಆ ಒಂಜಿ ಪ್ರತಿ ಒಂಜಿ ತುತ್ತ ಇತ್ತಲ್ಲ ಪೊಂಜಿ ಪೊಣ್ಣಗ ಐನಾಗ ಒಂಜಿ ಪಿದೆ ಪೋನಾಗ ಅಲ್ಲಿ ಏತು ಮುಂಜಾಗ್ರತೆ ಪೋಡು ಏತು ಒಂಜಿ ಜಾಗ್ರತೆ ಪೋಡು ಸೀರೆ ತುತ್ತು ನೆಟ್ಟವಡ ನೀಟ್ನೆಸ್ ಪೂರ ಹಾತು ಎಂಕುಲು ಅಣಜೋಕುಲು ಅಂಜೂರು ಮತ್ತೆ ರಪರಪ ಪಿತೋಡ ಬರ್ಚಾನ ಒಡ ಸೀದ ಬರ್ಪ ಆಂಡ ಪೊಂಜುಗ್ಲೆ ಬಂಗಂಡು ನಿಂಕ್ ನಿಜವಲ್ಲ ಲೇಡಿ ಮಾಡಬೇಕು ಗೊತ್ತಾಯಿನಿ. ಅಂಚ ಕೆಲವು ಪಿಕ್ಚರ್ ಮತ್ತು ಕೆಲವು ಕೆಲವು ನೆಕ್ಸ್ಟ್ ಇತ್ತೆ ಬರ್ಪಿನ ಪೆಪೆರೆ ಪೆರೆ ಇಡ್ಲಂಚಿನ ಖಂಡಿತ ಆನೆ ಕಡೆ ಅಪ್ಪೆ ಅಮೇರಿಕ ಅಂದು ಉಂಡು ಅಮೇರಿಕದೊಂಜಿ ಸಂದೇಶ ಬರೋದುಂಡು ಸದಾಶಿವ ಬಿರುವ ವೇಣೂರು ಆರ್ಬರೆ ಪೇರು ಅಪ್ಪು ನಾಟಕದ ಬಲಿಪೆರ್ನ ವಾಯ್ಸ್ ಚೂರು ಪನೋಲಿಯಾ ಅಂದು ಅಪ್ಪು ನಾಟಕದ ಬಲಿಪೆರ್ನ ವಾಯ್ಸ್ ಅಮೇರಿಕದಕ್ಕೆ ಏನು ನೆಟ್ಟ ಒಂಚೂರು ಪನೋಡ ಆಪುಂಡು ಬಲಿಪೇರ್ನ ಬಲಿಪಜ್ಜೇರ್ನ ಪದ್ಯ ಅಂತ ಪನ್ನಾಗ ನಂಗೆ ಪನ ಪನಿಯರೆ ಎಂಕ್ಲೆ ದಯ ಬಂದಾಗ ಅವುಗಳಿಗೆ ಪೂರ ಸಾಗರ ಖಂಡಿತ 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 ದೇವರನ್ನ ಅಕ್ಲಿಗೆ ಅಕ್ಲಿಗೆ ತರ ತಗ್ಗಾದು ಬೆರಿ ಬಗ್ಗಾದು ಅಕ್ಲ ಪಾದ ಮುಟ್ಟುದು ಖಂಡಿತ ದಯ ಪನ್ನಾಗ ಒಂಜಿ ಮಲ್ಲ ಪರಂಪರೆನು ಒರಿಪಾದು ಒರಿಪಾದು ಕೊಡ್ತೀನಿ ಆರು ಅರ್ನ ರಾಜ್ಕುಮಾರ್ನ ಅನುಕರಣೆ ಮಲ್ತಲೆಕ್ಕ ನರ್ನಲ್ ಒಂಜಿ ಅನುಕರಣೆ ಅರ್ನವಿತ್ತ ಆ ಭಕ್ತಿ ಆ ಪ್ರೀತಿ ಆತೆ ಖಂಡಿತ ಒಂದು ಪಂಚವಟಿದ ಒಂಜಿ ಪದ್ಯ ಅದು ಇದು ಒಟ್ಟಿಗೆ ಸೆಟ್ರೆ ಶ್ರುತಿ ನಂಗೆ ಶ್ರುತಿ ಪೇಟಿಗೆ ಶ್ರುತಿ ಇತ್ತು ಅಂದ ಐತ ಪೊರ್ಲೆ ಬೇತೆ ಐದ ಪೊರ್ಲೆ ಬೇತೆ ದುಂಪಾತ್ರಿಗೆ ಸೆಟ್ ರೆಡಿ ಮಾಡ್ತೀಪ ಆರೆಂಜ್ ಕಮ್ಮಿ ಇಡ್ಲಂಜಿ ಮತ್ತೆ ಇರುವ ಸರ್ತಿ ಬರೇ ಬಾರ್ದಿರು ಅಪ್ಪು ನಾಟಕದ ಆ ಬಲಿಪೇರ್ನ ಸರ್ ಹೊರ ಪನ್ಪಾಲಿ ಅಂತ ಸೆಟ್ರೆ ಬೇತೆ ಪಾತ್ರಿಗೆ ಇತ್ತೆ ಬಲಿಪೇರ್ನ ವಿಷಯ ಅಮೇರಿಕ ಮಟ್ಟ ಪೋಪುಂಡು ಆಯ್ತಾ ನಡುಟು ಎಕಡೆ ಬಂಡಾನ್ ಹಾಸ್ಯ ಹಾಸ್ಯವನ್ನು ಒರಿಪವನು ನೋಡಿ ನಿರ್ಮಲ ಝಲ ಸಮೀಪದಿ ನೋಡಿ ನಿರ್ಮಲ ಝಲ ಸಮೀಪದಿ ಮಾಡಿಕೊಂಡರು ಪರ್ಣಶಾಲೆಯ ಮಾಡಿಕೊಂಡರು ಪರ್ಣಶಾಲೆಯ ರೂಢಿಪಾಲರು ಪಂಚವಟಿಯಲಿ ಬಲಿಪೇರ್ ಅವೇ ಬಲಿಪೇರೆಗೆ ಬಲಿಪೇರೆ ಸಾಟಿ ಅಂದಂಜಿ ಪಾತೆರಲ್ಲ ಉಂಡು ಅಕಲ್ ಇಡೀ ಪರಂಪರೆ ಅಜ್ಜ ಬಲಿಪೇರು ಉಪ್ಪರೆ ಅವು ಅಕಲು ಭಾಗತಿಗಳನ್ನ ಮೈಕ ಬರ ಬೋಡುಂದಿಜಿಗೆ ಆಕಾಲೋಡು ಪುರ ಪಾತೆರಲ್ಲ ಇತ್ತು ಸಾಧಾರಣ ಎಂಗ್ಲೇರ್ ತಪ್ಪಾಗ್ತಿರ ಮಾಪ್ ಮಲ್ಪಲೆ ದಯ ಮಲ್ತದು ಅಭಿಮಾನದ ಮಿತ್ತು ಪ್ರೀತಿದ ಮಿತ್ತು ಹಿರಿಯಕ್ಲ ಮಿತ್ತು ಗೌರವ ಪ್ರೀತಿ ನಂಗೆ ಏಪಲ ಉಂಡು ಅಭಿಮಾನ ಒತ್ತಾಯ ಪಡೋದು ಪನೊಂದಿಲ್ಲ ಕುಡಲ ಇರೆಗೆ ಆಟಕ್ಕೆ ಪೋದು ಕೂಡ ಅಂಚ ಬಣ್ಣ ಪಾಟೋಡು ಆಪುಂಡು ಯಕ್ಷಗಾನ ಏಪಲ ಸಿಟ್ರೆ ನಂಗೆ ಅವು ಬೊಡಿಬು ಪಣೊಂದುಂಚಿ ಯಕ್ಷಗಾನ ಕಲಾರಂಗ ಎಂಚಲಂಚಿ ಕಲಾವಿದಾಗ ಏಪಲ ಕಲೆ ಬೊರ್ಚಿಂದ ಆಪುಜಿ ಬೋಡುಂದೆ ಆಪಿನಿ ದೇವಡ ನಟ್ಟನು ದೇವರ ಎಂಕ್ಲಿಗೆ ಆರೋಗ್ಯನ ಕೊರ್ಲೆ ಕಲಾವಿದ ಅದು ಪುಟ್ಟಿನ ಜನ್ಮ ಸಾರ್ಥಕ ಅಂಡು ಜನಕ್ಲೇನು ತೆಲಿಪವನ ಜನಕ್ಲೆ ಖುಷಿ ಕೊರ್ಪಿನ ಯೋಗ ಕೊರ್ಲೆ ದೇವರೇ ಯಕ್ಷಗಾನ ಅಂತೂ ನಮ್ಮ ಪರಂಪರೆ ಏನು ಪೂಜೆ ಮಲ್ಪೊಡು ನಮ್ಮ ಅವು ಎತ್ತು ಸಾಧ್ಯ ಇಜ್ಜಿಂದಂಡಲ ಯಕ್ಷಗಾನೋಡ ಡ್ರೆಸ್ ಕಟ್ಟದು ತುತ್ತಾಯ್ತ ಕಟ್ಟದು ವೇಷಭೂಷಣ ಮಲ್ತು ರಂಗಸ್ಥಳ ಪೋನಾಗ ಆಯ್ತು ಸ್ಪಿರಿಟೇ ಬೇತೆ ಆಯ್ತು ಅನುಭವನೇ ಬೇತೆ ಖುಷಿ ಆಪುಂಡು. ಒಂದು ಮನದ ಮಾತು ಕಾರ್ಯಕ್ರಮ ಏನಾಯ್ತಂದ್ರೆ ಈರ್ ಪಂಡ ರೈಕತ್ರ ಒಂಜಿ ಪೂರಕ ಅದಕ್ಕೆ ಏನೊಂದಿಲ್ಲ ಇರುಂಡ್ರೆ ಯಕ್ಷಗಾನ ಸೇರಿನಂಚ ಕಲಾ ಬದುಕು ಖುಷಿ ಕೊಡ್ತು ಅಣ್ಣ ಒಂಜಿ ಕಾಲೋಡು ಅಂಚತ್ತು ಓ ಅಂಡಲ ಅವು ಕಲಾವಿದೆ ಒಂಜಿ ಬೊಡ್ಚಿ ಬೇತೆ ದಾದ ಬಡ್ಡಲ ಮಲ್ಪೊಂದು ಜೋಕ್ಲೇಗ್ ಬನ್ನಂತೇರ ಅಂದಪ್ಪ ಅಂಡ ಇತ್ತೆ ಸಟ್ರೆ ಏನ್ ದಾಯ ಗೊತ್ತು ಈ ಪದ್ಯ ಬನಿಯರೆ ಯಕ್ಷಗಾನದ ಬಗ್ಗೆ ಪಾತ್ರೆ ಪೂಡಿಂದ ಬಂದಾಗ 3-5 ವರ್ಷದ ಬಾಲೆ ಗೊತ್ತುಂಡು ಯಕ್ಷಗಾನದ ಬಗ್ಗೆ. ಖಂಡಿತ ಅವು ಇಂಚಪ್ಪ ಬೈದಿನಂಜಿ ಬಾರಿ ಕುಸಿತ ಸಂಗತಿ ವಿಷಯ ಬೆಳವಣಿಗೆ ಅವು ಬೆಳವಣಿಗೆ ಇರ್ಮಲ್ ಲೆಕ್ಕಗಡು ಪೊಣ್ಣು ಪೊಂಜೋಕುಲು ಬರೋಂದುಲ್ಲೇರು ಅಂದಪ್ಪ ಕಾವೇಶ್ವರ ಅವು ಆತಂದನ ಭವ್ಯ ಉಪ್ಪರೆ ಅವು ಅಂದು ದಯ ಬಂದಾಗ ಇನಿ ಅಮೃತ ಅಡಿಗ ಉಪ್ಪರೆ ಎತ್ತಿತ್ತು ಭಾಗವತಿಯರ್ನಕ್ಲು ಆಡ್ತಿ ಇತ್ತಿತ್ತು ಕಲಾವಿದರ್ನಕ್ಲು ಬರೋಂದುಲ್ಲೇರು ಇತ್ತಿತ್ತಿಲ್ಲ ಜೋಕುಲಿಗೆ ಗೊತ್ತಿಂಡು ಯಕ್ಷಗಾನದ ಬಗ್ಗೆ. ಅಪ್ಪಗ ನಮ್ಮ ಮಸ್ತ್ ಹೀಗುಲ್ ದಾಲಾತ್ ಐತ ಬಗ್ಗೆ ಮಸ್ತ್ ನಮ್ಮ ತೆರಿವು ನೋಡಾಪುಂಡು ಅಂಚ ಯಕ್ಷಗಾನ. ಕುಡಂಜಿ ಪ್ರಶ್ನೆ ಇರುವಂಥ ಸಂದಿಗ್ಧಲ್ಲ ರಂಗಭೂಮಿ ಸಿನಿಮಾ ಯಕ್ಷಗಾನ ಸಂಗೀತ ನಾಲೆಟ್ಟು ಒಂಜಿನ ಇರಗೆ ಪೆಜ್ಜೋಡು ನಾನು ಏನೋ ಒಂಜಿ ಒಂಜಿ ಅಪ್ಪೆಗೆ ನಾಲ್ ಜೋಕುಲು ಉಪ್ಪ ಇರಗೆ ಏರಿಷ್ಟ ಅಂತ ಕೆಂಡದಾದ ಅನ್ಸಿಟ್ರೆ ಅವೇ ಪರಿಸ್ಥಿತಿ ಅಂಚಂದು ನಾಲೆಲ್ಲ ಪತಂಡ್ರಲ್ಲ ಅಂತೆ ಅತ್ತ ಜೋಕ್ಲೆಗ ಅಪ್ಪೆನ ಜೋಕುಲ್ನ ವಿಷಯ ಈ ಕ್ಷೇತ್ರ ಅಂತೂ ಅಂದ್ ಕರೆಕ್ಟ್ ಕರೆಕ್ಟ್ ಅಜ್ಜ ಅದು ನಾಲೇನ ಪತಂಡ್ರೆ ಅಪ್ಪಾಜಿ ಒಂಜಿ ತೈಕೇನು ನಾಟಕ ರಂಗ ಚಿತ್ರರಂಗೋಡು ದೊಡ್ಡ ಮುಂದುವರಿಯುಂದುಲ್ಲೆ ಒಂದು ಇಂಕ ಯಕ್ಷಗಾನ ಎನ್ನ ಎನ್ನ ಸುರುಕು ಪಾದಾರ್ಪಣೆ ಮಲ್ದಿನ ಪದ್ಯ ಬನ್ಪಿನ ದಾದನೊಂಜಿ ದೇವರು ಕೊಡ್ತೀನಿ ವಾರ ಪನ್ನೊಂದುಲ್ಲೆ ಐತ್ಲ ತಾಲು ಗೊತ್ತು ನಿಜವಾಗ್ಲೂ ಇಂಕ್ ಅಂಚ ಪನ್ನೊಂದುಲ್ಲೆ ಮಾತ್ರ ದೇವರನ್ನ ಪ್ರಸಾದ ಸರ್ವಧರ್ಮದ ಅಭಿಮಾನಿ ದೇವರನ್ನಕ್ಲ ಮೋಕೆ ಪ್ರೀತಿ ಆತೆ ಬಂತು. ಆ ತಳ ಪನ್ನೋಡಿ ಎಂದು ಎಕಡೆ ಜನ ಸಾಲು ಕಟ್ಟಿದ ಆ ತಳ ಇತ್ತಳ ಶುರದ ಬಗ್ಗೆ ಪನ್ನೋಡಿ ಸೆಟ್ರಿಂಗ್ ದಯ ಬಂದಾಗ ಸುರುಟು ಎಂಕ್ ಏಸ ಚಿತ್ರ ಉದಯ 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 ಶೆಟ್ರಲ್ಲ ಉದಯ ಪೂಜಾರ್ ಉದಯ ಪೂಜಾರ್ಲ ರಡ್ಡು ಜನ ಪಾರ್ಟ್ನರ್ ಪ್ರೊಡ್ಯೂಸ್ ಮಲ್ದಿನ ಪಿಕ್ಚರ್ ಏಸ ಆಯ್ತು. ನಿರ್ದೇಶನ ಶೋಭರಾಜ್ ಪಾವರು. ಈ ತೆಲ್ಯ ಕಲಾ ಈ ತೆಲ್ಯ ಪ್ರತಿಭೆ ಎಲ್ಲೆ ಪ್ರಯೋಡ ಎಲ್ಲೆ ಪ್ರಯೋಡ ಮಲ್ಲ ಸಾಧನೆ ಮಲ್ತಿನ ಕಲಾವಿದೆ ಶೋಭರಾಜ್ ದಯಪನ್ನಾಗ ಐನ್ ನಮ್ಮ ಒತ್ತು ನೋಡಾಪನು ಖಂಡಿತ ನಮ್ಮ ತಂಡೋಡು ಚಾಪರ್ಕರ್ ತಂಡೋಡು ಇತ್ತಿನಾರು ಐತೊಟ್ಟಿಗೆ ಏಸ ಚಿತ್ರೋಡು ನಮ್ಮ ತುಳುನಾಡದ ಪೆರ್ಮೆದ ಯಕ್ಷಗಾನದ ಪನ್ನೊಡು ಬಂಪಿನ ಒಂಜಿ ಅಭಿಪ್ರಾಯ ಹಾಕ್ಲ ಆಯ್ತಾ ಮ್ಯೂಸಿಕ್ ಡೈರೆಕ್ಟರ್ ಏಸದ ಗುರು ಆ್ಯನ್ ಗುರು ಬಾಯರ್ ರಡ್ಡು ಜನ ಗುರು ಗುರು ನಾಕುಲೆ ಅಂಚ ಅವು ಬಾರಿ ಕಾಂಬಿನೇಷನ್ ಅಂಚ ಅಕುಲು ಪದ್ಯ ಪನ್ರೆ ಪನ್ನಗಲ ಎಂಕ್ಲು ವಿಚಿತ್ರ ಆತನು ಎಂಕ್ಲು ಪನೊಲಿ ಪದ್ಯ ಅನ್ ಅಂಚ ಟ್ರ್ಯಾಕ್ ದಾಲ್ ಟ್ರ್ಯಾಕ್ ಕೊಡ್ತು ಜನಗಳು ಟ್ರ್ಯಾಕ್ ದಾಲ್ ಏಸ ಪದ್ಯ ಬಂದಾಗಲ ಭೋಜನ ಇರ್ನ ಸ್ಟೈಲ್ ಯಕ್ಷಗಾನ ಪದ್ಯ ಬನ್ನಿ ಎಂಕ್ಲೆ ಈ ಪದ್ಯವನ್ನು ನೋಡಿ ಸಂಗೀತ ಕೊರ್ಪ ಸಂಗೀತ ಕೊರ್ಪ ಅಂಚ ಪಂಡ ಪನ್ಪದಿನ ಅಕುಲು ಅಕುಲು ಪನ್ಪದಿನ ಪಂಡೆ ಆತೆ ಗುರು ಬಾಯರು ಎಡ್ಡೆ ಅದ್ಭುತ ಮ್ಯೂಸಿಕ್ ಡೈರೆಕ್ಟರ್ ಐತೊಟ್ಟಿಗೆ ಇತ್ತೆ ಅತಳು ಇತ್ತಳು ಶೂರ ಅವು ಎತ್ತೋ ದಿನೋಟು ಸಿಟ್ರೆ ಅತಳ ವಿತಳ ಶೂರ ಆಯ್ತ ನಿರ್ದೇಶಕ ಶೋಭರಾಜ್ ಪಾವರು ಪ್ರೊಡ್ಯೂಸ್ ಮಲ್ತೊಂದಿನಾರು ನಿಶಾನ್ ಕೆ ಭಂಡಾರಿ ಆಯ್ತ ಅತಳ ವಿತಳ ಶೂರ ಸ್ಕ್ರಿಪ್ಟ್ ಪದ್ಯ ಬರೆತಿನಾರು ಚೋಟು ಮಿಜಾರು ಅತಳ ವಿತಳ ಶೂರ ಮರುವೈ ಮಗದಿರ ಈರು ಪದ್ಯ ಪಂಡೆ ಪದ್ಯ ಪಂತೆ ಆಯ್ತು ಅರ್ಥ ಎಂಜಿನಂದು ಚೋಟುಗೆ ಚೋಟುಗಳ ಹೊತ್ತು ಎಂಗ್ಲ ಹೊತ್ತುಚಿ ಅರ್ಥ ಅರ್ಥ ನೋ ಅರ್ಥ ಮೀನಿಂಗ್ಲೆಸ್ ಅವು ಆಂಡಲ ಪದ್ಯ ಜನಕ್ಲೆ ಮಸ್ತ್ ರೀಚ್ ಆತನು ಆಯ್ತು ಮ್ಯೂಸಿಕ್ ಡೈರೆಕ್ಟರ್ ಗುರು ಬಾಯರ್ ಅಕುಲು ಸೇರ್ದು ಮಲ್ದಿನಂಚಿನ ಒಂದು ಪದ್ಯವು ಎಂಡ ಪನ್ಪಯರು ದೇರ್ದೇಟು ಅಕ್ಲ ಮಾತೇರ್ನಲ್ಲ ಪ್ರೀತಿ ಆಶೀರ್ವಾದೋಡು ಅಕ್ಲ ಮಾತು ಒಗ್ಗಟ್ಟು ಮಲ್ದಿನ ಆ ಕೊರ್ನೇರ್ದವರ ಪದ್ಯ ಇನಿ ಪೊರ್ಲಾಂಡ್ ದೇವ್ರ ಪೊರ್ಲು ಮಲ್ಪದೇರು ಎತ್ತೋ ದಿನೋಟು 13 ಲಕ್ಷ ಜನ ತೂತಿರು 7 ಜನ ರೀಚ್ ಆತನ ಪದ್ಯ ಅವನಿಗೆ ಖುಷಿ ಆಗುದು ಎನ್ನ ಫಿಲ್ಮ್ ರಡ್ನೇ ಪದ್ಯವು ಅವು ಫಸ್ಟ್ ಪದ್ಯ ಎಲ್ಲ ಜನಕ್ಕೆ ಲಕ್ಷ ಜನ ಇರಂತ ಒಂದುಲ್ಲೇರು ಐಕ್ ರಡ್ಡು ಸಾಲಂಡಲ ಪನ್ಪ ಒಂಜಿ ಲೆಪ್ಪುಂಡು. ಹಲೋ ಹಲೋ ನಮಸ್ಕಾರ ಅಣ್ಣ ಪಲ್ಲೆ ಅಡಿಗೆ ಕೈದು ಮಲ್ತೇರು ನಾ ಇತ್ತಂಜಿ ಪದ್ಯ ಪನೊಲಿ ಬಹುಶಃ. ಅತಳ ವಿತಳ ಶೂರ ಮರುವೈ ಮಗಧೀರ ಉಗುರುಡಲಗೀರ ಕುಲಶೇಖರ ಅತಳ ವಿತಳ ಶೂರ ಮರುವೈ ಮಗಧೀರ ಉಗುರುಡನಲಗೀರ ಕುಲಶೇಖರ ನಂಗದ ಮುಳ್ಳು ನಿಂಗಡ ನುಂಗುದುಕದ ನಿಂಗಡ ಕಿನ್ನಿ ಬಿರಲ್ ಜುಂಬಡ ಮಲ ಕೆಂಗುಡ. You are multi talented, down to earth, super artist sir ಬಂದು ಪನೊಂದುಲ್ಲೇರು. ಶಮಿತಾ ಪೂಜಾರಿ ಅಂಚನೆ ಬೇಳುವಾಯಿ ಪ್ರಭಾಕರ್ ಮುಕುಲ್ ಮಾತ ಈ ಒಂಜಿ ಲೇಸಂದು ಒಂದುಲ್ಲ ಬಾರಿ ಪೊರ್ಲುದಂಜಿ ಲೇಸಂದು ಸುಮಾರು ಜನತ ವಿಚಾರಲು ಬರೊಂದುಂಡು ತುಳುನಾಡ್ದ ಕಲಾ ಅರಸೆ ಭೋಜಣ್ಣೆ ಅಂದ್ ಪ್ರಸಾದ್ ಸಾಲ್ಯಾನ್ರು ಬರೊಂದುಲ್ಲೆ thank you ಅಣ್ಣ thank you thank you ಅಂಚನೆ ಕುಡಂಜಿ ಈರೊಂಜಿ ತೆಲಿಕದ ಕಲಾವಿದ ನೆಟ್ಟ ಹತ್ರ ಒಂಜಿ ತೆಲಿಪವನ ಅಂಚಿತ್ತಿನ ಸುರುತ ಈರೆ ದುಂಬರ ಪಂತರ್ ಶಾಲೆಡ್ ಬಹುಶಃ ಸ್ವಾತಂತ್ರ್ಯ ದಿನಕ್ಕದನ್ನ ಒಂಜಿ ಮಲ್ತಾರೆ ಐಟ್ ಡಾಕ್ಟರ್ನ ಒಂಜಿ ಪಾತ್ರ ಇರೆ ಕೊರಿರ ಡಾಕ್ಟರ್ನ ಪಾತ್ರ ಒಂಜಿ ಒಂಜಿ ಮೇಟ್ ಕುಡೊಂಜಿ ಫ್ರೈಸ್ ದಿಕ್ಕೆರೆ ಕೆಲವು ನೆಟ್ ಪನಂತಲ್ಲ ಫ್ರೈಸ್ ದಿಕ್ಕೆರೆ ಪಡದು ಜೋಕ್ಲೆ ಕೆಲವು ಸರಿ ಒಂಜಿ ಪನ್ಪೇರ್ ಇತ್ತೆ ಜನರೇಷನ್ ಕೆಲವು ಪನ್ಪೇನ್ ಕೆಲವರಿ ಈ ಓವರ್ ಕಾನ್ಫಿಡೆನ್ಸ್ ಉಪ್ಪುಂಡು ಕೆಲವು ಜೋಕ್ಲಿ ಅವೇ ಆತೀನಿ ಹಿಂಗೆ ಕಾಣಿಲ್ಲ ಓವರ್ ಕಾನ್ಫಿಡೆನ್ಸ್ ಪ್ರೈಸ್ ತಿಕ್ಕೋಡು ಒಂಜಿ ಗ್ಯಾರಂಟಿ ತಿಕ್ಕೋಡೆ ತಿಕ್ಕೋಡೆ ಒಂಜಿ ಆಟ ಆತ ನಿಂಗೆ ಅಪ್ಪಗ ಒಂಜಿ ನಾಟಕೊಡು ಎಂಕ್ಲೆಗ್ ಕಾಂಪಿಟೇಷನ್ ಐನು ನಾಟಕ ಎಂಕ್ಲ ಕ್ಲಬ್ ನಾಟಕ ಕ್ಲಬ್ ನಾಟಕ ಐನು ನಾಟಕೊಡು ಎಂಕ್ಲ ಒಂಜಿ ನಾಟಕ ಐದು ದುಂಬದ ನಾಟಕ ಬಾರಿ ಬೇತೆ ಬೇತೆ ಕ್ಲಬ್ ದಕ್ಲು ಬತ್ತ ನಾಟಕ ಅಲ್ಪನು ಅಕ್ಲನ ಕಾಂಪಿಟೇಷನ್ ಬಾರಿ ಶೋಕ್ ಆತನ ಅಕ್ಲನ ನಾಟಕ ಎಂಕ್ಲ ನಾಟಕೊಡು ಕಡೆಕ್ ಆಯನ ಮೆಗ್ದಿ ಸೈಪುಂಡು ಐಕ್ ಪಲ ಎಲ್ಲ ಬಲ್ದಿತ್ತನ್ನ ಸೀನ್ ಸೆಟ್ರೆ ಖಂಡಿತ ಬಲ್ದಿತ್ತನ್ನ ಸೀನ್ಗೆ ನಿಜವಾದ ಅವು ದುಂಬುದ ದುಂಬು ಬಲ್ದಿತ್ತನ್ನ ಬಂದಾಗ ಸೊಂಟು ಬಲ್ಗಟ್ಟದು ರಡ್ಡು ಉರ್ಲು ಬಾಡ್ರೆ ಸೊಂಟು ಬಲ್ಗಟ್ಟದು ಮೂಲೊಂಜಿ ಕಟ್ಟ ಪುದರುಗೊಂಜಿ ಉರ್ಲು ಉರ್ಲು ಆತೆ ಮುಲ್ತ ಕಟ್ಟ ಮಿತ್ತು ಹೋನಾಗ ನಿಜವಾದ ಬೆರಿಟೆ ಬರ್ಪುಂಡು ಹಂಗಿತ್ತಲ್ಲ ಗೊತ್ತಾಪುಜಿ ಮಿತ್ತ ಮಕ್ಕಳು ತೂಪಿನ ಕಲಿಗೆ ಕೆಕ್ಕಿಲಿಗೆ ಬಲ್ಲು ಬಾಡ್ದು ತೋಜುಂಡು ಬೇರೆದ ಸೊಂಟದ ತೋಜಿ ಹಂಗೆ ಕೆಕ್ಕಿಲಿ ಪೊಕ್ಕಡೆ ಬಗ್ಗವನು ಬಗ್ಗವನು ಮಾತ್ರ ಅಂಚ ಪಂಡಿರೋದು ಮಾಡೋಣ ಒಂದು ರೆಡಿ ಹೆಂಗೆ ಒಟ್ಟ ಪ್ರೈಸ್ ದಿಕ್ಕೊಡಿ ರೆಡಿ ಇಂದು ರಬ್ಬ ರೆಡಿ ಅಕುಲ ಸಪೋರ್ಟ್ ಮಾಡ್ತೀವಿ ನಂಗೆ ಪ್ರೈಸ್ ದಿಕ್ಕೊಡೇನೆ ಮತ್ತೆ ಲಾಸ್ಟ್ ಸೀನ್ ಬಲ್ದೇವತನ ಸೀನ್ ಬಲ್ದೇವತನ ಸೀನ್ ಆ ಮೆಟ್ಟಿಗೆ ಬಲ್ಬಾರ್ದು ಈ ಮೆಟ್ಟು ಆಟ ಹೇಳಿ ಬರೋ ಹೋಯ್ತೀರು ಹೋಯ್ತದ ಒಂದು ಮಿತ್ತು ಬೋಣು ಹುಣ ಮಿತ್ತು ಬೋಣು ಹುಣ ಮಿತ್ತು ಬೋನಾಗ ಪದ್ಯ ಸ್ಟಾರ್ಟ್ ಅನ್ನು ಅಪ್ಪ ಒಂದು 5 ನಿಮಿಷ 10 ನಿಮಿಷ ಪದ್ಯ ಸೆಟ್ರೆ ಬುಲಿಪನ ಪದ್ಯ ಏ ನಿನ್ನ ಮೋಕೆದ ಬಣ್ಣ ಪದ್ಯ ಸ್ಟಾರ್ಟ್ ಅನ್ನು ಪದ್ಯ ಸ್ಟಾರ್ಟ್ ಅನ್ನು ಮಿತ್ತು ಬೋನಾಗ ಒಂದು ಎನ್ನ ಸೋಲುಗು ಒಂದು ನಿಜವಾದ ಒಂದು ಲೂಸ್ ಪೋಡು ಲೂಸ್ ಪೋಡು ಟೈಟ್ ಬಂಡ ಅಡೆ ಉರುಳಾವಡ ಉರುಳಾವಡು ಒಂದು ಲೂಸ್ ಆದ ಒಂದು ಕಾಯ್ದೀನಿ ಮಿತ್ತು ಪೋನಾಗ ಒಂದು ಪದ್ಯ ಸ್ಟಾರ್ಟ್ ಆದ್ನಿ ಇದು ನಿನ್ನ ಬದುಕದ ಬಣ್ಣ ಒಂದು ಬದುಕದ ಬಣ್ಣ ಅದು ನಿಂಗೆ ಮುಲ್ದುನ್ನ ಆತನು ಮೂಲು ಇಂಚ ಮಿತ್ತು ಹೋದು ಪುನಃ ತಿರುಗುನು ಮಿತ್ತು ಮಿತ್ತ ಮೇಟ್ ಸ್ಟೇಜ್ ಇಂಚ ತಿರುಗು ಒಂದು ಬಲ್ಲಿಡು ತಿರುಗಿನ ಯಾನ್ ಇಂಚಿ ಇಂಚಿ ಪಿರಾಮಿಗೆ ಸ್ಟೇಜ್ ತಿರುಗಿನಾಗ ಯಾ ಪನ್ಪಿನಿ ಯಾ ಉಂತಲೆ ಯಾ ಉಂತಲೆ ಯಾ ಉಂತಲೆ ಇಂಚ ಪದ್ಯ ಉಂತಲೆ ನಗಲ ಬನ್ನಿ ಪಿರೋದಾಗಲ್ಲ ಯಾ ಉಂತಲೆ ಅವು ಹಿಂಗೆ ತಿರುಗೊಂದು ಗೊತ್ತು ಎಂಕಲ ಮಂಡಿಡಿಜ್ಜಿ ಕಾಯ್ದು ಮೂಲು ಕಾಯ್ದು ಇಂಚ ತಿರುಗಿನಾಗ ಆಡಿಯನ್ಸ್ ಎದುರು ನಾವು ಗೊತ್ತು ಎಂಕ್ ಗೋಚರಜ್ಜಿ ಬರ ಉಂತಲೆ ಬರ ಉಂತಲೆ ಆತ ತಿರ್ತು ಜೋಗ್ಲ ಅಲ್ಲ ಪುನಃ ತಿಳಿದು ಪುನಃ ತಿಳಿಪುನಂತ ಪುನಃ ಬುಲಿಪುಂಡು ನಿಜವಲ್ಲ ಪುನಃ ಅವಸ್ಥೆ ಆಗಲೇ ಗೊತ್ತು ಅಂಚೆ ಆಗಲ ಅವಸ್ಥೆ ಗೊತ್ತು ಅಂಚೆ ಲಾಸ್ಟ್ ಇಪ್ಪ నేను చెప్పడాది వండేరు ఇంట్లో ಡೈರೆಕ್ಟ್ರು ಏನು ಸೂಪರ್ ಆ್ಯಕ್ಟಿಂಗ್ ಮಾಡಿದೆ ಬನೀತು ಈ ಖಾಲಿ ಮೋನದು ಈ ಮಾತ್ರ ಒಂದು ಗೆನ ಕಾಯ್ದು ಅದು ತಿರ್ಜಾತದ್ದು ಅನಗ ಬಟ್ ಸೂಪರ್ ಎಂತ ಮಾಡಿದೆ ಭೋಜ ಸೂಪರ್ ಆಗಿದೆ ನಿನಗೆ ಇದಕ್ಕೆ ಗಂಧದ ಮಾಲೆ ಗ್ಯಾರಂಟಿ ಬೀಳ್ತದೆ ಗಂಧದ ನೋಟಿನ ಮಾಲೆ ನೋಟಿನ ಮಾಲೆ ಗ್ಯಾರಂಟಿ ಬೀಳ್ತದೆ ಅಂಡಿ ನೋಟಿನ ಮಾಲೆ 100% ಎಳೆದು ಬೀಳ್ತದೆ ನೋಟಿನ ಮಾಲೆ ಎಲ್ಲ ಸರಿ ಸ್ವಲ್ಪ ಹೊತ್ತಾಗಿದ್ರೆ ನನ್ನ ಫೋಟೋಕ್ಕೆ ಗಂಧದ ಮಾಲೆ ಬೀಳ್ತಾ ಇತ್ತು ಅಂಡೆ ಅಂಚ ಕೆಲವು ಸರಿ ಓವರ್ ಕಾನ್ಫಿಡೆನ್ಸ್ ಇಡ್ಸಿಟ್ರೆ ನಂಗೆ ಪ್ರೈಸ್ ತಿಕ್ಕೊಡಿಂದ ಆಟೋ ಪೆರಬಲ್ಲಿ ಸೋತುಂಡಲ ಕೂಡ ನಮಗೆ ಗೆಂದು ಅಂತಿನ ಸಾಧನೆ ಮಾಡು ಸೋಲೆ ಗೆಲುವಿನ ಸೋಪಾನ ಕುಡಂಜಿ ಮುಲ್ಪ ಅನೀಶ್ ಈ ಕಾರ್ಯಕ್ರಮ ಮುಗಿಪಿನ ಚಿಂತನೆ ಪಡ್ತದೆ ನಾರನಂಜಿ ಪ್ರಶ್ನೆಗೆ ಜೊತೆಗೇನೆ ಅನೀಶ್ ಕೇನುವೇರು ನಾಟಕದ ಸೆಟ್ ಮಸ್ತ್ ಕುಸಾಲ್ ಮಲ್ಪನ ಕಲಾವಿದೆ ಏರಿಗೆ ಇರ್ಲಕ್ಕು ಈಗ ಒಟ್ಟಿಗೆ ಸೇರಿನ ಮಾತೆಲ್ಲ ಕುಸಾಲ್ ಪಾತ್ರ ಅವು ಕಲಾವಿದನ ಜೀವನ ಅಂಚ ಅಂಚನೆ ಎಂಕ್ ಪಂಡ ಎಂಕುಲು ತೆಲಿಪವನಕುಲು ಎಂಕುಲು ತೆಲಿಪವಂದಿತ್ತು ಎಂಕುಲು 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 ತೆಲಿಪವಂದಿತ್ತಂಡ ಎಂಕುಲು ಎಂಕುಲು ಒರೇ ಪಾತ್ರ ಅಂದ ತೆಲಿಪವಂದಿತ್ತಂಡ ಅವು ತೆಲಿಪಾರ ಅಪ್ಪಜಿ ಎಂಕ್ಲಿಗೆ ಆ ಕಾಂಬಿನೇಷನ್ ಬರೋಡಂದಂಡ ಇತ್ತೆ ಎಂಕುಲು ಎಂಕುಲು ಒಟ್ಟಿಗೆ ಒಪ್ಪುನಾಗ ಇತ್ತೆ ಫಿಲ್ಮ್ ಉಡ್ಲಾತಿ ಒಟ್ಟಿಗೆ ಒಪ್ಪುನಾಗ ಎಂಕುಲು ತೆಲಿಪ ಒಂದು ಪಾತ್ರ ಒಂದು ಎಂಕುಲಾತಿ ಎಂಕುಲು ಎಂಕಲ್ನ ಕಾಮಿಡಿ ಪಾತ್ರ ಒಂದು ಉಪ್ಪ ಸ್ಕ್ರೀನ್ the ಬೇತೇನೆ ಆ ಎಂಕುಲು ಮೂಲದಾಯ ಪಂಡ ಎಂಕುಲು ಸ್ಟಡಿ ಆಪಿನಿ ಖಂಡಿತ ಖಂಡಿತ ಸ್ಟಡಿ ಸ್ಟಡಿ ಅದು ಅಂಚ ಅಂಚ ಇತ್ತಂಡಾನೆ ಎಂಕಲಿಗೆ ಅವುಲ್ಲ ಆ್ಯಕ್ಟಿಂಗ್ ಮಾಡ್ತಾರೆ ಖುಷಿ ಆವೊಂದು ಎನರ್ಜಿ ಬರ್ಪುಂಡು ಬೋಜಾರಿ ಮುಗಿಮ್ ನೆಡ್ದುಂಬ ಯಾಕಂದ್ರೆ ನಮ್ಮ ಡಾಕ್ಟರ್ ರಾಜ್ಕುಮಾರ್ ಪದ್ಯರ್ದೆ ಸುರು ಮಲ್ತ ಮೂಲೊಂಜಿ ಕೇಂಡೇರು ಪದ್ಯ ಬಂಡ ವಾರ ಬಂತಮ್ಮ ಗುರು ವಾರ ಬಂತಮ್ಮ ಆ ಪದನ್ ಬಂದು ಈ ಒಂಜಿ ಲೇಸನ್ ಮುಗಿಪೊಲ್ಯ ಡಾಕ್ಟರ್ ರಾಜ್ಕುಮಾರ್ ಒಂಜಿ ಕಲಾವಿದರಿಗೆ ದೇವರ ಖಂಡಿತ ಖಂಡಿತ ಭೋಜಾಯ ರಾಘವೇಂದ್ರಾಯ ಸತ್ಯಧರ್ಮರುತಾಯ ಚ ಭಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನುವೇ ನಮತಾಂ ಕಾಮಧೇನುವೇ ಗುರುವಾರ ಬಂತಮ್ಮ ಗುರುರಾಯರ ನೆನೆಯಮ್ಮ ವಾರ ಬಂತಮ್ಮ ಗುರುರಾಯರ ನೆನೆಯಮ್ಮ. ಸ್ಮರಣೆ ಮಾತ್ರದಲ್ಲಿ ಕ್ಲೇಶ ಕಳೆದು ಸದ್ಗತಿಯ ಕೊಡುವರಮ್ಮ, ವಾರ ಬಂತಮ್ಮ ಗುರುವಾರ ಬಂತಮ್ಮ, ರಾಯರ ನೆನೆಯಮ್ಮ ಗುರುರಾಯರ ನೆನೆಯಮ್ಮ. ಯೋಗಿ ಬರುವನಮ್ಮ ಶುಭ ಯೋಗ ಬರುವುದಮ್ಮ, ಯೋಗಿ ಬರುವನಮ್ಮ ಶುಭ ಯೋಗ ಬರುವುದಮ್ಮ, ರಾಘವೇಂದ್ರ ಗುರುರಾಯ ಬಂಧು ಭವರೋಗ ಕಳೆವನಮ್ಮ, ವಾರ ಬಂತಮ್ಮ ಗುರುವಾರ ಬಂತಮ್ಮ, ರಾಯರ ನೆನೆಯಮ್ಮ ಗುರುರಾಯರ ನೆನೆಯಮ್ಮ. ಮನವ ತುಳೆಯಿರಮ್ಮ ಭಕ್ತಿಯ ಮನೆಯ ಆಕಿರಮ್ಮ, ಜ್ಞಾನದಿಂದ ಕರೆದಾಗ ಬಂದು ಒಳಗಣ್ಣ ತೆರೆವರಮ್ಮ, ವಾರ ಬಂತಮ್ಮ ಗುರುವಾರ ಬಂತಮ್ಮ. ಕೋಪ ಅರಿಯನಮ್ಮ ಯಾರನು ದೂರ ತಳ್ಳನಮ್ಮ, ಪ್ರೀತಿ ಮಾತಿಗೆ ಸೋತು ಬರುವ ಮಗುವಂತೆ ಕಾಣಿರಮ್ಮ, ಗುರುವಾರ ಬಂತಮ್ಮ. ಹಿಂದೆ ಬರುವನಮ್ಮ ರಾಯರ ನೆರಳಿನಂತೆ ಹನುಮ, ಹನುಮನಿದ್ದಡೆ ರಾಮನಿದ್ದು ನಿಜ ಮುಕ್ತಿ ಕೊಡುವನಮ್ಮ, ವಾರ ಬಂತಮ್ಮ ಗುರುವಾರ ಬಂತಮ್ಮ, ರಾಯರ ನೆನೆಯಮ್ಮ ಗುರುರಾಯರ ನೆನೆಯಮ್ಮ. ಈ ಪದ್ಯಲಿಗೆ ಒಂದು ವಿಚಿತ್ರವಾದ ಶಕ್ತಿ ಉಂಟು, ಒಂಜಿ ಕಂಪನ ಅಂದು ನಮ್ಮ ಗುರು ಅಂತ ಪಣ್ಣಾಗ ನಂಗೆ ನಂಗೆ ಸಾದಿ ತೋಚ್ಪವನಾರು ಮಾತ ವಿದೋಟ್ಲ ಗುರುಕುನ ತೊಪ್ಪೇರು. ಗುರು ಪಂಡ ಶಬ್ದದ ಅರ್ಥ ಗು ಪಂಡ ಕತ್ತಲೆ, ಕತ್ತಲೆ ರೂ ಪಂಡ ಪುಡಪುನ, ಕತ್ತಲೆಯನ್ನು ಪುಡತದ ಗೇನದ ಬೊಲ್ಪು ಕೊರ್ಪಿನ ಗುರು ಅವ್ರು ರಾಘವೇಂದ್ರ ಸ್ವಾಮಿಲು ಆಡಿ ಅತ್ತಂದಂಡ ಮಾತ ಗುರುಕುಲ. ನಂಗೆ ಮಾತకు ಜೀವನೋಡು ಸಾಧಿ ಬೊಲ್ಪದ ಸಾಧಿ ತೋಚ್ಪವನಕಲು ಮಾತೆಲ್ಲ ಗುರುಕುಲನಾಕಲು, ನಂಗೆ ಒಂಜಿ ಪಾಠ ಕಲ್ಪ ಏನಕಲು ಗುರುಕುಲನಾಕಲು ಮಾತೆಲ್ಲ ನಂಗೆ ನಾಟಕಡೋಡು ಚಿತ್ರಡೋಡು ಮಾತ ವಿಧಾನೋಡ್ಲ ನಮ್ಮ ಸಾದಿಗೆ ಬೊಲ್ಪು ತೋಚ್ಪವನಾರೆ ಗುರುಕುಲನಾಕಲು. ಬಹುಶಃ ಈ ಥರದ್ದು ಮುಗಿಪಡುತ್ತೇನೆ. ಸುಮಾರು ಜನ ಒಂಜಿ ಒತ್ತಾಯದಾದ ಬಂಡ ಭೋಜನ ನಲ್ಲ ಒಂಜಿ 10-15 ನಿಮಿಷದಾತು ಕಾರ್ಯಕ್ರಮ ದುಮ್ಮು ಬರ್ನೇನು ಅಕಲ್ಲ ಒತ್ತಾಯ ನಮ್ಮ ಬೆಲೆ ಕೊರಡು ಹಾಕೊಂಡು ತರೆ ತಗ್ಗವಾಡೆ ಹಾಕೊಂಡು ಅಂಚತ್ರ ಒಂಜಿ 10 ನಿಮಿಷದ ದುಮ್ಮು ಕೊನಪ್ಪ ಬಂದರೆ ಲೆಪ್ಪು ಕೊರಲಿ ನಿಕಲ ನಿಕಲ ವಿಚಾರ ಪಟ್ಟಣಲ್ಲಿ ಲೆಪ್ಪು ಕೊರಲಿ 4 1 1 1 7 2 7 ತಂದಂಡ ಈ ಒಂಜಿ ಕಾರ್ಯಕ್ರಮ ಅಂತರ್ಜಾಲದ ಹೊರಟು ಫೇಸ್ಬುಕ್ ಯೂಟ್ಯೂಬ್ ಬರೋದು ಪುಣ್ಯದ ಹತ್ರ ಅಲ್ಪಲ ನಿಕಲ್ನ ವಿಚಾರದಲ್ಲಿ ಪಟ್ಟಲ್ಲಿ ಮಾತ ನಿಕಲ ಸಂದೇಶವನ್ನು ಓದರೆ ಸಾಧ್ಯ ಆ ಒಂದು ಧೈರ್ಯದ ಮಾಪ್ ಮಲ್ಪ್ಲೆ ಅಂಚೆತ್ತನಂದಂಡ ಕೆಲವನ್ನು ಓದುನ ಪ್ರಯತ್ನ ಅಲ್ಪ. ಸರ್ವಧರ್ಮದ ಮೋಕೆದ ಕಲಾ ಅರಸೆ ಎಂಕ್ಲೆನ ತೋಕೂರು ಮಣ್ಣುಡು ಷಷ್ಠಿ ಉಚ್ಚೇಡು ವರ್ಷಲ ಬತ್ತದ ಬಾರಿ ಪೊರ್ಲುದ ತೆಲಿಕೆದ ಕಡಲ್ನೆ ಚಾಪರ್ಕ ತಂಡದ ಮುಖಾಂತರ ಕೊಡ್ತಿನಾರ ಬಂದು ಸಂಪತ್ತು ದೇವಾಡಿಗೇರು ಪನೊಂದುಲ್ಲೇರು. ನಮಸ್ತೆ, ಮಸ್ತ್ ಖುಷಿ ಅಣ್ಣ ಸರ್. ಅಂಜನೆ ಬೇತೆ ಬೇತೆ ಗಡಿಗೆ ಪೋಪರ್ ಅಲ್ಪ ನಾಟಕ ಕೊರ್ಪರು ಆ ಪೊರ್ತುಡು ಜನಕಲ್ನ ಅಭಿಮಾನ ಅಕಲ ಅಭಿಮಾನ ನಿಜವಾಗ್ಲ ಕೆಲವು ಸರಿ ಒಂಜಿ ರಡ್ಡು ಈಗಲೂ ಇಂಕುಲು ಮಲ್ದಿನ ಚಾಪರ್ ಕೊಡುಪನಾಗ ದಿನಕ್ಕೂ 4 ನಾಟಕ ಮಲ್ದಿನ ದಿನ ಸೆಟ್ರೆ ದಿನಕ್ಕೂ 4 ನಾಟಕ ಊರುಡು 4 ನಾಟಕ ಗುರು ಬೊಂಬೆಡ್ ಲಂಚಿನಿ ಬೊಂಬೆಡ್ ಬೊಂಬೆಡ್ ಮನ್ನಾಗ ಇಂಕ್ಲ ಅಭಿಮಾನಿ ಮಾತ ಕೊಡಿಡ್ಲೋಲೇರು ಖಂಡಿತ ಬೊಂಬೆಡ್ ಲಂಚಿನಿ ರಾತ್ರಿ ಅಭಿಮಾನಿ ದೇವ್ರನ್ನ ಮನ್ನಾಗ ಅವ್ಲು ಹೆಚ್ಚಾದ ಮಸ್ತ್ ತಡಾದ ದಟ ನಡಿರುದು ಪಕ್ಕ ನಾಟಕ ನಡಿರುದು ಪಕ್ಕ ನಾಟಕ ಮನ್ನಾಗ ನಿಜವಾಗ್ಲೂ ಇಂಕುಲು 5 ಶೋ ಮಲ್ದಿನ ನೆನಪುಂಡು ಇಂಕ್ ಸೆಟ್ರೆ ದಬಣ ಹೆಚ್ಚಾದ ಅಲ್ಪ ಈ ಹೋಟೆಲ್ ಪುರ ಕೆಲಸ ಮಲ್ಪನಕು ಮಲ್ಪನಕು ಪಾಪ ರಾತ್ರಿ ಬತ್ತದ ನಂಗೆ ಟಿಕೆಟ್ ಇಜ್ಜಂದೆ ಪಾಪ ಟ್ರೈನ್ ಬತ್ತು ರಾತ್ರಿ ನಾಟಕ ತೂದು ಪೋಪಿನಕ್ಲು ಮಸ್ತ್ ಅಭಿಮಾನಕ್ಲು ಬೇರು ಆಯ್ತು ಒಂಜಿ ವಿಶೇಷನೇ ಬೇತೆ ಮೊನ್ನಾಗ ಇಂಕ್ಲಿಗೆ ರಡ್ಡು ಮುಂಜಿ 4 ನಾಟಕ ಒಪ್ಪನಾಗ ಒಂಜಿ ನಾಟಕದ ಬಂದಾಗನೇ ಟೈರ್ಡ್ನೆಸ್ ಆಪುನು, ರಡ್ಡನೇ ನಾಟಕ ಎಂಚ ಮಲ್ಪುನು ಎಂಚ ಮಲ್ಪುನು ಇಂಚ ನಮ್ಮ ಕ್ವಶನ್ ಮಾತ್ರ ಐಕ್ ಆನ್ಸರ್ ತಿಗದಲ್ಲ ಆಪುನು ಇಂಕ್ಲಿ ದಯಪನ್ನಾಗ ಇಂಕ್ಲು ಸ್ಟೇಜಿಗೆ ಬೊಕ್ಕ ಬೊಕ್ಕ ನಡುಟು ಒಂಜಿ ಇರ್ನ ಪಾತೆರ ದಡ್ಡು ಅವು ಬಂಗ ಆಪುಜಿ ದಿನಕ್ಕೆ 4 ನಾಟಕ ಮಲ್ಪುನು ಆ ಸ್ವರನು ಅವೇ ಸಿಟ್ರೆ ದಯಮನ್ನಾಗ ಸರಿ ದುನ್ನ ಬಣ್ಣ ಅನ್ಮುಂಡ ಸ್ವರ ದುನ್ನ ಬೋಡ ಕೆಲವು ಪಾತ್ರలు ಬೇತೆ ಬೇತೆ ಉಪ್ಪುಂಡು, ಕೆಲವು ಪಾತ್ರలు ಬೇತೆ ಬೇತೆ ಉಪ್ಪುಂಡು. ಆಂಡಲ ಇಂಗ್ಲಿ ಇಂಚ ಮಲ್ಪ ಇಂಗ್ಲು ಇಂಚ ಮಲ್ಪ ಬಂದಾಗ ಒಂಜಿ ನಾಟಕ ಅದು ಕೂಡ ಒಂಜಿ ನಾಟಕ ಪೋನಾಗ ಪೋನಾಗ ಇಂಚ ಡಲ್ ಉಪ್ಪ ಬ್ಯಾಂಡ್ ಪೋನಾಗ ಆಡು ಟ್ರೈನ್ ಪೋನಾಗ ಮಂಚಪ್ಪ ಅవి ಮೇಕಪ್ ಆಡ್ದು ಸ್ಟೇಜಿಗೆ ಹೋಗುದು ಜನಕಲ್ಲವರ ಕ್ಲ್ಯಾಪ್ ವಿಸಿಲ್ ಬಂದ ಪೂರ್ಣಾಗ ಸ್ಟಡಿ ಅಪ್ಪ ಅವು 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 ಕಲಾ ಕಲೆ ಕಪ್ಪುನ ಒಂದು ಬೆಲೆ ಪಡ್ಡವು ಖಂಡಿತ. ಅಂಚಿನ ಮೂಜಿನ 4 ಕಲಾವಿದರನ ಸಂಪಾದನೆ ಸಂಪಾದನೆ ಅವೆ ಓಕೆ ಓಕೆ ಉರುಡ್ಲ ಅಂಚಿನ ಬೊಂಬೆ ಬೊಂಬೆ ಇರ್ಪಣ ನಂಬ ಬೊಂಬೆ ಇಂಕುಲು ರಾತ್ ಕಾಂಡೆ 10 ಗಂಟೆಗೆ ಶೋ ಸ್ಟಾರ್ಟ್ ಅಂಡ ಮಧ್ಯಾಹ್ನಕ್ಕೆ 1 ಗಂಟೆ ಮುಟ್ಟ, ಮಧ್ಯಾಹ್ನಕ್ಕೆ 2 ಗಂಟೆಗೆ ಸ್ಟಾರ್ಟ್ ಅಂಡ ಪೈಗೆ 4 ಗಂಟೆ ಮುಟ್ಟ, ಬಯ್ಯರ 5 ಗಂಟೆಗೆ ಸ್ಟಾರ್ಟ್ ಅಂಡ ರಾತ್ರಿ 10 ಗಂಟೆ ಮುಟ್ಟ, ರಾತ್ರಿ 10 ಗಂಟೆಗೆ ಸ್ಟಾರ್ಟ್ ಅಂಡ 16 ಗಂಟೆ 1 ಗಂಟೆಗೆ ಸ್ಟಾರ್ಟ್ ಅಂಡ 4 ಗಂಟೆ ಮುಟ್ಟ, ವಾಪಸ್ ಕೂಡ 4 ರೂಮ್ ಹೋದು ಕೂಡ 10 ಗಂಟೆ ರೀಚ್ ಅವಡು. ಅಪ್ಪ ಎಂಚ ನಿಕುಲು ನನ್ನ ಆರೋಗ್ಯ ಎಂಚ ಹೊರತೋನು ಎಂಕ್ಲೇ ಗೊತ್ತು ಎಂಗ್ಲ ಆಯ್ಮದ್ ಎನ್ನುನಗ ಒಂಥರ ವಿಚಿತ್ರ ಎಂಗ್ಲಿಗೆ ಅವು ಅವು ಮಲ್ಪ ಪನ್ನಗ ಆ ಕಲೆ ಕುಪ್ಪುನ ಶಕ್ತಿ ಶಕ್ತಿ ಅಂಚ ಅಂಚ ಅಂಚನೆ ಪಿದೆಯೂರು ಪೋನಾಗ ಅಲ್ಪದ ಅನುಭವಲು ದೇಪನಗ ಸುಮಾರು ದೇಶ ತಿರುಗುದಿನ ಅಂದ್ ದೇವರು ದೇಪನ ಇಟ್ಟು ಮಸ್ತ್ ಕೋಡಿ ಎಂಗ್ಲು ದುಬೈ ಅವಡು ಕತಾರ್ ಅವಡು Bahrain Muscat Kuwait Abu Dhabi Bombay Bangalore Mysuru Goa Gujarat Poona Nashik Baroda ಒಂದು ಮಾತ ದೇಪನಗ ನಮ್ಮ ತುಳುನಾಡದ ಜನಕುಲು ನಮ್ಮ ತುಳು ಭಾಷೆ ನಮ್ಮ ಓಕೆ ಮಲ್ಪನ ಸರ್ವಧರ್ಮದ ಕುಲ ಮಾತ ಧರ್ಮದ ಕುಲಲ್ಲಿ ನಮ್ಮ ತುಳು ಭಾಷೆ ಭಾಷೆ ಇತ್ತು ಬುಲೆಯುಡುಂದಾಂಡ ತುಳುನಾಡಿತ್ತಿನ ಮಾತ ಧರ್ಮದ ಕುಲ ಮೋಕೆ ಮಲ್ಪನ ತುಳು ಎಂಗುಲು ಇಲ್ಲಡ ಬಾತೆ ರಜಾ ಅವನ್ನ ದೂರ ದೀತಿಜರೆಲ್ಲ ಭಾರಿ ಮೋಕೆ ಮಸ್ತ್ ಮೋಕೆ ಮಲ್ಪೇರು ಅಂಚಿಡ್ದವರು ಅವಳು ನಮ್ಮ ಕಷ್ಟೋಡು ಅಕುಲ ಸಂಪಾದನೆ ಮಲ್ಪರೆ ಪೋಪಿನಿ ಬಂಗೋಡು ಅಕುಲ ಕಷ್ಟೋಡು ಪೋಪಿನಿ ಅಂಚಿತ್ತಿನ ಅಕುಲ ನಮ್ಮಡು ಬತ್ತದಾಡಿ ತೂದು ನಾಟಕ ತೂದು ಎತ್ತೋ ಎತ್ತೋ ಸಾರದ ಟಿಕೆಟ್ ಒಂದು ತೂಪೇರಿ ಅವು ನಂಗೆ ಖುಷಿ. ಸರಿ. ಹಲೋ ನಮಸ್ಕಾರ. ನಮಸ್ಕಾರ ಅಣ್ಣ. ಏನಣ್ಣಂದು? ಇದು ವಿಜಿತ್ ಕೋಟೆಯನ್ ಬಂದು ಬಂಟ್ವಾಳ ಬಿರಿಯೂರು ಕುಡ್ಲಾಡ್ದಣ್ಣ. ಬಂಟ್ವಾಳರ್ದು ವಿಜಿತ್ ಕೋಟೆಯನ್ ಬಾತಿರ್ಲೆ ಭೋಜಣ್ಣೆಲ್ಲರು. ಭೋಜನ ನಮಸ್ತೆ. ನಮಸ್ತೆ ನಮಸ್ತೆ ಪಲ್ಲೆ ಪಲ್ಲೆಣ್ಣ ಪಲ್ಲೆ. ಭೋಜನ ಸುರುಕಾದ ದಾದ ಬಂಡ ರಡ್ಡು ವಿಷಯ ಅಣ್ಣ, ಒಂಜಿ ಖುಷಿದ ವಿಷಯ ಒಂಜಿ ಬೇಜಾರದ ವಿಷಯ. ದಾಯಣ್ಣ ದಯಪಣ್ಣ ಒಂಜಿ ಅರ್ಧ ಮುಕ್ಕಾಲ್ ಗಂಟೆ ಹಿಡಿದು ಟ್ರೈ ಮಂತೊಂದಿಲ್ಲ ಬಾರಿ ಬೇಜಾರು ಕಾಲ್ ಕನೆಕ್ಟ್ ಆವೊಂದಿಜ್ಜಿ. ಖುಷಿದ ವಿಷಯ ದಾದ ಬಂಡ ಇರಗೀತ ಅಭಿಮಾನಿನಕ್ಲು ಆರು ಜನ ಕಾಲ್ ಮಂತೊಂದುಲ್ಲೇರು ಒಂಜಿ ಖುಷಿತ ವಿಷಯ ಅಲ್ಲ. ಅಯ್ಯೋ ಆತೆತ್ತಣ್ಣ ಒಂದು ಖಾಲಿ ಆಯ್ತಾ ನೂದೆಟ್ಟು ಸಾರಡು ಒಂಜಿ ಮಾತ್ರ ಇತ್ತೆ ಫೋನ್ ಅಂದ್. ಹಲೋ ಅಣ್ಣ. ಹಲೋ ಹಲೋ ಅಣ್ಣ ಪಲ್ಲೆ ಅಣ್ಣ ಪಲ್ಲೆ ಇದೇ ಇದೇ ಕಾಲ್ ತಿಕ್ಕಣತೆ ಪಾತೇರಿ. ಆ ತಿಕ್ಕಣಣ್ಣ ಭೋಜನ ಎಂಗ್ಲೊಂಜಿ ಒಂಜಿ ರಿಕ್ವೆಸ್ಟ್ ಇತ್ತು ನನ್ನ ಪಲ್ಲೆ ಅಣ್ಣ. ಇರೇನು ನಾಟಕ ರಂಗಡ್ ಮಸ್ತ್ ತೂತ ಎಂಗ್ಲು ಬಾರಿ ಅಡ್ಡೆ ಇರ್ನ ಅಭಿನಯ ಸರಿ ಅಂಚನೆ ಸಿನಿಮಾ ಕ್ಷೇತ್ರ ಮಸ್ತ್ ಒಂಜಿ ಇರ್ನ ಕನ್ನಡ ಒಂಜಿ ಇರ್ನ ಚಲನಚಿತ್ರ ಇರ್ನ ತೂತೆ ಮಾತ್ರ ಪುದರ್ ನೆನಪ ಬರೊಂದಿಜ್ಜಿ. ಒಡೆಯ ಒಡೆಯ ಆ ಒಡೆಯ ಕರೆಕ್ಟ್. ಬೊಕ್ಕಂಜಿ ಎನ್ನ ಎಂಕಲ್ನ ರಿಕ್ವೆಸ್ಟ್ ದಾದ ಪಂಡ ಇರ್ನಂಜಿ ಇರ್ನ ವಾಯ್ಸ್ ಬಾರಿ ಶೋಕುಂಡು ಅಂಚತ್ತಂದ್ರೆ ಇರ್ ಮಸ್ತ್ ಸಾಂಗ್ ಬಂತಾರು ನನಾತೀರ್ ಒಂಜಿ ಸಾಂಗ್ ಜಾಸ್ತಿ ತುಳು ಆವಡ್ ಅತನ ಕನ್ನಡ ಆವಡ್ ಒಂಜಿ ಸಾಂಗ್ ನನಾತ್ ಜಾಸ್ತಿ ಇರ್ ಪನೋಡು ಒಂಜಿ ರಿಕ್ವೆಸ್ಟ್. ಅಂಚಿನ ಅವಕಾಶ ತಿಕ್ಕಡ ಗ್ಯಾರಂಟಿ ಪನ್ಪೆ ಎಂಕಲ ಮಸ್ತ್ ಆಶೆ ಉಂಡು ಆಯ್ತಾ ಮಿತ್ತ ಪ್ರೀತಿ ಉಂಡು ಭಕ್ತಿ ಉಂಡು ನಿಕಲ ಮಾತ ಪ್ರೀತಿ ಬ್ಲೆಸ್ಸಿಂಗ್ ಏಪಲ ಒಪ್ಪಾಡು ಮಸ್ತ್ ಖುಷಿ ಅಣ್ಣ ಪಾತೇರ್ನ. ಓಕೆ thank you ಅಣ್ಣ. Thank you thank you thank you. ಸರಿ ಅಣ್ಣ ಸುಮಾರು ಜನ ದೂರುಲಂಡು ನಿಕುಲೆಂಗಲ ಫೋನ್ ದೆಪ್ಪು ಜಾರಂದು ಫೋನ್ ತಿಕ್ಕು ಜಾತೆ ದೇವಂಡ ಮಸ್ತ್ ಜನ ಅಭಿಮಾನಿಲು ಒಂಜೇ ಪೊರ್ತು ಲೆಪ್ಪು ಕೊರ್ನೆ ಪೊರ್ತುಗು ಅಲ್ಪ ತಿಕ್ಕು ಜಂತೆ ಬಂಗ ಆಪುಂಡು ಅಂಚಂದು ಬೇಜಾರ್ದ ಇದೆ ಇದೇರ್ಲ ಮಲ್ಪರಾಡೆ ಅರ್ಡ ಖಂಡಿತವಾದ ಪ್ರಯತ್ನ ಮಲ್ಪಲೆ ತಿಕ್ಕಂಡ್ರೆ ಯಾವ ನನ್ನ ಮಾತ್ರ ಒಂತೆ ಪೊರ್ತು ಪುನಃ ಆಯ್ನದು ಬೇಗ ಲೆಪ್ಪು ಕೊರ್ಲೆ ಅಕಡ ಪಾತ್ರೆ ಉಡುಂದಾಂಡ ಎಕಡೆ ಪಂಡರ್ ಬೇತೆ ಬೇತೆ ಜನಕಲ್ನ ಅಭಿಮಾನ ಅಂಚನೆ ಬೇನೆ ಆತಿನದಲ್ಲ ಘಟನೆ ಇರ್ನ ಮನದ ಮಾತು ಉಲಾಯ್ಡ ಏನು ಪಂಡ್ರೆ ಆತಜಿ ದೆಂಗಾದೀತಿನ ಕಲಾವಿದಗೆ ಬೇನೆ ಮಸ್ತ್ ಪುಣಿಸಿಡ್ರೆ ಕಲಾವಿದ ಉಲಾಯ್ಡ್ ನಿಂಗೊಂದು ಅನ್ಪೇತೆ ಮಸ್ತ್ ಬೇನೆ ಪನ್ನಗ ಬೇನೆ ಬಂದಾಗ ರಂಗಭೂಮಿ ಚಿತ್ರರಂಗ ನಾಟಕ ರಂಗ ಯಕ್ಷಗಾನ ನಾಟಕ ಮಸ್ತ್ ಖುಷಿ. ಕೆಲವು ಸರಿ ಎಂಕುಲ ಫ್ಯಾಮಿಲಿ ಪನ್ನಿ ಇತ್ತ ಎನ್ನ ಎನ್ನ ಬೇನೆ ಪನ್ನಾಗ ಎಂಕ್ ಎನ್ನ ಎನ್ ನಾಟಕ ಆವನ್ ಲೆಕ್ಕನೆ ನಾ ಇದೀಗ ಗುತ್ತುಪ್ಪು ಟೌನ್ ಹಾಲ್ ನಾಟಕ ಪುದರ್ದೀತು ಜಾನಗ ಎನ್ನ ಪಪ್ಪನ ಸಾವು ಅವೇ ದಿನ ಯಾನ್ ಕದೆಡ್ ಪಿಂಡ ಬುರ್ದು ಟೌನ್ ಹಾಲ್ ಬತ್ತ ನಾಟಕ ಮಲ್ತದ್ದು ಮಧ್ಯಾಹ್ನ ಬೋದು ಅಮ್ಮೇರ್ನ ಸಾವು ಕರ್ತದೆ. ಒಂದು ಕಲಾವಿದರಾಗಿ ಕೆಲವು ಸಾರಿ ಅನಿವಾರ್ಯ ಅನಿವಾರ್ಯ ಬುಡ್ಪಿಲಕ್ಕಜ್ಜಿ ನಮಗೆ ಅಪಗ ಪದ್ದೊರ್ಮ ಅಂದು ಪದ್ದೊರ ಇರುವ ಅಂದು 21 ವರ್ಷದ ಇತ ಏಜ್ ಆಗಿ ಅಪಗ 21 ವರ್ಷದ ಹುಡುಗಿ ದೇವರು ಮನುಷ್ಯನಾಗಿ ನರಮನೆಯಾಗಿ ಓ ಮಾತು ಎಡ್ಡೆ ಗುಣ ಉಂಡು ಸೆಟ್ರೆ ಅಸಲಿ ಎಡ್ಡೆ ಗುಣ ಓ ಮಾತು ಅವು ಪೂರ ಆಗಿ ದೇವರು ಕೊಡ್ತೀರು. ಅಂಚಿನ ಒಂಜಿ ವ್ಯಕ್ತಿತ್ವದ ಮನುಷ್ಯ ನಮಗೆ ಹಿಂಗೆ ಬರೋ ಈಜಿನಲ್ಲ ಎನ್ನ ಕೆಲವು ಎನ್ನ ಸ್ಕ್ರಿಪ್ಟ್ ಬರೆಯುವಂತೀನಿ ಏನು ಪನ್ನ ಸ್ಕ್ರಿಪ್ಟ್ ಬಂದಾಗ ಪದ್ಯವನ್ನು ಮತ್ತೆ ಬರೆಯುವಂತೀನಿ ಬರವಣಿಗೆ ಎನ್ನ ಅಣ್ಣನ ಖುಷಿ ತೂದು ಮಸ್ತ್ ಖುಷಿ ಪಡ್ತೀನಿ ಎನ್ನ ಬೆಳವಣಿಗೆ ತೂದು ಮಸ್ತ್ ಖುಷಿ ಪಡ್ತೀನಿ ಅಂಚಿನ ಬಾಲೆ ಎನ್ನ ಮೆಕ್ಕಿ ಶಾಂತರಾಮ್ ಬಂದು ಆಯ್ ತೀರ್ಪೋಯಿನ ಪಗ ಆಯ್ನ ಬೇನೆ ಆಂಡಲ ಏತೋ ಮೂಜಿ 4 ದಿನ ಒಟ್ಟು ಟೌನ್ ಹಾಲ್ ಮೊಬೈಲ್ ಮಾಧವ ನಾಟಕ ಸುಟ್ರೆ ಮೊಬೈಲ್ ಮಾಧವ ಟೌನ್ ಹಾಲ್ ಮೊಬೈಲ್ ಮಾದ ನಾಟಕ ಎಂಚ ಮಲ್ಪೋಡು ಪಸತ್ ನಾಟಕ ಆಡಿಯನ್ಸ್ ಪಬ್ಲಿಕ್ ಟಿಕೆಟ್ ಕೊಡ್ದಾತನು ಟಿಕೆಟ್ ಮಾರ್ದಾತನು ಎತ್ತೋ ಸಾರ ಟಿಕೆಟ್ ಸೇಲ್ ಮಲ್ದೇರು ಆ ಟಿಕೆಟನ್ನು ಪಿರ ಹಾಕ್ಲಿಕ್ಕೆ ಕೊಡ್ದು ಮಲ್ಪೆರ ಆಪುಂಡು ಹೆಚ್ಚಿ ಮಲ್ಪೆರ ಆಪುಜಿ ಅಪ್ಪಗ ನಾಟಕ ಮಲ್ಪುನ ಅನಿವಾರ್ಯ ಎನ್ನ ಮಾಸ್ಟೇಗ್ಲ ಪಾಪ ಅದೇಗ್ಲ ಟೆನ್ಷನ್ ದಾದ ಮಲ್ಪು ದಾದ ಮಲ್ಪು ನಾಟಕ ಮಲ್ಪೊಡೆ ಅದನ್ನು ಬರ್ತನೆ ಎಂಗ್ಲಿ ಒಂದೇ ಒಂದೇ ಪಾತೆರನ್ ಬಂದ್ವಿ ಕಲಾವಿದರು ಐಟ್ಲ ವಿಶೇಷವಾದ ಹಾಸ್ಯ ಕಲಾವಿದರು ನಮ್ಮನ್ನು ಬೋಡ್ತಿನ ಅದು ಬಂಜಾರ ತೆಲ್ಪವ್ರು ಎಕಡೆ ಬಂಡಿರು ಕರ್ಲ್ ಅರ್ಕಲ್ ಬೂರ್ನಾಥ ತೆಲ್ಪವ್ರು ಅಂಡ್ ಅಕಲ್ ನಮ್ಮ ಮನಸ್ಸಿಡು ದೆಂಗು ದಿನ ಬೇನೆ ನೀರೇಟ ಪನ್ಪಿಲ ಕಲಜ್ಜಿ ಕಣನೀರು ಜಪಡಾವ ಲೆಕ್ಕ ಇಜ್ಜಿ ಅಂಚಿತ್ತಿನ ಪರಿಸ್ಥಿತಿ ನಿಜವಲ್ಲ ಇಂಚಿತ್ತಿನ ಕಲಾವಿದರಿಗೆ ಒಂಜಿ ಮಲ್ಲ ಮಲ್ಲ ಸೊಲ್ಮೆಲ್ ಒಂಜಿ ಲೆಪ್ಪುಂಡು. ಹಲೋ ನಮಸ್ಕಾರ. ಸೊಲ್ಮೆಲ್ ನಮಸ್ಕಾರ ಅಣ್ಣ, ಆನಂದ್ ಅಣ್ಣೆ. ಸಕಲ ಕಲಾವಲ್ಲವ ಭೋಜಣ್ಣಗ್ ಸೊಲ್ಮೆಲ್. ನಮಸ್ತೆ ನಮಸ್ತೆ ಅಣ್ಣ, ನಮಸ್ತೆ ನಮಸ್ತೆ. ಪಲ್ಯ ಅಣ್ಣ. ನಗುವುದು ಸಹಜ ಧರ್ಮ, ನಗಿಸುವುದು ಪರಧರ್ಮ. ನಗುವ ಕೇಳುತ್ತ ನಗುವುದು ನಗಿಸುವುದು ಅತಿಶಯದ ಧರ್ಮ, ತಾನಗದೆ ಪರರ ನಗಿಸುವುದು ಹಾಸ್ಯ ಧರ್ಮ. ಆ ಲೆಕ್ಕೊಡು ನಿಖಿಲೊಂಜಿ ಮಾತಾಡಿನ ತೆಲ್ಪೊಂದುಲ್ಲರು. ಸಂತೋಷ. ನಿಖಿಲು ತುಳುನಾಡಿದ ತ್ರಿಮೂರ್ತಿಲು ಹಾಸ್ಯ ಕಲಾವಿದರು. ನಿಖಿಲ ಮಾತ ಪ್ರೀತಿ ಮೂಜಿ ಬೊಳ್ಳಿಲು ಉಡುಪಿನ ಬಡ್ಚಿ ವಿಶೇಷವಾದ ಮಲ್ಲ ಪೂರ ಸಕಾಟ್ ಮಾತಾಡಗ್ಲ ಸೇರ್ಪದ್ ಆಚೆಗಲ್ಲ ಆಂಡಲ್ಲ ಟೆನ್ಷನ್ ಹೋಗ್ತಾನೆ ಇತ್ತೆ ಕಲಾವಿದರು ಅಂತ ಬಂಗಾಣ ಮತ್ತೆ ಈ ಒಂಜಿ ಕೊರೋನಾ ಲೋಕಕ್ಕೆ ಆತಂದು ಆಣ ಆ ಕೊರೋನಾ ನಮ್ಮ ಈ ದೇಶದ ಬೊಕ್ಕ ಪೋಡು ಮಾತಾಡಗ್ಲ ಒಂದು ಕಲಾವಿದರಿಗಿಂದ ಅತ್ತು ಮಾತಾಡಗ್ಲ ಒಂಜಿ ಆಯುರ ಆರೋಗ್ಯ ಸಕಲ ಸಂಪತ್ತು ಕರುಣಿಸಾಡು. ಈ ಕೊರೋನಾ ಒಂಜಿ ದೂರ ಆಡು ಮಾತೆಲ್ಲ ನಮ್ಮ ದಿನನಿತ್ಯದ ಒಂಜಿ ಬೇಲೆ ಪೋಪಿ ಲೆಕ್ಕ ಆವಡು. ಆವಣ ನಿಖಿಲ ಮಾತ ನಮ್ಮ ಮಾತ ಆರೈ ನಮ್ಮ ಪೂರ ಪ್ರಾರ್ಥನೆ ಉಂಟು ದೇವರಡ ನಮ್ಮಲ್ಲ ನಮ್ಮ ದೇಶವರದೇ ಪೋಡು ಆ ವೈರಸ್ ದಯ ಪಂಡ ಕಲಾವಿದರಿಗೆ ಕಲೆನೇ ಒಂಜಿ ಜೀವನ ಅಂದ ಅಂದ ಮಸ್ತ್ ಕಷ್ಟ ಒಂದು ಕಲೆನೇ ನಮ್ಮ ಯಾರನ್ನ ಕೆಲವು ಬೇಜಾರದ ಸಂಗತಿ ಪೂರ ಉಲಾಯ್ಡ್ ದಿಯೊಂದು ಈ ದುಡಿ ತುಚ್ಚಿ ಒಂದು ಅನ್ಪ ನಮ್ಮ ತುಳುಟ್ಟು ಐನ್ ಪೂರ ಔಡು ಗಚ್ಚಿನ ಕನ್ನಡ ಅನ್ಪ ಪೂರ ಆ ಬೇನೆ ದಿಂಗೊಂದು ನಮ್ಮನ್ ತೆಲ್ಪಾದಿರ ಮತ್ತೆ ನಿಂಗೋ ನಡೆ ದಾದ ಮಲ್ಪುನು ಲೋಕಗೆ ಬೈದುಲತೆ ಅವು ಇತ್ತದತ್ತು ಆರ್ನ ಬದುಕದ ಕೆಲವು ವೈಯಕ್ತಿಕವೇನ ಕೆಲವು ಸಂಗತಿ ಸೊಲ್ಮೆಲ್ ಸೊಲ್ಮೆಲ್ ಅಣ್ಣ ಲೆಪ್ಪುಕೊರ್ನಿಗೆ ಸೊಲ್ಮೆಲ್ ಬಂದ್ರೆ ಲೆಪ್ಪುಕೊರಳಿ 4 1 1 1 7 2 7 ಕೋಸ್ಟಲ್ ಉಡ್ಡದ ರಾಜ್ಕುಮಾರ್ ಅಂದು ಭೋಜಣ್ಣಗೆ ಬನೊಂದುಲ್ಲೇರು ಪದ್ಮನಾಭ ಸಿಡ್ಕುಜೆ ಸಿಡ್ಲು ಕುಜೆ ಸಿಡ್ಲು ಗಜ ಅಂದ್ ಐಡ್ದೊಕ್ಕ ಕುಡೊಂಜಿ ಇರಡಕ್ಕೆ ಏಂದಿರು ನಮ್ಮ ಟಿವಿದ ಒಂಜಿ ಪ್ರೋಗ್ರಾಮುಗು ಭೋಜಣ್ಣನ ಹೋಸ್ಟ್ ಮಲ್ಪರೆ ಕೇನೋಡಿಗೆ ನಿರೂಪಕ್ಕೆ ಅವಡೊಂದು ಏಪಣ್ಣಲ್ಲಿ ಎನ್ನುದಾರ ಮನಸ್ಸಿತ್ತೇನೆ ಅದಲ್ಲ ಅತ್ತಿನ ಅವಕಾಶ ಬತ್ತಿತ್ತನ ಸಿಟ್ರೆ ಅದೇ ಹಾಂ ಇಂಕ್ ಅಂಚಿನ ದಾಲ ಮಂಡೆಡಿ ಇತ್ತುಜಿ ತೂಕ ಕ್ರಮೇಣ ಟೈಮ್ ತೀರ್ ಬರ್ಬಾರಂದಣ್ಣ ನಮ್ಮ ಟಿವಿದ ವೇದಿಕೆ ಖಂಡಿತವಾದ್ಲ ಇರಗ ಬಾಕಿಲಿ ಜತ್ತದೇ ಪುಂಡು ಹೂವೇ ಪೊರ್ತುಡ್ಲ ಬಲೆ ಎಂದು ನಮ್ಮ ನಿಖಲ ಮಾತೇನ ಬರೋದು ಅರಡ ಇಂಕುಲ್ಕೆ ಏನೊಂದುಲ್ಲ ಬಂದಲೆ ಆಯ್ನದು ಬೇಗ ಲೆಪ್ಪು ಕೊರಲೆ 4 1 1 1 7 2 7 ಅಂಜನೆ ಎಕಡೆ ಕೆಂಡಿರು ನಾಟಕದ ನಡುಟು ಒಂಜಾತ್ ಮನಸ್ತಾಪೋಲು ಅಂಚಪುರ ಬರ್ಪಿನದಲ್ಲೊಂಡೆ ಒಂಜಿ ಇಲ್ಲ ಉಡುಪುನಾಗ ಮೆಗ್ಗಿ ಪಲಾಗಿ ಒಂಜೊಂಜಿ ಪಾತ್ರೆ ಕತೆ ಬರ್ಪುನು ಜೋಕುಲ್ಡ ಬರ್ಪುನು ನಂಗೆ ಎಲ್ಲಿ ವಿಷಯ ಒಂಜೆ ಕುಟುಂಬಡು ಒಂಜೆ ಫ್ಯಾಮಿಲಿ ಒಂಜಿ ಇಲ್ಲ ಉಡುಪುನಾಗ ಸಾಮಾನ್ಯ ಅವು ಇಜ್ಜಿನ ಬಂದ್ರೆ ಅಜ್ಜಿ ಇಜ್ಜಿನ ಬಂಡ ಮುಖಸ್ತುತಿ ಅವನು ಸೆಟ್ರೆ ಇಜ್ಜಿ ಬಂಡ ಪಕ್ಕಡೆ ಅನ್ಪುಣಿ ಮಾರೆ ಅಂಚೆ ಕರೆಕ್ಟ್ ಉಂಡು ಇಲ್ಲಿ ಮೆಗ್ಗಿ ಪಲಾಯ ಬರ್ಪುಂಡತೆ ಮೆಗ್ಗಿ ಪಲಾಯ ಅಪ್ಪೆ ಪಲಿಗೆ ಬರ್ಪುಂಡು ಮೇ ತಂಗಡಿ ಪಲಿಗೆ ಬರ್ಪುಂಡು ಅವು ಮಾಮೂಲು ಇಲ್ಲಿ ವಿಷಯ ನಿಮ್ಗಳು ಕೂಡ ಬಯ್ಯಾನಗ ಒಟ್ಟಿಗೆ ಸ್ಟೇಜ್ ರೂಪ ಎಂಜಾಯ್ ತೆಲ್ತೊಂದುಪ್ಪ ಪಾತ್ರೊಂದುಪ್ಪ ಒಂಜಿ ದಿನ ಒಂಜಿ ಗಳಿಗೆ ಒಂಜಿ ಪೊರ್ತುಡು ಮಾತ್ರ ಪೊರ್ತುಗು ಮಾತ್ರ ಬಕ್ಕ ಮಾಜಿದು ಬೋಪುಂಡು ಹೊಸ ಪದಕ್ಕೆ ಹೊಸ ವಿಚಾರ ದೊಟ್ಟುಗು ಹೊಸ ಸಂಗತಿಲಿ ಬರ್ಕೊಂಡು ಇದು ಕನ್ನಡ ಸಿನಿಮಾ ಮಲ್ದರು ಒಡೆಯ ಆ ಒಂಜಿ ಅನುಭವ ಒಡೆಯ ದರ್ಶನ್ ಒಟ್ಟಿಗೆ ದರ್ಶನ್ ಸರ್ ಒಟ್ಟಿಗೆ ಕೊಂಚ ಒಂಜಿ ವಿಶೇಷವಾಯಿನ ಅಭಿನಯ ಕೊಂಚ ಅವಕಾಶ ತಿಕ್ಕಂಡು ಎನ್ನ ಫ್ರೆಂಡ್ ದಯಣ್ಣೆ ಪಣದು ಆ ರೈತ ಅವಕಾಶ ಮಲ್ತುಕೊರ್ನಿ ಎಂ ಡಿ ಶ್ರೀಧರ್ ಸರ್ ಎಡ್ಡ ನಿರ್ದೇಶಕರು ಅರ್ನ ನಿರ್ದೇಶನ ಮೂರ್ದು ಬತ್ತಿನ ಚಲಚಿತ್ರ ಡಿ ಕೆ ಒಡೆಯ ಆ ಒಡೆಯಡು ಎನ್ನ ಇಂಟ್ರಡಕ್ಷನ್ ಬಾರಿ ಪೊರ್ಲು ಕೊಡ್ತೀರಿ ಒಂಜಿ ಚೂರು ಸೀನ್ ಉಪ್ಪು ಇಲ್ಲೇ ಸೀನ್ ಆಂಡ ಪೊರ್ಲು ಬಂದು ಪಿಕ್ಚರ್ ತೂಪಿನಗ್ಲು ನೆಟ್ ಯೂಟ್ಯೂಬ್ ಮತ್ತು ಉಪ್ಪುಡೆಚ್ಚಿ ನಮ್ಮ ಫಿಲ್ಮ್ ಸ್ಟಾರ್ಟಿಂಗ್ ಏನು ಬರ್ಪೇನು ಸ್ಟಾರ್ಟಿಂಗ್ ಒಂತೆ ಮಾತ್ರ ಆಂಡ ಕೊಡ್ತಿನ ಪಾತ್ರ ಇಲ್ಲೇ ಪಾತ್ರ ಇಲ್ಲೇ ಪಾತ್ರ ಎಲ್ಲ ಜನಕ್ಕೆ ಮಸ್ತ್ ಇಷ್ಟ ಆತಂದು ಏನು ಇತ್ತ ತುಳು ಸಿನಿಮಾದ ಬಗ್ಗೆ ಕೂಡ ಬರ್ಕೊಂಡು ಚಾಲಿ ಪೋಲಿಲು 500 ದಿನ ಬಲ್ದಿನ ಕನ್ನಡ ಸಿನಿಮಾಲ ಬಲ್ದು ಜಾಬ್ ಒಂಜಿ ದಾಖಲೆ ಬರೀತೀನಿ ಅಂಚಿತನೇ ಸಿನಿಮಾ ಆ ಸಿನಿಮಾ ಒಂಜಿ ಮುಖ್ಯ ಪಾತ್ರ ಡೀರುಲಾರ ಮೂಜಿ ಜನಟ ಚಾಲಿ ಪೋಲಿ ಡೀರ್ಲವರಿ ಅಂಚನೆ ಗಿರಿಗಿಟ್ ನಮ್ಮನೆ ರೂಪೇಶ್ನ ಸಿನಿಮಾ ಅವಲ ಕೆಲವೊಂಜಿ ದಾಖಲೆ ಬರೀನ ಐಟ್ಲಂಜಿ ಮುಖ್ಯವಾದ ಪಾತ್ರ ಇರುಲ್ಲ ಒಂದು ನಿಜವಲ್ಲ ಚಾಲಿಪೋಲಿ ಪ್ರಕಾಶಣ್ಣನ ಪಾಂಡೇಶ್ವರ ಅರ್ಣ ದಯಪನ್ನಾಗ ನಂಗೆ ಖುಷಿ ಅವನು ವೀರೇಂದ್ರ ಶೆಟ್ಟರ್ ಅದು ಎನ್ನ ಪ್ರಶ್ನೆ ಪುನು ಆ ಪೂರ ದಾಖಲೆ ಬರೀತಿನ ಸಿನಿಮಾಲೆಡು ಇರುಲ್ಲಾರ ಏತು ಖುಷಿ ಆಪುಂಡು ಐತಂಜಿ ಭಾಗ ಇತಿಹಾಸದ ಅನ್ಸಟ್ರೆ ಇಂಗ್ಲಿಗೆ ಇಂಗ್ಲಿಗೆ ಏಪೋಗ್ಲ ಐನು ತೂದು ಪನಿಯರೆ ಇಂಗ್ಲಿಗೆ ನೆನಪೇರೆ ಓ ಚಾಲಿಪುಲಿ 500 ದಿನ ಒಂಜಿ ವಿಸ್ಮಯ ಸೆಟ್ರೆ ಖಂಡಿತ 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 ಓ ಬೆಂಗಳೂರ್ಲ ಸುದ್ದಿ ಹೊಂದಿತ್ತು ನಿಮಗೆ ಕನ್ನಡ ಸಿನಿಮಾನೇ ಬಲ್ತೊಂತು ಜಾಬ್ ಬರ್ತದೆ ಗಿರ್ಗಿಟ್ ಅವಾರ್ಡ್ ಇನ್ನ ಚಂಡಿಕೋರಿ ಅವಾರ್ಡ್ ಆತುಂಡ ಎಕ್ಕಸಕ ಅವಾರ್ಡ್ ಪೂರ ಬಲ್ದಿನ ಸಿನಿಮಾ ಮದಿಮೆ ಅವಾರ್ಡ್ ಇತ್ತೆತ್ತು ಪಿಕ್ಚರ್ ಮದಿಮೆ ಎಂಕ್ ಬೆಸ್ಟ್ ಕಾಮಿಡಿಯನ್ ಮಂದಿ ಅವಾರ್ಡ್ ತಿಕ್ಕುದು ಖಂಡಿತ ಖಂಡಿತ ಕೆಲವು ಪಿಕ್ಚರ್ ಅದ್ಭುತವಾಯಿನ ಕೆಲವು ಫಿಲ್ಮ್ ನಮ್ಮ ತುಳು ನೆಟ್ಟು ಬೈದಂಡು ಖುಷಿ ಆಪಣ ಒಂಜಿ ಆಯ್ತು ಒಂಜಿ ಅಂಚಿನನೇ ಅವಕಾಶ ಕೂಡ ತಿಕ್ಕೊಡು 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 ಯಾನ್ ದೇವರಡ ನಟ್ಟು ದೇವನ ಎಂಕ್ಲೇನು ಎಂಕ್ಲೆ ವೇದಿಕೆ ಸ್ಕ್ರೀನ್ ಬತ್ತಿ ಬೊಕ್ಕ ಎಂಕ್ಲು ಉಪ್ಪೋಡು ಐಟ್ ಐಟ್ ತೋಜೋಡು ಬೆನೋಡು ಎಂಕ್ಲೆ ಬೆನ್ಪೋಡು ಅವು ಖುಷಿ ಆಪಣ ಮಾತು ನಮ್ದ ಪಾತ್ರ ಎಲ್ಲ ಮಲ್ದರು ನಾಯಕಿ ಹತ್ತಿಡ್ಲ ಹಾಸ್ಯದ ನಾಯಕ ನಾಯಕಿ ಆದ್ಲ ಮಲ್ದಾರ ಜಾಲಿ ಬೋಲಿ ಇಡ್ಲ ಒಂಜಿ ನಾಯಕನ ಪಾತ್ರ ಅಂಜನೆ ವಿಲನ್ ಬಣ್ಣ ಖಳನಾಯಕನ ಪಾತ್ರ ಎಲ್ಲ ಮಲ್ದರು ಪೊಣ್ಣನ ಪಾತ್ರ ಎಲ್ಲ ಮಲ್ದರು ನನ್ನ ಇಂಚಿನ ಒಂಜಿ ಪಾತ್ರ ಮಲ್ಪರ ಇತ್ತು ನಿಂದು ಅಪ್ಪಣದಲ್ಲ ಓಂಡಲ ಯಾನ್ ಸೆಟ್ರೆ ಯಾನ್ ಎನ್ನ ಲೈಫ್ ಒಂಜಿ ಅಪೇಕ್ಷೆ ದೀತನೇ ಇತ್ತು ಇಲ್ಲ ಇಂಚಿನ ಇಂದು ಅದು ಕೆಲವರಿಗೆ ಒಂಜಿ ಉಪ್ಪುಂಡು ಇಂಚಿತ್ತಿನ ಪಾತ್ರ ಅಂಜಿ ಮಲ್ಪೊಡು ಒಂಜಿ ಚರಿತ್ರ ಪಾತ್ರ ಬೋರ್ತಿನ ಸಿನಿಮಾಲ್ ತುಳುಟ್ಲ ಬತ್ತುಂಡು ಅಂಚಿತ್ತಿನ ಪಾತ್ರ ಮಲ್ಪೊಡು ಪೌರಾಣಿಕ ಪೌರಾಣಿಕ ಒಂಜಿ ಅಭಿನಯ ಮಲ್ಪೊಡು ಒಂಜಿ ಆಸೆ ಉಪ್ಪುಂಡು ಒಂಜಿ ಪೌರಾಣಿಕ ನಾಟಕಡು ಒಂಜಿ ಅಭಿನಯ ಮಲ್ಪೊಡು ನನಗೆ ಕಾಮಿಡಿ ಪಾತ್ರ ಬಡ್ದು ಒಂಜಿ ಕೆಲವು ಪೌರಾಣಿಕ ಈ ಕೆಲವು ಸಿನಿಮಾಡು ಹಾಸ್ಯ ಬುಡ್ದು ಗಂಭೀರವಾದ ಪಾತ್ರವನ್ನ ಮಲ್ತಿದ್ದಾರೆ ಒಂಜಿ ವಿಶೇಷವಾದ ಪಾತ್ರ ಅಲ್ಲ ಆಯ್ತ ಬಗ್ಗೆ ಈರ್ನ ವಿಚಾರ ಅದ ಖುಷಿ ಆಪುಂಡು ದಾಯಪನ್ನಗ ಜನಕ್ಲೆಗ್ ಒಂಜೇ ಲೆಕ್ಕ ನಮ್ಮ ಒಂಜೇ ಕಾಮಿಡಿನೇ ಕೊರ್ಪಿನಾಗ ಹೊರ ಚೇಂಜಸ್ ಕೊರ್ಪ ಆ ಪಾತ್ರ ಅಂಚೆ ಕೊರ್ಪೇರು ಅಕುಲು ಐಕ್ ನಮ್ಮ ನಿರ್ದೇಶಕರಿಗೆ ಸೆಲ್ಯೂಟ್ ಮಲ್ಪೊಡು ದಾಯಪನ್ನ ಏನು ಎಕ್ಕಸ ಕೊಡು ಅಂಚಿನ ಏನ ಒಂಥರ ಡಿಫರೆಂಟ್ ಪಾತ್ರ ನಮ್ಮ ಸೂರಜ್ನ ಒಂದು ಫಿಲ್ಮ್ ಅರ್ನ ಫಿಲ್ಮ್ ಅಂಚಿನೆ ಮೇರ್ ನಮ್ಮ ಕಿಶೋರಣ್ಣ ಪಿಲಿಬೈಲೆ ಮುನಕ್ಕ ಕಿಶೋರಣ್ಣನ ಎಕ್ಕಸಕ ಎಕ್ಕಸಕ ಎಕ್ಕಸ ಕೊಡ್ಲ ಅಂಚಿನೆ ಪಿಲಿಬೈಲೆ ಮುನ ಕೊಡ್ಲ ಅಂಚಿನೆ ಸೂರಜ್ ಅರ್ನ ನಿರ್ದೇಶನ ಮುರಿದು ಬೈದಿನ ಐಟ್ಲ ಅಂಚಿನೆ ಕೆಲವು ರಡ್ಡು ಪಾತ್ರ ಅಲ್ಲ serious character serious with comedy ಒಂಥರ ಮಜಾ ಆಪುಂಡು ಒಂಥರ ಖುಷಿ ಆಪುಂಡು ಅಂಚೆ ಪಂಡ ಕೆಲವರಿಗೆ ಹೆಚ್ಚಿನಗ್ಲಿಗೂ ಭೋಜನ ಇರು ಕಾಮಿಡಿ ಮಲ್ಪೊಡು ಇರು ಕಾಮಿಡಿ ಮಲ್ಪೊಡು ಜನ ದೆತೊನುವೆರ್ ಇಜ್ಜಾ ಪನ್ಪಿನ ಒಂಜಿ ಪ್ರಶ್ನೆ ಪ್ರಶ್ನೆ ಬರ್ಪುಂಡು ಚಿಂತನೆ ಬರ್ಪುಂಡು ಆಂಡ ಒಂಜಿ ಜನಕ್ಲೆ ಒಂಜಿ ಪೊಸ ನಮೂನೆದ ಒಂಜಿ ಒಂಜಿ ವೆರೈಟಿ ಒಂತೆ ಕೊರ್ಕ ಪನ್ಪಿನ ಒಂಜಿ ಅವ್ಲು ಒಂಜಿ ಖುಷಿ ಇಪ್ಪುಂಡು ಅದು ಕೆಲವು ಪಾತ್ರಲು ಉಮಿಲಿ ಚಿತ್ರೋಡು ಏನು ಏನ ಒರಂಬ ಪಾತ್ರ ಮಲ್ದೆ ಅವು ನಮ್ಮ ನವರಸ ಬಣ್ಣ ಒಂದೇ ರಂಜಿತ್ ಸುವರ್ಣ ಮೂರ್ದು ಬೈದಿನ ಚಿತ್ರ ಅವು ಒಂದು ಬೇರೆ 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 ಪಾತ್ರ ಒಂಥರ ಮಲ್ಪುನ ಒಂಥರ ಖುಷಿ ಉಂಟು ಲೆಪ್ಪುಂಡಲ್ಪ ತುಕ ಹಲೋ ಹಲೋ ನಮಸ್ಕಾರ ಅಣ್ಣ ಏರುಂದು ಸರ್ ಸರ್ ನಮಸ್ಕಾರ ಏರ್ ಅಣ್ಣಂದು ಸರ್ ಸಂದೇಶ್ ಒಂದು ಸಂದೇಶ್ ಒಲ್ಪಾರ್ದು ಹಲೋ ಒಲ್ಪಾರ್ದು ಸಂದೇಶರ ಯಾನ್ ಜಪ್ಪಿನ ಮಗರ್ದು ಸರ್ ಪಾತಿರ್ಲ ಭೋಜನಲ್ಲ ಪಾತಿರ್ಲಿ ಸರ್ ನಮಸ್ತೆ ನಮಸ್ತೆ ಪಾತೇನೆ ಸರ್ ನಮಸ್ತೆ ಸಂದೇಶನ ಪಲ್ಲೆ ಪಲ್ಲೆ ಸರ್ ಯಾನ್ ಇರ್ನ ಮಲ್ಲ fan sir thank you thank you Sandesh sir thank you ಮಸ್ತ್ ನಾಟಕ ಪೂರ ತೂತ ಇರ್ನ thank you ಎಂಕುಲ ಕೆಲವು ಕಡೆ ಇರ್ನ ಈ ಡೈಲಾಗ್ ಮಸ್ತ್ ಎಂಕುಲ ಅಲ್ಪ ಅಲ್ಪ ಪೂರ ಹನುಮನ್ಪ ಪನೊಂದು ಉಪ್ಪಾರು ಪನೊಂದು ಪನೊಂದು ಸರ್ ಖುಷಿ ಆಪುಣ thank you thank you ಅಣ್ಣ ಖುಷಿ ಆಪುಂಡು ಈಡ ಪಾಸ್ ಈಡ ಈರು ಡೈರೆಕ್ಟ್ ಇತ್ತ ಫೋನ್ ತೆಗೆದು ಇತ್ತು ಪಾತೇರ್ಯಾರನೇ ಆಪುಜಿ ಸರ್ ಪಾತಿರ್ಲೆ ನಿಖಲ ನಿಖಲಿಗಲ ದೇವ್ರು ಎಡ್ಡೆ ಮಲ್ಪಾಡು ಒಂಜೊಂಜಿ ಅಂಚೆನೆ ಒಂಜೊಂಜಿ ನಾಟಕ ಪಿಕ್ಚರ್ ನಲ್ಲ ಮಲ್ತೊಂದು ಉಪ್ಪುಲೆ ಒಂಜಿ ಎಡ್ಡೆ ಕಲಾವಿದ ಅದು ಇರ್ಲ ಬೆಳೆ ಇರ್ಲ ಬೆಳೆಯೊಂದು ಬರೋಡು ಎಡ್ಡೆ ಮಲ್ಪ ಮಸ್ತ್ ಖುಷಿ ನಾಟಕದ ಓನ ಡೈಲಾಗ್ ಮಲ್ಲೆ ಸರ್ ಯಾನೆ ಕಾತೊಂದಿಲ್ಲ ಸರ್ ಎಕರ್ನಿ ಹೇಳಕ್ಕೆ ಏನೊಂದಿಲ್ಲ ಖಂಡಿತ ಖಂಡಿತ ಮುಗಿಯಂ ಬತ್ತು ನಕ್ಷತ್ರ ಪನ್ಪಾರಣ ಎರಡು ಮುಜಿ ಸಂಗತಿ ಸೊಲ್ಮೆಲ್ಲ ಕಾತೊಂದು ನಾನು ಅಂತೆ ಬಿಡ್ತಾಡ ಪನ್ಪೇರು ಒಂಜಿ ಇಸ್ಮಾಯಿಲ್ ಮೂಡಿಶೆಟ್ಟಿ ಒಂಜಿ ಕಾರ್ಯಕ್ರಮ ತೋಂದುಲ್ಲೇರು ಪೋಚ್ ಎಂಕ್ ನೆನಪಿತ್ತಿಲ್ಲ ಕೊಡು Bhojraj M B B S cinema ಅರ್ಧ ಇದೆ ತುಳು it ಈರುಲ್ಲರ್ದೆ ಅದು ಇರ್ನನೇ ಪುದಾರಡ ಭೋಜ ಇಸ್ಮಾಯಿಲ್ ಮೂಡಿಶೆಟ್ಟಿ ಅವರ ನಿರ್ದೇಶನ ಮೂಡ್ದು ಬತ್ತಿನ ಚಿತ್ರ Bhojraj M B B S M B B S ಒಂಥರ ಡಿಫರೆಂಟ್ ಚಿತ್ರ ಶೂಟಿಂಗ್ ಆದ ಒಂತೆ ದಿನ ಒಂತೆ ದಿನದ ಶೂಟಿಂಗ್ ಬಾಕಿ ಉಂಟು 5 ದಿನದ ಶೂಟಿಂಗ್ ಬಾಕಿ ಉಂಟು ಅವೆಂಚ ಈ ಹಿಂದಿನ ಮುನ್ನಾಬಾ M B B S ಅಂಚನೆ ಅಂಚತ್ತು ಒಂಥರ ಡಿಫರೆಂಟ್ ಅದು ಬೆಂಚೆ ಮನೆ ಅಂಚೆನೆ ಒಂಜಿ ಡಾಕ್ಟರ್ ಅವು ಒಂಥರ ಒಂಥರ ಬಸ್ ಈ ಸಬ್ಜೆಕ್ಟ್ ಮಾತ್ರ ಮಸ್ತ್ ಶೋಕ್ ಆತನು ಲಾಯ್ಕ್ ಮಲ್ದೇರು ನಮ್ಮ ಸರಿ ಆಯ್ತಾ ಆ ಪೊರ್ತು ಬಂದಾಗ ನಮ್ಮ ಆಯ್ತ ಬಗ್ಗೆ ರಣ್ಣೆ ಪನ್ನಾಗ ಅಂದೆ ಪನ್ನ ಖುಷಿ ಪಡೆ ಪನ್ನಾಗ ಇಸ್ಮಾಯಿಲ್ ಮುರ್ಶೆಡ್ಡಿ ಒಂಜಿ ಆರೊಂಜಿ ಒಂಜಿ ಒಂಜಿ ಇಸ್ಮಾಯಿಲ್ ಮುರ್ಶೆಡ್ಡಿ ಆರೊಂಜಿ ನಮ್ಮ ಈ ತುಳು ಭಾಷೆದ ಬಗ್ಗೆ ಮೋಕೆ ಆ ಪ್ರೀತಿ ಒಂಜಿ ಪಿಕ್ಚರ್ ಮಲ್ಪುನ ಒಂಜಿ ಆರೆಗ್ ಒಂಜಿ ಒಂಜಿ ಆಶೆ ಆಕಾಂಕ್ಷೆ ಮಸ್ತ್ ಐತ ಬಗ್ಗೆ ಗ್ರೇಟ್ ಮಲ್ತೀರಿ ಸೆಲ್ಯೂಟ್ ಹಾಕೊಡು ನಮ್ಮ ಖುಷಿ ಪಡೆಯೋಡು ನಮ್ಮ ಸರಿ ಈತ ಮುಗಿಬಿನ ಚಿತ್ರನ ಪೊರ್ತು ಬೈದನ್ನು ಒಂಜಿ ರಡ್ಡು ಸಂಗತಿ ಒಂಜಿ ಕಲೆಕುಲ ಕಲೆಟ್ ಆ ಪದ ಬೋಡು ಬೊಕೊಂಜಿ ಸಂಭಾಷಣೆ ಇರ್ನ ಕುಸಿತ ಪೋಲೋ ಕಲೆಕುಲ ಕಲೆಕ್ ಪಂಡೆ ಸರ್ ಪದ್ಯ ಕಡೆ ನಿಜ ಅವಂತ ತುಳುನಾಡ ಪೆರ್ಮೆದ ತುಳುನಾಡ ಪೆರ್ಮೆದ ಆನಕಲೆ ಯಕ್ಷಗಾನ ಆ thank you. ಅಂಚನೆ ಒಂಜಿ ಒಂಜಿ ಇರ್ನ ಕುಸಾಲ್ದ ಓಣಲ್ಲ ಸಂಭಾಷಣೆ ಖುಷಿ ಕೊಡ್ತೀನಿ, ನೀರೇ ಖುಷಿ ಕೊಡ್ತೀನಿ, ಅವು ಜನಕ್ಕೆ ಖಂಡಿತ ಅಲ್ಲ ಖುಷಿ ಕೊಡ್ಕೊಂಡು ಏನು ಹೂ ಬಂದ್ವಿ ಸಟ್ರೆ ಎಂಗ್ಲು ಪಂಡಾಗ ಕ್ಯಾರೆಕ್ಟರ್ ಅದು ಇದು ಈತ ಪೂರ ಪಂಡೆ ಅದು ಅಂಡಲ್ಲ ಒಂಜಿ ಯಾರು ಆರ್ಲೆ ಕಡೆ ಕೇಂಡೇರು ಕಡೆಗೆ ಲೆಪ್ಪು ಕೊರ್ನಾರು ಯಾನು ಹೂ ಪನ್ಪಿನಿ ಎಂಗ್ಲಿಗೆ ಆ ಕ್ಯಾರೆಕ್ಟರ್ ಅದು ಬಂದಾಗ ಸಟ್ರೆ ಆ ವೇದಿಕೆ ಬಂದಾಗ ವೇಷ ಮಾಡೋದು ಬಂದಾಗ ರಪ್ಪ ನೆನಪು ಇದು ಮೂಲ ಮಂಡಿ ಗಿರ್ಗಿಟ್ ಪಲ್ಯ ಹಾಂ ಒಂಜಿ ಒಂಜಿ ಗಿರ್ಗಿಟ್ ನೆನಪಿದ್ದೀನಿ ಅಲ್ಲ ಅವು ಎಂಚಿನ ನೆಕ್ಲ ಸ್ಪಾಟ್ ಅವಲಿ ಅವಲು ಮಾತ್ರ ಬಂಡಿಡ್ ಹೋಗಿನಿ ಅಂಚ ದಯಮಲ್ತದ್ದು ನಿಕ್ಲ ಪ್ರೀತಿ ಆಶೀರ್ವಾದ ಎಪ್ಪಲಪ್ಪಾಡು ಈ ಕಾರ್ಯಕ್ರಮಗಳು ಎಪ್ಪಡೆ ಅರಿಸಿಟ್ರೆ ನಮ್ಮ ಬಿರುವರ ಕುಡ್ಲ ಖಂಡಿತ ಉದಯಣನ ಬಗ್ಗೆ ಪನ್ರೆ ದಯ ಬಂದಾಗ ಮನದಾಳದ ಮಾತು ಒಂದು ಲೀದರ್ ನಮ್ಮ ಮನದಾಳದ ಮಾತು ಕೆಲವು ಮಸ್ತ್ ಪನಿಯರಂಚಿನ ಅವಕಾಶವನ್ನು ಕೊರಿಯಾರು ಬಿರುವರ ಕುಡ್ಲದ ಮಾತಿರ ದಯ ಬಂದಾಗ ಇಂಕ ದಯ ಖುಷಿ ಬಂದಾಗ ಸೆಟ್ರೆ ಈ ರೆಕಾರ್ಡ್ ಫಸ್ಟ್ ಒಂದು ಪಾತ್ರ ಬಂಡಾರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಪಂಚಿನ ಪಾತ್ರ ಮಾತೆರೆಲ್ಲ ಮೋಕೆ ಮಲ್ಪು ಮಾತೆರೆಲ್ಲ ಪ್ರೀತಿ ಮಲ್ಪು ಮಾತೆರೆಲ್ಲ ಒಂಜೆ ಒಂಜಿ ಜಾತಿ ಮತ ಭೇದ ಬರ್ಚಿ ಮಾತೆರೆಲ್ಲ ಒಂಜಿ ಮನುಷ್ಯ ಮಾತೆರೆಲ್ಲ ಪ್ರೀತಿ ಮಲ್ಪು ಮೋಕೆ ಮಲ್ಪು ಅವೇ ಅಂಚನೆ ಬಿರುವೇರ ಕುಡ್ಲಡ್ಲ ಮಲ್ಪುನ ಅವೇ ಉದಯಣ್ಣ ದಯಮನಾಗ ಆ ಜಾತಿ ಈ ಜಾತಿ ಮೇಳುಕುಲ್ ದಾಲ್ ತೂಪುಜೇರು ಮಾತೆರೆಲ್ಲ ಮೋಕೆ ಮಲ್ಪೇರು ಮಾತೆರೆಲ್ಲ ಪ್ರೀತಿ ಮಲ್ಪೇರು ಮಾತೆರೆಗಳ ದಾನ ಸಹಾಯ ಕೊಡ್ದು ಪಾಪದಕ್ಕೆಲ್ಲ ಕಣ್ಣೀರು ಒರೆಸುನಂಚಿನ ಪುಣ್ಯದ ಕೆಲಸ ಬಿರುವೇರ ಕುಡ್ಲದಕ್ಕಲು ಉದಯಣ್ಣದಕ್ಕಲು ಮಲ್ತೊಂದುಲ್ಲೇರು ಅರಜ ಟೀಮ್ ಉಂಡು ಐಕ್ ಪಡದು ಅರೆಗ್ಲ ಕೃತಜ್ಞತೆ ಅರೆಗ್ಲ ದೇವಿಯರು ಮಸ್ತ್ ನಲ್ಲಾತ ಎಡ್ಡೆ ಮಲ್ಪಡರ ಅರೆಗಾರ ಟೀಮುಗು ಆಯ್ತೊಟ್ಟಿಗೆ ಮಾತಿರಲ್ಲ ಮಾತಿರಲ್ಲ ಪ್ರೀತಿ ಆಶೀರ್ವಾದ ಪಡು ನಮ್ಮ ಟಿ ವಿ ಸೆಟ್ನ ಬಗ್ಗೆ ಕಡೆ ಮಸ್ತ್ ಜನ ಪಂಡೇರು ಮಸ್ತ್ ವರ್ಷ ಉಂಚೆ ಇರೇನು ತೂವೊಂದುಲ್ಲೆ ಇರ್ನ ಸರಳ ಸರಳತನ ಒಂಜಿ ಆ ಎಡ್ಡೆಪ್ಪು ತುಳುದ ತುಳುತ ಭಾಷೆದ ಬಗ್ಗೆ ಕೊರ್ಪುನಂಚಿನ ಇರೊಂಜಿ ಆ ಪಾತೆರ ಆ ತುಳುತ ಬಗ್ಗೆ ಇಡುಪ್ಪು ನಮ್ಚಿನ ಅಭಿಮಾನ ತುಳು ಭಾಷೆ ಒರಿಪೋನಡೆ ಇರ್ನಲ್ಲ ಒಂಜಿ ಸಾಧನೆ ಮಸ್ತ್ ಉಂಡು ಸಿಟ್ರೆ ನಾನು ಸಾಧನೆ ಮಲ್ದಿಂದ ಎನ್ನು ನೇಜಿ ನನ್ನಲ್ಲಿ ಎನ್ನು ಜಂಚಾತ್ರ ದೇವನಾಗ ಪನ್ನೊಡೆ ದೇವನ ಬೊಕ್ಕ ಇರ್ನ ವ್ಯಕ್ತಿತ್ವದ ಬಗ್ಗೆ ಮಸ್ತ್ ಇಂಕ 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 ಇಂಕಲ ಮಸ್ತ್ ಖುಷಿ ಉಂಡು ಇರ್ನೋಟಿ ಕುಲ್ದಿ ಆನ ಪಾತೆರಿಯ ಇಂಕಲ ಮಸ್ತ್ ಖುಷಿ ಆಂಡು ನಮ್ಮ ಟಿವಿದ ಮಾತಿರಿಲ್ಲ ಶಿವಣ್ಣಗ ನಮ್ಮ ಸಿಬ್ಬಂದಿ ವರ್ಗದಲ್ಲಿ ಮಾತಿರಿಲ್ಲ ಕೂಡ ಸೊಲ್ಮೆ ಸನ್ನ ಹೊಂದಿದೆ ಮಾತಿರ್ನಲ್ಲ ಅಭಿಮಾನಿ ದೇವರನಕ್ಲ ಪ್ರೀತಿ ಆಶೀರ್ವಾದ. ನಮಸ್ಕಾರ. ಎಂಕುಲು ಕೊರ್ಪಿನೈತೆ ಬಿರೂರು ಕುಟ್ಟದ ಒಂಜಿ ಕಾಣಿಕೆ ದಾದ ಬಂಡ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಒಂಜಿ ಆಶೀರ್ವಾದದ ಒಂಜಿ ಕಾಣಿಕೆ. Thank you. ಆಡು ಭೋಜನ ಬತ್ತರ ಈ ಕಾರ್ಯಕ್ರಮ ಇರ್ನ ಉಡಲ ಗಂತದ ಮಾತ ದುನಿಪುಲೊಂದು ಪನ್ಪೆ ಕೆಲವು ಪನರಾವನಿ ನಂಚಿತ್ತಿನ ಸಂಗತಿನ ಬೇನೆ ಬೇಸನ ಪೂರ ಮುಲ್ಪ ನಮ್ಮೊಟ್ಟುಗು ಪಟ್ಟೊಂಡರು ಇರ್ನ ಬದುಕು ರಂಗಭೂಮಿ ಸಿನಿಮಾ ರಂಗದ ಬದುಕು ನನ್ನಲ್ಲಿ ಖಂಡಿತವಾದ ಮಲ್ಲ ಉಂಡು ಆ ಬದುಕುಡು ಗೆಲ್ಮನ ಅಲ್ಪ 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 ತಿಕೊಂದೇ ಪಾಡು ಇರ್ನ ಅಭಿಮಾನಿಗಳು ಕುಡಲಾತು ಹೆಚ್ಚಾವಾಡು ಬದುಕು ಬಂಗಾರ ಆವಡು ಅಂತ ಒಂಜೇ ಪಾತ್ರ ಬನೊಂದು ಇರಗು ಸೊಲ್ಮೆನ್ ಬನೊಂದು ಈ ಲೇಸನ್ನು ತೂಯಿನ ಅಂಚನೆ ಲೆಪ್ಪು ಕೊರ್ನ ಸಂದೇಶ ಕೊರ್ನ ಮಾತಿರಗ್ಲ ಸೊಲ್ಮೆನ್ ಬನೊಂದು ಇನ್ನಿತ ಎಗರ್ದಾಗಪ್ಪ ಸೊಲ್ಮೆನ್.